ಕುಡಲ ತೂಯರ ತುಳುವ ನಾಡುಗು ಪೋಯರ ಕಡಲು ತೂಯರ ಕುಡಲ ತೂಯರ ತುಳುವ ನಾಡುಗು ಪೋಯರ ಕುಡರಿ ರಾಮನ ಬೈಲು ಸೀಮೆದ ಪಚ್ಚೆ ರಂಗನ ತೂಯರ ಕಡಲು ತೂಯರ ಸಾರೆ ವಾರೆ ಕಂಬ ತೋರಣು ಉಳ್ದು ಪಿಂಗರು ತೂಯರ ತುಳುವ ದೇವಿನ ಕೈತ ಕೇದಗೆ ಕತ್ತಿ ಸಾಲನು ತೂಯರ ಕಡಲು ತೂಯರ ಕೋಟಿ ಚೆನ್ನಯೇ ಭೂತ ಪಾರ್ದನೋ ನಾಗಮಂಡಲ ನರ್ತನೋ ಕೋಟಿ ಚೆನ್ನಯೇ ಭೂತ ಪಾರ್ದನೋ ನಾಗಮಂಡಲ ನರ್ತನೋ ಗುಂಡು ಆಲಡೆ ಮಾಡೋ ಬದಿಕುಳೆ ಮಣ್ಣ ಸತ್ಯನು ತೂಯರ ಕಡಲು ತೂಯರ ಸೊಲ್ಮೇಲ್ ನಮಸ್ಕಾರ. ಗುಡ್ ಮಾರ್ನಿಂಗ್ ಅಂಡ್ ಗುಡ್ ಈವ್ನಿಂಗ್. ತುಳುವ ನಾಡುಗು ಪೋಯಾರ ಕಡಲ ತೂಯರ ಕುಡಲ ತೂಯರ ಕುಡ್ಲ ತೂಯರ ಏತೊಂಜಿ ಪೊರ್ಲುಡು ಕವಿಗಳು ನಮ್ಮ ತುಳುನಾಡನ್ನು ಪುಗಾರ್ದೇರು ಕರೀನ 2 ವರ್ಷಡ್ ಕರೋನಾ ಇತ್ತದು ಏತೊಂಜಿ ಜನಕ್ಲೇಗ್ ಊರು ಪೋಯರೆ ಆತಿಜಿ ಅಂಡ ಬೇಜಾರ್ ಮಲ್ಪೊಡ್ಚಿ ತುಳುವ ನಾಡದ ಪೊರ್ಲದ ಸಂಸ್ಕೃತದ ಒಂಜಿ ಎಲ್ಯ ಯಗ್ಗೇನ ನಿಕಲಗೋಸ್ಕರ ಎಂಕುಲು ಪತೊಂದು ಬೈದ ಆಟ 12 ಅಖಿಲ ಅಮೆರಿಕಾದ ತುಳುವೇರ ಅಂಗಣ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ಆಯೋಜನಾ ಮಂತಿನ ತುಳು ಉಚ್ಚಾಯ ಯುಎಸ್ಎ ಕೆನಡಾ 2022 ಪನ್ಪಿನ ಅಂತರ್ಜಾಲದ ಜಾಲಡ್ ಆಪಿನ ಈ ಪೊರ್ಲದ ಲೇಸಿಗು ದಿಂಜಿನ ಉಡಲಡ್ ನಿಕಲೆಗು ಪೂರ ಎದ್ಕೊನ್ವ. It is our privilege to welcome you all from every corner of the world to Tulu Uchaya USA Canada 2022. Yan Siddharth Shetty, Atada Ambassador, Texas, USA. ಯಾನ್ ಮಿತಾಲಿ ಸಿದ್ಧಾರ್ಥ್ ಶೆಟ್ಟಿ ಇನಿತ ಲೇಸನು ನಮ್ಮ ನಡಪಾದ್ ಕೊಳಂದುಲ್ಲ ಆಟ ಪಿಸು ಪರ್ವದಾನು ಪುಟ್ಟಿದಿನ ಆಂಡ ಕರಿನ ಮರಣಮೀದ ಪೊರ್ತುಡು ಧರ್ಮಸ್ಥಳದ ಧರ್ಮ ಅಧಿಕಾರಿ ಡಾಕ್ಟರ್ ವೀರೇಂದರ್ ಹೆಗ್ಡೇರ್ ಉದುಪನೆ ಮಾಡ್ತದ ಆಶೀರ್ವಾದ ಮಾಡ್ತೇವೆ. ಈತ ಲೇಸಡು ಸುರುಕೊಂಜಿ ಎಲ್ಯ ಸಭಾ ಕಾರ್ಯಕ್ರಮ ಬೊಕ್ಕ ಕಣ್ಣುಗು ತಂಪು ಕಿವಿಕ್ ಇಂಪು ಕೊರ್ಪಿನ ಪೊರ್ಲು ಪೊರ್ಲುದ ರಂಗಿತದ ಪ್ರೋಗ್ರಾಮ್ಲುಂಡು. ಒಡೆಗ್ಲ ಪೋರ್ಷಿ ಕಡೆ ಮುಟ ಕುಲ್ಲುದು ತೂತು ತುಳು ಅಪ್ಪೆನ ಈ ಎಲ್ಯ ಸೇವೆಗ್ ಪ್ರೋತ್ಸಾಹ ಮಂತ್ಲೆ ವೌಲ ಬೇಲೆ ಗಣಪತಿ ದೇವರ ನೆನತೊಂಡು ಶುರು ಮಾಡ್ತಂಡ ಎಡ್ಡೆ ಹಾಕೊಂಡು ಪನ್ಪಿನ ನಂಬ ನಂಬಿಕೆ ಇತ್ತೆ ಲೇಸನ್ ಗಣೇಶ ಸ್ತುತಿದ ಒಟ್ಟಿಗೆ ಶುರು ಮಲ್ತೊಂದುಲ್ಲೇರು ಕ್ಯಾನಡಾದ ಅಮಿತಾ ಅನುಜ್. ಚಿತ್ತಿ ಮಗನ ಪಡೆಯಳ ಪಾರ್ವತಿ ಎಂಚಿತ್ತಿ ಮಗನ ಪಡೆಯಳ ಪಾರ್ವತಿ ಅಂಚಿತ್ತಿ ಬಾಲೆಗ್ ತುಂಬುದ ಆರತಿ ಅಂಚಿತ್ತಿ ಬಾಲೆಗ್ ತುಂಬುದ ಆರತಿ ಎಂಚಿತ್ತಿ ಮಗನ ಪಡೆಯಳ ಪಾರ್ವತಿ ಎಂಚಿತ್ತಿ ಮಗನ ಪಡೆಯಳ ಪಾರ್ವತಿ
ಎಂಚಿತ್ತಿ ಮಗನ ಪಡೆಯಳು ಪಾರ್ವತಿ ಅಂಚಿತ್ತಿ ಬಾಲಗ ತುಂಬುದ ಆರತಿ ಎಂಚಿತ್ತಿ ಮಗನ ಪಡೆಯಳು ಪಾರ್ವತಿ ಎಂಚಿತ್ತಿ ಮಗನ ಪಡೆಯಳು ಪಾರ್ವತಿ ಅಂಚಿತ್ತಿ ಬಾಲಗ ತುಂಬುದ ಆರತಿ ಎಂಚಿತ್ತಿ ಮಗನ ಪಡೆಯಳು ಪಾರ್ವತಿ ಅಂಚಿತ್ತಿ ಬಾಲಗ ತುಂಬುದ ಆರತಿ ಎಂಚಿತ್ತಿ ಮಗನ ಪಡೆಯಳು ಪಾರ್ವತಿ ಭಕ್ತಿಡು ದೇವೇರನ್ ತುಗಿತಿನ ಅಮಿತಕ್ಕಾಗ ನಮ್ಮ ಸೊಲ್ಮೆ ಅತಿಥಿ ದೇವೋ ಭವ ಮೋಕೆಡು ಲೇಸಿದ ಮಾತೆರೆಲ್ಲ ಎದುಕೊಂಡ್ರೆ ಬರಂದುಲ್ಲೇರು ನಮ್ಮ ಆಟದ ವೈಸ್ ಪ್ರೆಸಿಡೆಂಟ್ ಶಿರೀಶ್ ಶೆಟ್ಟಿ. ಅಂತರ್ಜಾಲದ ಈ ಜಾಲಡು ಲೋಕರ್ಮೆ ಸೇರ್ದಿನ ತುಲು ಬಂದುಲೆಗ್ ಎನ್ನ ಉದಲು ದಿಂಜಿದು ಮಲ್ಪುನ ಸೊಲ್ಮೆಲು ಅಖಿಲ ಅಮೆರಿಕದ ತುಳುವೆರ ಅಂಗನದ ತುಳು ಉಚ್ಚಾಯ USA ಕ್ಯಾನಡಾ 2022 ಈ ವರ್ಚುವಲ್ ಲೇಸಿಗೆ ನಿಕ್ಲೇನು ಪೂರ ಎದುಕೊನರೆ ಭಾರಿ ಪೆರ್ಮೆ ಆವೊಂದುಂಡು. ತುರುಕು ಕರ್ನಾಟಕ ಸರ್ಕಾರದ ಕನ್ನಡ ಆ್ಯಂಡ್ ಕಲ್ಚರ್ ಬೊಕ್ಕ ಎನರ್ಜಿ ಡಿಪಾರ್ಟ್ಮೆಂಟ್ದ ಮಂತ್ರಿಲು ಆಯ್ನ ಮಾನ್ಯ ಶ್ರೀ ಬಿ ಸುನೀಲ್ ಕುಮಾರ್ ಮೆರೇನು ಮಾನಾದಿಗೆದ ಬಿನ್ನೇರಾದ ಇನಿತ ಲೇಸಿಗೆ ಎತ್ಕೊಂಡ್ವೆ. ಇರು ಬಿಸಿ ಇತ್ತಂಡಲ್ಲ ತುಳು ಅಪ್ಪೆನ ಮಿತ್ತದ ಮೋಕೆಡು ಲೇಸಿಗೆ ಬತ್ತರು ಇರೆಗ್ ಸುಸ್ವಾಗತ. ತುಳುನಾಡು ಜನಪದ ಸಾಹಿತಿ ಶಿಕ್ಷಣ ತಜ್ಞರು ಆಯ್ನ ಡಾಕ್ಟರ್ BA ವಿವೇಕ್ ರಾಯ್ ಮೆರೆನ ಪುದರ್ ದಿನಂದಿನಕುಲು ಏರ್ಲೈ ಪಾಯರ್ ಡಾಕ್ಟರ್ ರಾಯ್ ಎಂಕ್ಲ ಲೇಸಿಗೆ ಒಂಜಿ ಪೊರ್ಲು ಇರೇನು ಮಲ್ಲ ಬಿನ್ನೆರಾದ ಮೋಕೆಡು ಎತ್ಕೊಂಡ್ವೆ ಸುಸ್ವಾಗತ. ಒಂಜಿ ಭಾಷೆ ಒರಿಯೊಡ್ಡ ಆ ಭಾಷೆದ ಮಸ್ತ್ ಸಾಹಿತ್ಯ ಬೋಡಿಗೆ ನಮ್ಮ ತುಳು ಭಾಷೆದ ಸಾಹಿತ್ಯ ಕಡಿಮೆ ಆಂಡ ಆ ಕೊರೆತೆನ ಕಡಿಮೆ ಮಲ್ತೊಂದುಲ್ಲೇರು ತುಳುನಾಡು ಮಲ್ಲ ಸಾಹಿತಿ ಆಯ್ನ ಶ್ರೀ ವೆಂಕಟರಮಣ ಭಟ್ ಇದೇನು ಮಲ್ಲ ಬಿನ್ನೆರಾದ ಎತ್ಕೊನರೆ ಭಾರಿ ಖುಷಿ ಆಪುಂಡು. ಇತ್ತೆ ಕುಲ್ದಿನಡೆಗೆ ನ್ಯೂಸ್ ಬರ್ಪಿನ ಕಾಲ ನಮ್ಮ ತುಳುನಾಡು ಸುದ್ದಿ ಲೋಕಡ್ ಓಲು ಕುಲ್ದಲ ತೂಪಿನ ಅವಕಾಶ ಮಲ್ತಿನಾರು ಶ್ರೀ ವಾಲ್ಟರ್ ನಂದಲಿಕೆ ದೈಜಿ ವರ್ಲ್ಡ್ ಮೀಡಿಯಾದ ಫೌಂಡರ್ CEO ಜರ್ನಲಿಸ್ಟ್ ಆಯ್ನ ಮಲ್ಲ ಬಿನ್ನೇರು ಶ್ರೀ ವಾಲ್ಟರ್ ನಂದಲಿಕೆ ಮೆರೆನು ಉದಲು ದಿಂಜಿದು ಲೇಸಿಗೆ ಎತ್ಕೊಂಡ್ವೆ ಇರೆಗ್ಲ ಸುಸ್ವಾಗತ. ಆಟ ಪನ್ನಾಗ ನೆನೆಪಾಪುಂಡು ನನ ಒಂಜಿ ಪುದಾರು ಆಟದ ಗುರ್ಕರ್ಲು ಆಯ್ನ ಶ್ರೀ ಭಾಸ್ಕರ್ ಶೈಗಾರ್ ಇರೇನು ತುಳು ಛಾಯದ ಲೇಸದ ಗುರ್ಕರ್ಲು ಆದ ಎತ್ಕೊನರೆ ಭಾರಿ ಪೆರ್ಮೆ ಆವೊಂದುಂಡು ಇರೆಗ್ಲ ಸುಸ್ವಾಗತ. ಆಟದ ಮಿತ್ತು ಅಭಿಮಾನ ಮೋಕೆ ದಿವೊಂದು ಎಂಕ್ಲೆಗ್ ಪ್ರೋತ್ಸಾಹ ಕೊರಿಯರೆ ಲೋಕದ ಕೋಡಿ ಕೋಡಿಡು ಬತ್ತಿನ ಮಾತಾ ಬಿನ್ನೆರೆಗ್ ಗಾನ್ಯರೆಗ್ ಮಾನ್ಯರೆಗ್ ತುಳು ಅಪ್ಪೆ ಜೋಕ್ಲೆಗ್ ಮಾತೆರ್ಗಲ ಅಖಿಲ ಅಮೆರಿಕದ ತುಳುವೆರ ಅಂಗನದ ಪರಿವಾದ ಎತ್ಕೊಂಡ್ವೆ ಸೋಲ್ಮೇಲು. ನಮ್ಮನ್ ಮಾತೆರೆಲ್ಲ ಮೋಕೆಡು ಸ್ವಾಗತ ಮಲ್ತಿನ ನಮ್ಮ ಶಿರೀಷಣ್ಣಗ್ ಸೊಲ್ಮೆಲ್ ಇತ್ತೆ ನಮ್ಮ ಮಲ್ಲ ಬಿನ್ನೇರು ಕರ್ನಾಟಕದ ಸಂಸ್ಕೃತಿಯ ಬೊಕ್ಕ ಇಂಧನ ಸಚಿವರಾದ ಸುನೀಲ್ ಕುಮಾರ್ನ ಬಗ್ಗೆ ವಿಚಾರ ಮಲ್ಪರೆ ಬರೋಂದುಲ್ಲೇರು ನಮ್ಮ ಆಟದ ಭಾರಿ ಚುರುಕುದ ಸದಸ್ಯರು ಸುದರ್ಶನ್ ಶೆಟ್ಟಿ.
ನಮಸ್ಕಾರ ನಮ್ಮ ಮಾತ ಪ್ರೀತಿದ ತುಳುವ ಬಾಂಧವರಿಗೆ ಇನ್ನು ಕೊಂಚ ಬಾರಿ ಖುಷಿ ಬೊಕ ಅಭಿಮಾನ ದಾಯಗ ಪನ್ನಾಗ ಎನ್ನ ಕಾರ್ಕಳದ MLA ಗನ್ನ ಕರ್ನಾಟಕ ಸರ್ಕಾರೋಡು ಕನ್ನಡ ಸಂಸ್ಕೃತಿ ಬೊಕ ಎನರ್ಜಿ ಡಿಪಾರ್ಟ್ಮೆಂಟ್ದ ಕ್ಯಾಬಿನೆಟ್ ಮಿನಿಸ್ಟರ್ ಆದಿತ್ತನ ಮಾನಿನ ಶ್ರೀ ಸುನಿಲ್ ವಿ ಕುಮಾರ್ ಈ ನಿತ್ತ ಮಾನದಿಗದ ಬೆನ್ನೆರ್ ಆದ ಬೈದೆರು ಶ್ರೀ ವಾಸುದೇವ ಬೊಕ್ಕ ಶ್ರೀಮತಿ ಪ್ರಮೋದ ಮೂಜಿನ ಮಗೆ ಆದ ಮೇರೆನ ಬುಡೇದಿ ಶ್ರೀಮತಿ ಪ್ರಿಯಾಂಕಾ ಬೊಕ್ಕ ಮೇರೆಗು ಮೂಜಿ ಪೊರ್ಲುದ ಜೋಕುಲು ಪ್ರೇರಣಾ ಪಂಚಮಿ ಬೊಕ್ಕ ದತ್ತಾತ್ರೇಯ 1975 ಸ್ವತಂತ್ರದ ದಿನ ತಾನಿ ಪುಟದ್ನಾರು ಮೇರು ಈತಿಯಲ್ಲೇ ಪ್ರಾಯೋಡು ಮಸ್ತ್ ಜನಕಲ್ಯಾಣ ಬೊಕ್ಕ ಲೋಕಸೇವಾ ಮಲ್ದೇರು ಮೇರ್ ಮಲ್ದಿನ ಕೆಲಸ ಎಂಚೂರು ನೆಟೆ ಪನ್ಪೆ ಕಾರ್ಕಳ ಪಾಲಿಟೆಕ್ನಿಕ್ ಕಾಲೇಜ್ ಮೊರಾರ್ಜಿ ಬೋರ್ಡಿಂಗ್ ಸ್ಕೂಲ್ ಕೋಟಿ ಚೆನ್ನಯ್ಯ ಥೀಮ್ ಪಾರ್ಕ್ ಆ್ಯಂಡ್ ಗೆಸ್ಟ್ ಹೌಸ್ ಫುಲ್ ಫ್ಲೆಜ್ಡ್ ಸ್ಪೋರ್ಟ್ಸ್ ಸ್ಟೇಡಿಯಂ ಮಿಯಾರ್ಡ್ ಇಂಡಸ್ಟ್ರಿಯಲ್ ಏರಿಯಾ ಕಾರ್ಕಳ ಉತ್ಸವ ಬೊಕ್ಕ ಕಾರ್ಕಳಡ್ ವರ್ಲ್ಡ್ ಕ್ಲಾಸ್ ರೋಡ್ಸ್ ಪರಿಸರ ಉತ್ಸವ ಗ್ರೌಂಡ್ ವಾಟರ್ ರೀಚಾರ್ಜಿಂಗ್ ಪ್ರಾಜೆಕ್ಟ್ ವಾಟರ್ ಪ್ರಾಜೆಕ್ಟ್ ವಿತ್ 50 ಸ್ಮಾಲ್ ಡ್ಯಾಮ್ಸ್ ಅಂಚ ಇನ್ನಿ ನಮ್ಮ ಯಂಗ್ ಆ್ಯಂಡ್ ಡೈನಾಮಿಕ್ ಬೊಕ ಬಾರಿ ಲೋಕಪ್ರಿಯ ಇತ್ತಿನ ಲೀಡರ್ ನಮನ ಶ್ರೀ ಸುನೀಲ್ ವಿ ಕುಮಾರ್ನ ಹಾರ್ದಿಕ ಸ್ವಾಗತ ಮಲ್ಪುಗ ಧನ್ಯವಾದ. ಹಾನರಬಲ್ ಸುನೀಲ್ ಕುಮಾರ್ ರೇ ಈ ರೀತಿ ರಡ್ಡು ಪಾತ್ರೆ ಪನೋಡು ಅಂದು ನಮ್ಮ ವಿನತಿ. ಮಾತರೆಗಳ ನಮಸ್ಕಾರ. ಅಮೇರಿಕದ ತುಳು ಅಸೋಸಿಯೇಷನ್ ನೇತೃತ್ವಡು ನಮ್ಮನ ಅಮೇರಿಕಡ್ ಇಪ್ಪುನಂಚಿತ್ತ ಮಾತ ತುಳು ಬಾಂಧವ್ಯರನ್ನು ಒಟ್ಟು ಸೇರ ಒಂದು ವಿಶೇಷವಾದಂಚಿತ್ತ ಕಾರ್ಯಕ್ರಮ ಅಂತೋನಿಪ್ಪುನು ಅತ್ಯಂತ ಅಭಿನಂದನೀಯವಾದಂಚಿತ್ತ ಸಂಗತಿ. ತುಳು ಉಚ್ಚಯ ಅನ್ಪುನಂಚಿತ್ತ ಪುದರದಡಿಟ್ಟು ನಮ್ಮ ತುಳುನಾಡದ ಬಾಂಧವ್ಯರು ಏರೇರು ಅಮೇರಿಕದ ಆ ಭಾಗದ ಮಾತೆರಲು ಉಲ್ಲೇರು ಅಕ್ಲೆ ಮಾತೆರಲ್ಲ ಒಟ್ಟು ಸೇರಂದು ಮಂತೋನಿಪ್ಪುನಂಚಿತ್ತ ಒಂದು ವಿಶೇಷವಾದಂಚಿತ್ತ ಕಾರ್ಯಕ್ರಮ ಬಾರಿ ಖುಷಿ ಕೊರೊಂದುಂಡು. ತುಳು ಬಾಂಧವ್ಯರನ ಕಾರ್ಯಕ್ರಮ ಕರ್ನಾಟಕದ ನಮ್ಮನ ರಡ್ಡು ಜಿಲ್ಲೆಡ್ ಮಂಗಳೂರು ಕುಡ್ಲಡ ನಡತಡ ಅವು ವಿಶೇಷತ್ತು ಅಣ್ಣ ಕುಡ್ಲದ ನಿಮ್ಮ ಕುಡ್ಲಡ್ ಇತ್ತೊಂದು ಅಮೇರಿಕದ ಎಂಕ್ಲು ಬೇತೆ ಬೇತೆ ಉದ್ಯಮದ ನಿಮಿತ್ತ ಉದ್ಯೋಗದ ನಿಮಿತ್ತ ಪೋಯ್ನಕ್ಕಲೆ ನಮ್ಮನ ಭಾಷೆದ ಬಗ್ಗೆ ಅತ್ಯಂತ ಪ್ರೀತಿ ಇದೀವಿ ಒಂದು ಈ ಕಾರ್ಯಕ್ರಮ ಅಂತ ನಿಪ್ಪುನು ಬಹುಶಃ ಎಂಕ್ಲೆಗೆ ಮಾತ್ರೆಗಳ ಊರುಡಿತ್ತಿನಕ್ಲೆಗೆ ಅತ್ಯಂತ ಸಂತೋಷ. ಅಮೇರಿಕದ ಇನ್ನಿತ ಈ ಕಾಲಘಟ್ಟದ ಒದಿಡಿ ನಮ್ಮನ ಊರ್ದಕ್ಕಲು ಮಾತೆರಲ್ಲ ಒಟ್ಟು ಸೇರಿದು ಭಾಷೆದ ಒಟ್ಟಿಗೂ ಸಾಂಸ್ಕೃತಿಕವಾದಂಚಿತ್ತ ಚಟುವಟಿಕೆ ಮದಪ್ಪ ಅಂದೆ ಅವೇನು ನೆನಪು ಅಂತಂದು ಇಡೀ ಮಾತ ಕುಟುಂಬದಕ್ಲೇನು ಒಟ್ಟು ಮಂತೊಂದು ಇಪ್ಪುನಂಚಿತ್ತ ಈ ಕಾರ್ಯಕ್ರಮ ಬಹುಶಃ ಅತ್ಯಂತ ಅಭಿನಂದನೀಯವಾದಂಚಿತ್ತ ಸಂಗತಿ. ಕೇವಲ ಅಮೇರಿಕದಕ್ಲೆಗೆ ಮಾತ್ರ ಆತು ನಮಕ್ಕೆ ಮಾತರೆಗಳ ಈ ಕಾರ್ಯಕ್ರಮದ ಮುಖಾಂತರ ಪ್ರೇರಣೆ ತಿಕ್ಕೊಂಡು ಎನ್ನುವೆ ಭಾಷೆದ ಅಭಿಮಾನ, ಸಂಸ್ಕೃತಿದ ಅಭಿಮಾನ, ತುಳುತ ಅಭಿಮಾನ ನನಾತ ಅತ್ಯಂತ ಎತ್ತರಕ್ಕೆ ಬರಡು. ಅಮೇರಿಕದ ತುಳು ಅಸೋಸಿಯೇಷನ್ ಆದ ಈ ಕಾರ್ಯಕ್ರಮ ಅಂತಂದು ಯಾನು ಇಡೀ ಕಾರ್ಯಕ್ರಮಕ್ಕೆ ನಿಖಲ ಮಾತೆರ್ನ ಪರವಾದ ಕರ್ನಾಟಕದ ಮಾತೆರ್ನ ಪರವಾದ ಅಭಿನಂದನೆ ಸಲ್ಲಿಸ ಒಂದು ಈ ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿ ಆವಡ್ ಅಂದ್ಕೊಂಡದು ಶುಭ ಕೋರುವೆ. ನಮಸ್ಕಾರ. ಮಲ್ಲ ಬಿನ್ನೀರ್ ಶ್ರೀ ಸುನಿಲ್ ಕುಮಾರ್ ಸರ್ಗ್ ಬೊಕ ಸುದರ್ಶನ್ ಅಣ್ಣಾಗ್ ನಮ್ಮ ಸೊಲ್ಮೇಲು ಸಮಸ್ತೆರೆಗ್ಲ ನನ ಬರ್ಪಿನ ಬಿನ್ನೀರ್ ವೈಸ್ ಚಾನ್ಸಲರ್ ಆತಿನಾರ್ ಡಾಕ್ಟರ್ ವಿವೇಕ್ ರೈ ನ ಪರಿಚಯ ಕೊರ್ರೆ ಬರೊಂದುಲ್ಲೇರು ನಮ್ಮ ಆಟ ಕ್ಯಾಲಿಫೋರ್ನಿಯಾದ ಅಂಬಾಸಿಡರ್ ಅನಿತಾ ನಾಯಕ್. ಪ್ರೀತಿದ ತುಳು ಬಂದುಲೆಗ್ ಒಡಲದಿಂಜಿನ ಸೊಲ್ಮೇಲು ಆಟ ಉಚ್ಚಯದ ಈ ಲೀಸ್ಗ್ ಮಲ್ಲ ಬೆನ್ನೆರಾದ ಬತ್ತಿನ ಕನ್ನಡ ತುಳು ಸಾಹಿತ್ಯ ಕ್ಷೇತ್ರದ ಮಾಮಲ್ಲ ವಿದ್ವಾಂಸ ಡಾಕ್ಟರ್ BA ವಿವೇಕ್ ರೈ ಎನ್ನ ಪ್ರೀತಿದ ವಿವೇಕಣ್ಣನ ನಿಗ್ಲೆಗೆ ಪರಿಚಯ ಮಲ್ಪನ ಅವಕಾಶ ಬೈದನು. ಕರಿನ 5 ವರ್ಷದಿಂಚಿ ಪ್ರಾಧ್ಯಾಪಕ, ಸಂಶೋಧಕ, ಕುಲಪತಿ, ಸಾಹಿತಿ ಬಕ ಕವಿಯಾದ ತುಳುನಾಡು ಪೆರ್ಮೆ ಪಡುಪುನಂಚಿನ ಮಾಮಲ್ಲ ಸಾಧನೆ ಮಲ್ತನಾರು. ಹಂಪಿ ಕನ್ನಡ ಯೂನಿವರ್ಸಿಟಿ ಬಕ ಕರ್ನಾಟಕ ಓಪನ್ ಯೂನಿವರ್ಸಿಟಿ ಕುಲಪತಿಲು, ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಕನ್ನಡ ವಿಭಾಗ ಮುಖ್ಯಸ್ಥ, ಜರ್ಮನಿ ವೀರ್ಸ್ಬೂರ್ಗ್ ಯೂನಿವರ್ಸಿಟಿದ ಸಂದರ್ಶಕ ಪ್ರಾಧ್ಯಾಪಕ, ಪಿಲಿಕುಳ ನಿಸರ್ಗಧಾಮ ಟ್ರಸ್ಟ್ದ ಸದಸ್ಯ ಬಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸ್ಥಾಪಕ ಅಧ್ಯಕ್ಷರಾದ ಕೆಲಸ ಮಲ್ತದೇರು. ಡಾಕ್ಟರ್ ವಿವೇಕ್ ರೈನ ಮಾರ್ಗದರ್ಶನದ 14 PhD ಬಕ 10 MPhil ಸಂಶೋಧನೆಲು ಪೂರ್ಣ ಆತಡ. ಸಾಹಿತಿಯಾದ ತುಳು ಗಾದೆಲ ಒಗಟಲ್ನ ಬಗ್ಗೆ ಬರೆದ ತುಳು ಜನಪದ ಸಾಹಿತ್ಯದ ಮಿತ್ ಮೈಸೂರು ವಿಶ್ವವಿದ್ಯಾಲಯದ ಪ್ರಪ್ರಥಮ PhD ದೆತೊಂದೆರು. ಕವಿ ಗೋಪಾಲ್ ನಾಯಕಿರ್ ಪಂತಿನ ಸಿರಿ ಸಂಧಿನ ಫಿನ್ಲ್ಯಾಂಡ್ದ ಲಾರಿ ಹಾಂಕೋ ನೊಟ್ಟಿಗೆ ಸೇರಿದ ಇಂಗ್ಲಿಷ್ಗೆ ಅನುವಾದ ಮಲ್ತದು ತುಳು ಸಂಸ್ಕೃತಿನ ಲೋಕರ್ಮೆ ಪರಿಚಯ ಮಲ್ಪುನ ಮಲ್ಲ ಕಜ್ಜ ಮಲ್ತದೇರು.
ಕವಿಯಾದ ನಮ್ಮ ತುಳುನಾಡದ ನಮ್ಮ ಯಾಪಲ ಮರಪ್ಪನಿನ ಎಕ್ಕ ಸಕ್ಕ ಎಕ್ಕ ಸಕ್ಕ ಎಕ್ಕ ಸಕ್ಕಲ ಈ ಕವಿತೆನ ನಮಗೂ ಕೊಡ್ತೇವೆ. ಡಾಕ್ಟರ್ BA ವಿವೇಕ್ ರೈಕುಲು ಬರೆತಿನ ಕೃತಿಕುಲು ಬಕ ಆರಿಗೆ ತಿಕ್ಕಿನ ಗೌರವ ಪ್ರಶಸ್ತಿನ ಮಾಮಲ್ಲ ಪಟ್ಟಿಡು ಯಾನ್ ಕೆಲವು ಮಾತ್ರ ಪನೊಂದುಲ್ಲೆ. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ, ಕರ್ನಾಟಕ ಸಾಹಿತ್ಯ ಜನಪದ ಬೊಕ್ಕ ಯಕ್ಷಗಾನ ಅಕಾಡೆಮಿ ಪ್ರಶಸ್ತಿ, ತುಳು ಸಾಹಿತ್ಯ ಅಕಾಡೆಮಿ ಪ್ರಶಸ್ತಿ, ರಾಷ್ಟ್ರಕವಿ ಗೋವಿಂದ ಪೈ ಪ್ರಶಸ್ತಿ. ತುಳು ಬಂದಲೆ ನನಕೇನ್ಲೆ ತುಳು ಜನಪದ ಸಾಹಿತ್ಯದ ಗೇನದ ಭಂಡಾರ ಡಾಕ್ಟರ್ BA ವಿವೇಕ್ ರೈ ಮೆರ್ನ ಪೊರ್ಲುದ ಪಾತಿರ ನಿಕ್ಲಿ ಮಾತಿರೆಗ್ಲ ನನೋರ ಸೊಲ್ಮೆ ಸಂದಾವೆ. ಇತ್ತೆ ನಮ್ಮ ಡಾಕ್ಟರ್ ರೈ ಮೆರನ ಪಾತೆರಗು ಮೈ ಪೂರ ಕೆಬಿಯಾದ ಕೇನ್ಗ. ಅಖಿಲ ಅಮೇರಿಕಾದ ತುಳು ಅಂಗಣದ 2022 ತುಳು ಉಚ್ಚಯದ ಈ ಮಾಮಲ್ಲ ಲೇಸಿಗೆ ಸೇರ್ನಂಚಿತನ ಮಾತ ತುಳು ಬಂಧುಲೆಗಲ ಯಾನು ಸೋರೈತದು ಸಲ್ಮೆ ಸಂದಾಬೆ. ತುಳು ಜನಪದ ಸಾಹಿತ್ಯ ಒಂದು ಬಣ್ಣ ನಮ್ಮ ತುಳುಬೇರು ಹಿರಿಯಕಲು ಬಾಯಿಡ್ದು ಬಾಯಿಗೆ ಪಣ್ಣೊಂದು ಬತ್ತನಂಚಿತ್ತನ ಸಾಹಿತ್ಯ. ಸಂಧಿ ಪಾಡ್ದನೋ ಉರಲು ಕವಿತೋ ಅಜ್ಜಿ ಕತೆಕಲು ಎದುರು ಕತೆ ಗಾದೆ ಇಂಚ ಪಾಕ ಪಾಕ ಎಗ್ಗೆಲು ನಮ್ಮ ತುಳು ಜನಪದ ಸಾಹಿತ್ಯ ಹಿಡ್ಕೊಂಡು ಸಂಧಿ ಪಾಡ್ದನೊಂದು ಪಣ್ಣ ಹೆಚ್ಚಾದ ನಮ್ಮ ದೈವಲ್ನ ಹುಟ್ಟುಕಟ್ಟು ಐತ ಬಳಕೆ ನಡಕೆನು ಪನ್ಪುನಂಚಿತ್ತನ ಕತೆಕಲು ಇದೆ ಮುರ್ಗೊಲು ದೈವಲ ನಚಿತ್ತನ ಪಂಜುರ್ಲಿ ಮೈಸಂದಾಯ ಅದಿ ಪೆರಿಯಾರು ಇದ್ಯನ ನರಮಾನಿ ಅಕಲು ಕಾಯ ಬುಡ್ದು ಕೈಲಾಸಗೂ ಸೇರ್ದು ಜೋಗೊಡ್ದು ಮಾಯಗೂ ಸೇರ್ನಂಚಿತ್ತನ ಕೋಟಿ ಚೆನ್ನಯ್ಯರು ಕೊರಗತನಿಯೇ ಕೊಡ್ದಬು ತನ್ನೆ ಮಾನಿಗೋ ಕಲ್ಕುಡ ಕಲ್ಲುಟ್ಟಿ ದೈವಲ ಅದಿ ಪೆರಿಯಾರು ಅತನ ಪುಣ್ಣ ಒಂಜಿ ಶಕ್ತಿ ಸ್ವರೂಪುಡೇ ದೈವಲಾದ ಅಂಚಿತ್ತನ ಉಳ್ಳಾಳ್ತಿ ಲೆಕ್ಕೆಸಿರಿ ಜುಮಾದಿ ಆದಿ ಪೆರಿಯಾರು ಅತನ ನಮ್ಮ ರಾಜೇಂದ್ರ ಇವರೊಂದು ಪಂಡದ ಬಂಡಿದ ತೊನ್ನಂಚಿತ್ತನ ಕನೆಪಡೆತ್ತಾಯೆ ಕೊಡಮಣಿತ್ತಾಯೆ ಮಲ್ರಾಯೆ ತೊಡಕುಕ್ಕಿನಾರು ಅತ್ತಾವರ ದೈವಂಗಳು ಇಂಚಿತ್ತನ ದೈವಲಾದಿ ಪೆರಿಯಾರು ಅಂಚನೆ ಒಂಜಿ ಆಂಜವುಲೆನ ಅಹಂಕಾರನು ತಾಂಟದು ಪುಂಜವುಲೆಗಲ ಒಂಜಿ ಶಕ್ತಿ ಉಂಡು ಒಂದು ತೊಯ್ಪನಂಚಿತ್ತನ ನಮ್ಮ ತುಳುನಾಡದ ಅಪ್ಪೆ ಅಕ್ಕೆಸಿರಿ ಆದಿ ಪೆರಿಯಾರು ಇಂಚ ಬೆತೆ ಬೇತೆ ದಕ್ಕಲ್ನ ಆ ಸಂದಿಲೆಡು ಅಕಲ್ನ ಪುಟ್ಟು ಎಂಚಾಂಡು ಅಕಲ್ನ ನಡಕ್ಕೆಲ ಅಕಲ್ನ ಬಳಕ್ಕೆಲ ಎಂಚಾಂಡು ಅನ್ಪಣ ಕತೆಕ್ಕಲುಂಡು. ಈ ತುಳು ಕಬಿತ ಒಂದು ಪಣ್ಣ ಎಂಚಾಂಡ ನಮ್ಮ ತುಳುನಾಡು ದುಂಬುಡ್ದಿಂಚಿಯೇ ನಮ್ಮ ಕಂಡ ಸಾಕೊಂಡಿದ್ದಕಲು ನಮ್ಮ ಕಂಡಲೆಡು ನಮ್ಮ ನೇಜಿ ನಡ್ನಾಗ ಪುಂಜನಕಲು ಒಟ್ಟಿಗೆ ಸೇರ್ದು ಪನ್ಪನ ಪದಕ್ಕಲು ಅವು ಕಬಿತಲು ಅಕಲ ಸಾಲದ ಪುಂಜನಕಲು ಅಂತದಿ ಪೇರು ಒಡ್ತಿ ಒಂಜಿ ಸಾಲ ಪನ್ಪಲು ಒನ್ನಕಲ ಮಾತಾಯ್ತ ಪಲ್ಲವಿನ ಪನ್ಪೇರು. ಓ ಬೇಲೆ ಓ ಬೇಲೆ ಓ ನಮ್ಮೊಂಜಿ ಕಂಡ ಓ ಬೇಲೆ ನೇಜಿನ ನಡೋಡು ಓ ಬೇಲೆ ಓ ಬೇಲೆ ಓ ಬೇಲೆ ಓ ಬೇಲೆ ಅಂತ ಪಂಡನ ಬೇಲೆ ಅಂದನ್ನ ಕೆಲಸ ಅಂಚಾದ ಈ ನಟ್ಟಿ ನಡುಪುನ ಈ ಒಂಜಿ ಕೆಲಸ ಉಂಡತ್ತ ಈಗ ಓ ಬೇಲೆ ಪದಕ್ಕುಲ್ಲ ಪನ್ಪೇರು ನೆಟ್ಟಿಂಚಂಡ ಮಾತ ಪುಂಜನಕ್ಕಲ್ಲ ಅಕಲ ಜಾತಿ ಧರ್ಮ ಭಾಷೆ ಊರು ಒಂದು ಮಾತ ದಾಲಾಯ್ಟ್ ವ್ಯತ್ಯಾಸ ಇದ್ದಿ ಮಾತೆಲ್ಲ ಸೇರಿದು ಒಂಜಿ ಕೂಟು ಕುಟುಂಬದಲೆಗ ಪುಂಜನಕ್ಕಲ್ನ ಒಂಜಿ ಕುಟುಂಬಂದು ಅಂಚಾದ ಅಕಲು ತಮಾಷೆ ಮಂತೊಂದು ಒರ್ತಿನ ಮೆತ್ತ ನೀರು ಚೇತೊಂದುಲ ಒಂಜಿ ಪೊರ್ಲುಡು ಪನ್ಪುಣಂಚಿತ್ತನ ಸಾಮೂಹಿಕವಾನ ಪದಕ್ಕಲೊಂದು ಐಟ್ ಎಂಚ ಬರ್ಪುಂಡು ಬಂಡ ಬೇತೆ ಬೇತೆ ನಮನದ ಐಟ್ ಬರ್ಪುಂಡು ಎಂಚ ಅಂದಂಡ ಇತ್ತೆ ಅಕಲಿಗೆ ಜವಂತಿಯಲ್ಲಿ ಉಡ್ಪೇರು ಪುಂಡುಲ್ ಮಾತು ಅಕಲಿಗೆ ಒಂಜಿ ಆಣನ ಮೆತ್ತೊಂಜಿ ಕಣ್ಣು ಉಂಡು ಐಟ್ ತಮಾಷೆ ಮನ್ಪೊಡು ಏದ ಬಲ್ಲ ಮಗ ದೂಜಿ ಕೆಮ್ಮೈರ ವಾಪೆತದ ಮಗೆನ ಆಯೆ ದೂಜಿ ಕೆಮ್ಮೈರೆ ಬಲ್ಲ ಮಲೆತ ಪಂತಿ ಆಯಗ್ ದೂಜಿ ಕೆಮ್ಮೈರಗ್ ಸುಲ್ಲ ಮಲೆತ ನೀರು ಆಯಗ್ ದೂಜಿ ಕೆಮ್ಮೈರಗ್ ಪೇರು ಎಡ್ಡೆ ಎಡ್ಡೆ ಗಡಸುಲುಲ್ಲ ದೂಜಿ ಕೆಮ್ಮೈರ ಇಂಚ ಪಣ್ಣಗ ಒಂಜಿ ತಮಾಷೆ ಒರೆಕ್ಕೆ ಒರ್ತಿ ತಿಳ್ತೊಂದು ನೀರು ಚೇತೊಂದು ಒರೆಕ್ಕೆ ಒರ್ತಿನೊತ್ತಿನ ಅರಾಧ ಪತ್ತೊಂದು ಬೇರು ಇಂಚ ಮಾತ ಒಂಜಿ ಅಕ್ಕನ ಉಳ ಮನಸ್ಸನ್ನು ಒಂಜಿ ಈ ನಮೂನದ ಒಂಜಿ ರೂಪ ಕೊಡ ಮನ್ಪನ ಚಿತ್ರ ಕವಿತೆಲ್ಲ ಉಳ್ಳು ಬುಕ್ಕೊಂಜಿ ಕವಿತೆಲ್ಲ ಎಂಚ ಅಂಡ ಈ ಪುಣ್ಣು ಬಾಲೆ ಅಕ್ಲ ಮಾತ ಪುಂಜನಕ್ಲು ಅಕಲ ಪುಣ್ಣು ಬಾಲೆನು ಅಕ್ಲ ಎಂಚ ಪುಗರ್ ಬೇರು ಎಂಚ ಪುಣ್ಣು ಬಾಲೆನು ಬಲಪ ಬೇರು ಪನ್ಪುಣವು ಎಲ್ಯಾಲು ಎಲ್ಯ ಬಾಲೆ ತೆಲಿಕೇದ ಮೊನೆದಾಲೋ ಎಲ್ಯಾಲು ಎಲ್ಯ ಬಾಲೆಗು ಕಾರುಗು ಕರಂಗಿಲಾವಡೋ ಎಲ್ಯಾಲು ಎಲ್ಯ ಬಾಲೆಗು ಕೊಪ್ಪು ಸರಪೊಳಿ ಆವಡೋ ಅವು ಕಾರಂಗಿಲೋ ಮುಂಕುತಿ ಟಿಕ್ಕಿ ಕೊಪ್ಪು ಸರಪೊಳಿ ಬಂಗಾರದ ಕಾಜಿ
ಇಡೀ ಪುಂಜ ನಕಲ್ನ ಪದ್ಯದ ಒಂಜಿ ಇಡೀ ರಾಶಿ ಆ ಕವಿತೆಲೆಡ್ ಬರೋದು ಬರ್ಪುಡು. ಅವೇ ನಮ್ಮನೆ ಒಂಜಿ ಬಾಲೆಯನ್ನು ತೊಟ್ಟಿಲು ಪಾಡ್ನಾಗ ಅವ ಒಂಜಿ ಪೊಣ್ಣು ಬಾಲೆ ಅವಳ ಪೊಣ್ಣು ಬಾಲೆ ಆ ಬಾಲೆ ಒಳ್ತು ಬರ್ತೇನೆ ಟ್ರುವೇಲೆ ಬಾಲೆ ಬಾಲೆ ಪೊಲಿಯೇ ಟ್ರುವೇಲೆ ಬಾಲೆ ಬಾಲೆ ಪೊಲಿಯೇ ಮಿತ್ತೊಂಜಿ ಮಿರಿಲೋಕ ಡುಳ್ಳೆರಡೋ ತಿರ್ತೊಂಜಿ ಸಿರಿಲೋಕ ಡುಳ್ಳೆರಡೋ ಈಶ್ವರೇ ಉಳ್ಳೆರಡೋ ಈಶ್ವರೇ ಆಯೆ ಒಂಜಿ ಕಂಡ ಬೆನ್ಪುನ ಒಂಜಿ ಹಳ್ಳಿದಾಯೆ ಆಯನ ಬಡದಿ ಪಾರ್ವತಿ ಅಕಲೆಗೆ ಒಂಜಿ ನೀರುಡು ಒಂಜಿ ತಾಮ್ರದ ಪೂತಿಕೊಂಡು ಅವು ಕಡೆಕ್ ಒಂಜಿ ಪೊಣ್ಣು ಬಾಲಾಪುಂಡು ಅಯ್ನ ಈಶ್ವರಲ ಪಾರ್ವತಿಲ ಸಾಂಕದ ತೊಟ್ಟಿಲ್ ಪಾಡದು ಅಕ್ಲಿ ತುಂಕು ಬೇರು ಅಂಚ ತುಂಕು ಬೇರು ಟ್ರುವೇಲೆ ಬಾಲೆ ಬಾಲೆ ಪೊಲಿಯೇ ಅಂಡ ಒಂಜಿ ಈಶ್ವರಲ್ಲ ಒಂಜಿ ಬೆನ್ನಿದಾಯೆ ಎಂದಲ ಒಂಜಿ ಬಾಲೆ ಆಲ ಪೊಣ್ಣು ಬಾಲೆ ಆಲೆಗೆ ಬಂಗಾರ ಕೊಂದರ್ಪಣೆ ಪದ್ಯ ಕೊಂದರ್ಪಣೆ ನೆತ್ತ ಮಾತ ಕತೆಕ್ಲಿನ ಪನ್ಪುನ ಚಿತ್ತನ ಒಂಜಿ ಒಂಜಿ ಮಲ್ಲ ಶೋಕದ ಬಾರಿ ಕವಿತ ಅಂಚ ಅಂಚನೆ ಬುಕ್ಕೊಂಜಿ ಕವಿತೆ ಅಂಚ ಉಂಟು ಅಂಡ ಈ ಪುಣ್ಯನಕ್ಲೆ ಮಾತ ಇಲ್ಲ ಲೇಪನ ಒಂಜಿ ಕರಡು ಆಂಜನಕಲು ಪಂಡರ್ನ ಮಾತ್ರ ಪಿದೈ ಒಪ್ಪನ ಅಕ್ಲೆ ಒಂಜಿ ನಮ್ಮನ ಎಲ್ಲಿಯ ಒಂಜಿ ಬಂಧನದ ಲೆಕ್ಕನೆ ಐಕೆ ಒಂಜಿ ರೂಪಕಾದ ಒಂಜಿ ಕವಿತೆ ಉಂಡು ರಾವೋ ರಾವು ಕೊರಂಗೋ ರಾವಂದೇನು ದಾನಬೆ ರಾವೋ ರಾವು ಕೊರಂಗೋ ರಾವಂದೇನು ದಾನಬೆ ಕೊರಂಗು ನೆಕ್ಕು ಕಾರಂಗಿಲೋ ಉಂಗಿಲೋ ಇದ್ದಂಡೆ ದಾನಬೆ ಕೊರಂಗುಗು ಪ್ರತಿ ಒಂಜಿಲ ಬಂಗಾರನ ಅಕಲ ಕೇಣ್ನೆ ಎಂಕ ಅವು ಬೋಡು ಪನ್ಪುಣೆ ಎಂದು ಪಂಡ ಒಂಜಿ ಪೊಂಜವು ಇಲ್ಲದ ಉಲಾಡಿದ ಪಿದೈಗ ರಾಪನೆ ಎಂದು ಪಣ್ಣ ಈತನ ಪನ್ಪತ ಒಂಜಿ ಬಿಡುಗಡೆ ಒಂಜಿ ವಿಮೋಚನೆ ಆತನ ಇಂಗ್ಲಿಷ್ ಇಮ್ಯಾನ್ಸಿಪೇಷನ್ ಪನ್ಪೆರತ್ತ ಭಾರಿ ಆಶ್ಚರ್ಯ ಅದು ಪಡ್ಡ ಒಂಜಿ ಹಳ್ಳಿದ ಪುಣ್ಯನಕ್ಕೆಲ್ಲ ಒಂಜಿ ಕೊರಂಗುದ ಒಂಜಿ ರೂಪಕೊನ ದೀವೊಂದು ಪಿದೈ ಬರೋಡ ಇಲ್ಲಿಡುದು ಎಂಕ್ರೆಗೆಲ್ಲ ಮಾತಾಡ್ಲಿಕ್ಕೆ ಆವಡು ಅನ್ಪಣ ಚಿತ್ತನ ಒಂಜಿ ಉಳ ಮರ್ಗಿಲ್ನ ಪಂಡನ ಚಿತ್ತನ ಕವಿತ ಭಾರಿ ಪಟ್ಟದ ಕವಿತ ಅಂಚನೆ ಪುಣ್ಯನಕ್ಕಲು ಹಳ್ಳಿಡೆಂಚ ಆತನ ಒಟ್ಟಿಗೆ ಮಾತೆಲ್ಲ ದೇವಸ್ಥಾನದ ಜಾತ್ರೆಗೆ ಪೋಪನೆ ತೇರಿಡು ತೇರೆಡ್ಡೆನೋ ವಾ ಊರ ತೇರೆಡ್ಡೆನೋ ತೇರಿಡು ತೇರೆಡ್ಡೆನೋ ಕದ್ರದ ತೇರೆಡ್ಡೆನೋ ತೇರಿಡು ತೇರೆಡ್ಡೆನೋ ಪುತ್ತೂರದ ತೇರೆಡ್ಡೆನೋ ಇಂಚ ಮಾತ ದೇವಸ್ಥಾನ ಪಡೆದ ಕಡೆಗೆ ಇಂಚ ಅಕ್ಕನ ಊರದ ದೇವಸ್ಥಾನದ ತೇರೆಡ್ಡೆ ಅಡೆಗೆ ಒಂಜಿ ಅವು ಒಂಜಿ ಅಡೆಗೆ ಮುಕ್ತಾಯಾಪುಡು ಈ ನಮ್ಮನೆದ ಒಂಜಿ ಅಂಚನೆ ಎಂಚ ಅಂಡ ಈ ಬದನೆ ಅದ ಕೃಷಿ ಹಳ್ಳಿಡಿತ್ತು ನಕ್ಲೆ ಅನೆಂಚ ಮನ್ಪುಯರು ಗೋವಿಂದ ಬದನೆ ಗೋವಿಂದ ಬದನೆ ಬದನೆ ಓಲು ಉಂಡುಯ್ಯ ಕುಡ್ಲ ಪೇಟೆಡ್ ಉಂಡತ್ತ ಬದನೆ ಸಾಲದೆತ್ತೆರು ಬದನೆ ಬಿತ್ತು ಪಾಡಿಯರು ತನ್ನ ಈ ಪುಣ್ಯನಕಲು ಎಂಚ ಬದನೆದ ಒಂಜಿ ಬೆನ್ನಿ ಕೃಷಿ ಮನ್ಪುನೆ ಬದನೆ ಸಾಲದೆಪ್ಪುನೆ ಐಕ್ ಸೂಟನ್ನು ಪಾಡುನೆ ಬಿತ್ತು ಪಾಡುನೆ ಅವು ದಯ್ಯ ಆಪುನೆ ಬದನೆ ಆಪುನೆ ಬದನೆ ಕೊಯ್ಪುನೆ ಪೇಟೆ ಕೊಂಡೋಪುನೆ ಮಾರುನೆ ಅಂತ ಇಡೀ ಒಂಜಿ ನಮ್ಮ ಹಳ್ಳಿದ ಒಂಜಿ ಕೃಷಿತ್ತ ಒಂಜಿ ತರಕಾರಿ ಮನ್ಪುನ ಕಾಯಿ ಇಪ್ಪದ ಸಂಗತಿನ ಇಟ್ಟು ಬರ್ಪುಂಡು ಅವು ರಮನೆ ಎಂಚ ಅಂಡ ಈ ಇಡೀ ಒಂಜಿ ಬೆನ್ನಿ ಮುಗಿನಾಗ ಇಡೀ ಕಂಡ ಆದ ನೇಜಿ ನಡೆದ ಮುಗಿಯೊಂದು ಬಣ್ಣಾಗ ಅವೆಂಚ ಗೊತ್ತಾಪನೆ ಅಣ್ಣ ಅಕ್ಲನ ಆ ಕೇರಿಗೆ ಆಯ್ತಾ ಮುಕ್ತಾಯಗೆ ಒಂಜಿ ಕವಿತ ಉಂಡು ಆಯ್ತಾ ಬದರ ಓಯ್ಯ ಅಂದ್ ಓಯ್ಯ ಬಂಡೇರಿಂದ ನಾ ಇನಿ ನಟ್ಟಿ ನಡೆದ ಮುಗಿಡಿಂದ ಲೆಕ್ಕ ಓಯ್ಯ ಓಯ್ಯ ಓ ನಮ್ಮ ನಡಿ ಒಂಜಿ ನಟ್ಟಿ ಓಂಟೆದ ಪುಂಡೆದ ಲೆಕ್ಕೋ ಲಕ್ಕದ ಬರಡು ದಾಂಡ ಒಂಜಿ ಆಶಯ ಎಂಚಾಂಡ ಎಂಕಲ ನಡಿನ ಈ ನಟ್ಟಿ ಉಂಡತ್ತ ಓಂಟೆದ ಪುಂಡೆದ ಲೆಕ್ಕ ಪೊರ್ಲು ಒಂಜಿ ಸಮೃದ್ಧವಾದ ಬರಡು ಮನ್ಪಣ ಚಿತ್ತನ ಒಂಜಿ ಆಶಯ ಇಂಚಿತ ನೇತಾ ಕವಿತಲುಲ್ಲು ಇಂಚ ನೇತಾ ಕವಿತಲುಲ್ಲು ಅಣ್ಣ ಎನ್ನು ಮಾತ ನಮ್ಮ ಕೇಳ್ನಾಗ ನೆಟ್ಟಿಪ್ಪನ ತುಳುತ್ತ ಶಬ್ದ ಸಂಪತ್ತು ತುಳುತ್ತ ಒಂಜಿ ರಂಗೀತ ಸಂಗೀತ ತುಳುವೆರ್ನ ಒಂಜಿ ಒಗ್ಗಟ್ಟು ಪುಂಜಿನಕ್ನ ಉಳ ಮನಸ್ಸು ನೆನ್ನ ಮಾತ ಇತ್ತದ ನಮೋ ಇತ್ತ ನಮ್ಮ ಕಂಡ ಸಾಗಲಿ ನಮ್ಮ ಇದ್ದಂದೇ ಇತ್ತಿಲ್ಲ ನೆನ್ನ ನಮ್ಮ ಕಲ್ಪೊಡು ರಾಗವೈತು ಓದೋಡು ನಮ್ಮ ಸಾಮೂಹಿಕವಾದ ಒಂಜಿ ಪದ ಪನ್ಪಡೆ ಇತ್ತನ ಈ ಕವಿತಲೆನ್ನೇ ನಮ್ಮ ಕಲ್ತದ್ದು ನಮ್ಮ ಪಂಡರ್ನ ಚಾಪುಂಡು ನೈಕೆ ನಲಿಕೆಲ್ಲ ನಲಿಪೋಲಿ ಐನ ಒಂಜಿ ನಮ್ಮನೆ ಒಂಜಿ ಪದ್ಯ ಪಂಡದು ನಲಿಪೋಲಿ ಈ ನಮ್ಮನೆ ನಮ್ಮ ತುಳುತ್ತ ಈ ಜನಪದ ಸಾಹಿತ್ಯನು ನಮ್ಮ ಪಿರ ನಮ್ಮ ಜನಕ್ಕುಲೆಗ್ ನಮ್ಮ ಹೊಸ ಪೀಳಿಗೆದ ನಮ್ಮ ಪುಂಜೋಕ್ಲೆಗೆಲ್ಲ ಅಂಜೋಕ್ಲೆಲ್ಲ ಕೊರ್ಪುನ ಚಿತ್ತನ ಕೆಲಸ ಈ ನಮ್ಮನೆ ಆಟ ಆಡೋದು ನನಲ್ಲ ಆಡೋದು ಪಂಡದು ಬುಕ್ಕರ ನಿಕ್ಲೆ ಮಾತ ಸ್ವಲ್ಪ ಸಂದ ನಮ್ಮ ಬಿನ್ನೀರ್ ಡಾಕ್ಟರ್ ವಿವೇಕ್ ರೈಗ್ ಬೊಕ್ಕ ಅನಿತಕ್ಕಾಗ ನಮ್ಮ ಸೊಲ್ಮೇಲು ಲೇಸಕ್ ಬಿನ್ನೀರ್ ಆದ ಬೈದಿನ ಕನ್ನಡ ತುಳು ಸಾಹಿತ್ಯ ಕ್ಷೇತ್ರ ಮಹಾಮಲ್ಲ ವಿದ್ವಾನ್ ಶ್ರೀ ವೆಂಕಟರಾಮ ಭಟ್ನ ಬಗೆ ಸಮಸ್ತೆರೆಗ್ಲ ತೆರಿಪಾದ ಕೊರೊಂದು ನಮ್ಮ ಆಟದ ಬೋರ್ಡ್ ಆಫ್ ಡೈರೆಕ್ಟರ್ ಪ್ರೀತಿ ಶೆಟ್ಟಿನ ಕೇನೊಂದುಲ್ಲೆ ಕಾರಿನ 42 ವರ್ಷದಿಂಚಿ
ಪ್ರತಿಭಾ ವಿದ್ಯಾಲಯ ಸಂಸ್ಥಾನ ನಡಪೊಂದೇಪನು ಶ್ರೀ ವೆಂಕಟರಮಣ ಭಟ್ ಸೂಲ್ಯ ಮೇರ್ ಬಹುಭಾಷಾ ಪಾರಂಗತೆರ್ ತುಳು ಕನ್ನಡ ಇಂಗ್ಲಿಷ್ ಬೊಕ ಸಂಸ್ಕೃತ ಭಾಷೆಡ್ ಸಾಹಿತ್ಯದ ಕೃಷಿ ಮಲ್ತಿನ ಬಿರ್ಸೇರ್ DVGನ ಮಂಕುತಿಮ್ಮ ಕಗ್ಗ ಮಹಾಕೀರ್ತನ್ ತುಳು ಭಾಷೆಡ್ ಅನುವಾದ ಮಲ್ತದೇರ್ ಈ ಮಸ್ತಿರೇನ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೆರ್ಸಾಯುದ್ದು ಇನ್ನಿತ ನಮ್ಮ ಮಾನದಿಗೆದ ಬಿನ್ನೇರ್ ಆಯ್ನ ಮಂತ್ರಿಲು ಸುನೀಲ್ ಕುಮಾರ್ ಬುಡ್ಗಾಡೆ ಮಲ್ತದೇರ್ ಪಂದರೆಗ್ ಭಾರಿ ಖುಷಿ ಆಪುಂಡು ಆಜಿ ತಿಂಗೊಲ್ ದುಂಬು ಶಿವಳ್ಳಿ ಕುಟುಂಬ ಆಯೋಜನಾ ಮಲ್ತಿನ ಕಾಗ ವಚನೆ ಅರ್ಥ ವಿವರಣೆ ಆನ್ಲೈನ್ ಲೇಸುದು ಕಗೋನ್ ತುಳು ಭಾರಿ ಶೋಕದ ವಿವರಣೆ ಮಲ್ತದ ತುಳು ಬಾಂಧವರೇನ ಉದಾಲ್ಗೆಂದುದೆ ಯಕ್ಷಗಾನ ಬೊಕ ತಾಲ ಮಾಡಲೆ ಕ್ಷೇತ್ರೋಡ್ ಮೆರೆನ ಕೊಡಗು ಬಾರಿ ಮಲ್ಲ ಸುದರ್ಶನ್ ವಿಜಯ ಪ್ರಸಂಗನು ಇಂಗ್ಲಿಷ್ಗೆ ಡಿಸ್ಗ್ರೇಸ್ ಸುದರ್ಶನ ಪಂಡದ ಟ್ರಾನ್ಸ್ಲೇಟ್ ಮಲ್ತದ ಪ್ರದರ್ಶನ ಮಲ್ತಿನ ಕೀರ್ತಿ ವೆಂಕಟರಮಣ ಭಟ್ ರೇಗು ಸಂದುದು ಇತೆ ಹಾಲೆ ಕನ್ನಡದ ಕವಿ ಲಕ್ಷ್ಮೀಶನ ಜೈಮಿನಿ ಭಾರತ ಕೀರ್ತನ್ ತುಳು ಭಾಷೆಗ್ ಅನುವಾದ ಮಲ್ಪುನ ಮಲ್ಲ ಖಾಜೋಗಿ ಕೈ ಪಾಡ್ದೆರ್ ಇಂದು ತುಳು ಅಪ್ಪೆನ ಮಡಿಲಿಗ್ ಬರ್ಪುನ ಮಲ್ಲ ಕಾಣಿಕೆ ಅವಾರ್ಡ್ ಬಂದದ ಎನ್ನ ಆಶಯ ಸೋಲ್ಮೆಲು ಇತ್ತೆ ಶ್ರೀ ವೆಂಕಟರಮ ಭಟ್ರೆ ಈರ್ನ ಅನುಭವ ಪಾತ್ರೆ ಕೇಂದ್ರೆ ನಮ್ಮ ಕಾತೋಂದುಲ್ಲ ಅಮೇರಿಕೊಡಿತನ ಮಾತ್ರ ತುಳುವಪ್ಪೆ ಜೋಕ್ಲೆಗ್ಲ ಕೈ ಮುಗಿಪ್ಪೆ ಒಂದು ಔಪಚಾರಿಕವಾದ ಪಂಡಿನ ಪಾತ್ರೆ ನಂದೇ ನಾಡಿ ದಾಯಪಂಡ ಎಂಕ್ಲು ಮೂಳು ತುಳು ನಾಡಿತ್ತು ನಾಕ್ಲು ಎಂಕ್ಲು ನಿತ್ಯ ಪಾತ್ರೆನು ತುಳು ಮುಲ್ಪ ವ್ಯವಹಾರ ಮಲ್ಪನ ತುಳು ನಿತ್ಯ ಕೇಣ್ಣು ತುಳು ಅಂಚಾದ ತುಳುವ ಮಣ್ಣಿಡಿತ್ತು ತುಳು ವ್ಯವಹಾರ ಮಲ್ಪನವು ಮಲ್ಲ ಸಂಗತಿ ಅದು ಅನ್ನ ನಿಕ್ಲು ಆತು ದೂರೋಡಿತ್ತು ನಿತ್ಯಲ ಇಂಗ್ಲೀಷ್ದ ವ್ಯವಹಾರ ಮಲ್ತು ನಿತ್ಯಲ ಕಿವಿಗೆ ಇಂಗ್ಲೀಷ್ನೇ ಕೇಂದ್ರ ದಿಪ್ಪನ ನಿಕ್ಲು ಈ ತುಳುಕು ಬಾಡಾತೀತಿ ಕೆಲಸ ಮಲ್ಪರತ್ತಿ ಅವು ಮಲ್ಲ ಸಂಗತಿ ಅಂಚಾದ ಏನು ಪಂಡಿ ನಿಕ್ಲೆ ಕೈ ಮುಗಿಯಲ್ಲೇ ದಾದ ಮಲ್ಪಡು ಬನ್ನಿ ಎನ್ನ ನಿಜವಾಯಿನ ಭಾಷೆ ತುಳುವತ್ತು ಆಂಡ ಏನು ತುಳು ಎಂದು ಪಣಿಯರೆ ಇಂಕು ಪೆರ್ಮನು ದಾಯಪಂಡ ತುಳುವ ನಾಡುಳ್ಳೆ ತುಳುತ್ತ ಗಾಳಿ ತುಳುತ್ತ ಮಣ್ಣು ತುಳುತ್ತ ನೀರು ಮೂಡಿತ್ತು ನಾವು ಅಂಚಾದ ಅವಿನೇ ಕೆಲಸೊಂದಿಪ್ಪನ ಯಾನು ತುಳು ಎಂದು ಪಣಿಯರೆ ಇಂಕು ಭಾರಿ ಸಂತೋಷ ಸಮಾಧಾನ ಯಾನು ಎಲ್ಲಿಯಾದಪ್ಪನಾಗ ಮಾತಾದರೆ ಕಲಿತಕ್ಕಲು ತುಳುವಾಯಿ ಕಾರಣ ಯಾನು ತುಳುಟ್ಟು ಎಂಕ ತೆರಿಯಂದೇ ಮೋಕೆ ಬೆಳಪಿಲೆ ಕಾರಣ ಆಯ್ತು ಬೊಕ್ಕ ಯಾನು ಬಿಡಿ ಬರಹ ಬರೆಯೇ ತುಳುಟ್ಟು ಕವಿತೆಲೇನು ಬರೆಯೇ ತುಳುಟ್ಟು ಆಯ್ತು ಬೊಕ್ಕ ಯಾನು ಭಾಷಣ ಮಲ್ತೆ ಅಂಚನೆ ತುಳುಟ್ಟು ಯಕ್ಷಗಾನ ಅರ್ಥ ಪಂಡೆ ತುಳುಟ್ಟು ವೇಷ ಮಲ್ತೆ ಈತ ಮಲ್ತಿಣ್ಣದ ಬೊಕ್ಕ ಇಂಚಿನಾಂಡ ಒಂಜಿ ತುಳುಟ್ಟು ಮಲ್ಲ ಕೆಲಸ ಮಲ್ಪಡು ಪಂಪಿನ ನನ್ನ ಮನಸ್ಸಿಗೆ ಬರ್ತದೆ ಒಂಜಿ ದಿನ ಸುಳ್ಳಿಯೋಡು ಒಂಜಿ ತುಳುತ್ತ ಲೇಸ್ ನಡತಾನೆ ಐಟ್ ಕವಿ ಕೂಟೋಡು ಯನ್ ಗುರ್ಕರ್ಮೆ ಅವಳದು ಪಂಡೇರು ಅಂಚ ಅವಳು ಎನ್ನ ಕವಿತೆ ಓದುದು ಪಂಡೆ ಭಾಷಣ ಮಾಡುತ್ತೆ ಆತ ಕಲ್ತಿನ ಹಿಡಿದು ಬೊಕ್ಕ ಎನ್ನ ಮನಸ್ಸೇ ತೋಡಿಲ್ರಿ ಹೆಚ್ಚಿನಾಂಡ ಒಂಜಿ ಮಲ್ಲ ಕೆಲಸ ತುಳುಟ್ಟು ನಡಪೋಣ ಅಂಚ ಆಲೋಚನೆ ಮಲ್ತೊಂದು ಇಪ್ಪನಾಗ ಎಂಕ್ ಮನಸ್ಸಿಗೆ ಬತ್ತಿನವು ಮಂಕುತಿಮ್ಮನ ಕಗ್ಗ DV ಗುಂಡಪ್ಪೇರ ಬರೆಯಿನ ಮಂಕುತಿಮ್ಮನ ಕಗ್ಗೋಡು 945 ಪದ್ಯಗಳು ಅವೇನು ಕನ್ನಡದ ಉಪನಿಷತ್ತೊಂದೇ ಪಂಡ್ಬೇಡಿ ಐನಿತ್ತೆ ತುಳುಕು ಟ್ರಾನ್ಸ್ಲೇಷನ್ ಮಲ್ತಂಡ ಎಂಚ ಒಂದು ಆಲೋಚನೆ ಮಲ್ತೊಂದಿತ್ತೆ ಭಾರಿ ಬಂಗದ ಬೇರೆ ಆಟ ಮಲ್ಪೊಡೆ ಪಂಪನ ಹಠ ಹೆಂಗಿತ್ತು ಅಂಚ ಒಂಜೊಂಜನೇ ಪಗತ್ತೆ ಮಲ್ತೊಂದು ಬತ್ತೆ ಕೆಲವು ಜನ ಬೇರಿ ಕೊಟ್ಟದು ಬಂಡೇರು ಭಾರಿ ಎಡ್ಡೆ ಆತನ ಅಂಚ ಪಂಡೊಂದು ಕೋಯಿ ಲೆಕ್ಕ ಏನು ಉಮೇದಿ ಹೆಚ್ಚಾಂಡು ಮಾತ ಪದ್ಯಲ್ಲ ತುಳುಕು ಪಗತ್ತೆ ಬರುತ್ತೆ ಹೊಸ ಶಬ್ದಲೇನು ನಾಡದು ಬತ್ತೆ ಕೆಲವು ಶಬ್ದಲೇನು ಹೊಸ ತಾತ ಸೃಷ್ಟಿ ಮಾಡ್ತೆ ಅಂಚ ಮಾಡ್ತದ್ದು ಮಂಕತಿಮ್ಮನ ಕಗ್ಗ ಪೂರ್ತಿಯಾಂಡು ಅವು ತುಳು ಸಾಹಿತ್ಯ ಅಕಾಡೆಮಿ ತಕ್ಕಲು ಪ್ರಕಟ ಮಾಡ್ತೀರಿ ಅಂಚೆ ಮಾಡ್ತದೆ ನನ್ನ ವೇದಿಕೆ ಮೆತ್ತಲೆತ್ತದು ಗೌರವ ಕೊಡೋದು ಈ ಪುಸ್ತಕದ ಬಿಡುಗಡೆ ಆಗಿ ಅಂಚೆ ನಾನು ಮಲ್ಪನ ಕೆಲಸದಾದಂಥ ಆಲೋಚನೆ ಮಲ್ಪನಾಗ ಹೆಂಗೆ ಬೊಕ್ಕೊಂಜಿ ಮನಸ್ಸಿಗೆ ಬತ್ತಿ ನಾವು ಲಕ್ಷ್ಮೀಶನ ಜೈಮಿನಿ ಭಾರತ ಬಹುಶಃ ಕನ್ನಡಗಳು ಐದು ಮಿತ್ತದ
ಟಫ್ ಕಾವ್ಯವೇತೆ ಇಜ್ಜಿ ಆತ ಕ್ಲಿಷ್ಟವಾಯಿನ ಜಟಿಲವಾಯಿನ ಅಲಂಕಾರ ದಿಂಜುದಿನ ಕಾವ್ಯ ಪಂಡ ಲಕ್ಷ್ಮೀಶನ ಜೈಮಿ ಭಾರತ ಐಟ್ ಏತ್ ರೀತಿದ ಅಲಂಕಾರವು ಏತ್ ರೀತಿದ ಶಬ್ದ ಜಾಲುವು ಶಬ್ದದ ಮನ್ನ ಕದಿಕೆನೇ ಆದುಂಡವು ಅಂಚಿತ್ತಿನ ಲಕ್ಷ್ಮೀಶನ ಜೈಮಿನಿ ಭಾರತನು ತುಳುಕು ಕೊಂಡೋಡು ಪಂಪುನ ಒಂಜಿ ಮಲ್ಲ ಹಟೊಟ್ಟು ಆ ಕೆಲಸ ಒಪ್ಪಿದಾಡಿಯೇ ಐಟ್ 850 ಪದ್ಯ ಇತ್ತೆ ಭಾಷಾಂತರಾಣಿ ನನ್ನ ಸಾಧಾರಣ ಅರ್ಧಾಂಶ ಉಂಡು ಒಂಜಿ ವರ್ಷ ಮಿನಿ ಬೋಡಾವು ಈತ ಕೆಲಸ ಮಲ್ತಂಡಲ್ಲ ತುಳುಟು ನಲ್ಲ ಮಲ್ಪೆರ ಏತೋ ಕೆಲಸ ಉಂಡು ಒಂಜಿ ಭಾಷೆ ಎಂಚ ಅಭಿವೃದ್ಧಿ ಆಪುಂಡು ಭಾಷೆದ ಬುಳೆಚ್ಚಿಲು ಎಂಚ ಪಂಡದಮ್ಮ ಆಲೋಚನೆ ಮಲ್ಪೊಡಾಯಿನ ಉಂಡು ತುಳು ಎಲ್ಲೇ ಭಾಷೆದಲ್ಲ ಇಂಗ್ಲೀಷ್ ಆವಾಡು ಹಿಂದಿ ಆವಾಡು ಮರಾಠಿ ಬೆಂಗಾಲಿ ಫ್ರೆಂಚ್ ವಾ ಭಾಷೆಯಲ್ಲೇ ಅದೆತ್ತೊಂದೆ ಅದು ಮಾತ ಪ್ರಾಕೃತ ಭಾಷೆ ತುಳು ಅಂಚ ಪ್ರಾಚೀನವಾಯಿನ ಭಾಷೆ ತುಳು ಐನ ಬೋಡಾಯಿನಾಥ ಗಲಸಂದೆ ಒಂಚೂರು ಪಿರ ಒರಿದನ್ನ ತಂದೆ ಆ ಭಾಷೆಗೆ ಕೊರತೆ ದಾಲ ಇಜ್ಜಿ ಶಬ್ದ ಸಂಪತ್ತಲ ಬೋಡಾಯಿನ ತುಳು ಆಂಡ ನಮ್ಮ ಐನ ಬಳಕೆ ಮಲ್ಪೊಡಾಯಿನ ಅವಶ್ಯಕತೆ ಭಾರಿ ಎಂಚೆ ಇಂದಿನ ಬಳಕೆ ಮಲ್ಪುನೆ ಎಂಚೆ ಇಂದಿನ ಗಲಸುನೆ ಪಂಡ ಆಲೋಚನೆ ಮಲ್ಪುಂಡ ಬೇತೆ ಬೇತೆ ಕ್ಷೇತ್ರಲೆಡು ತುಳುನು ನಮ್ಮ ಗಲಸು ಇಂಚಿನ ಬೇತೆ ಬೇತೆ ಕ್ಷೇತ್ರ ಇಂಗ್ಲೀಷ್ ತೂಲೆ ಕನ್ನಡ ತೂಲೆ ಅಥವಾ ಬೇತೆ ಭಾಷೆ ತೂಲೆ ಅವೇನು ಕಾದಂಬರಿ ಕವಿತೆ ಕಾವ್ಯ ನಾಟಕ ಸಿನಿಮಾ ವಾರ್ತೆ ಇಂಚ ಬೇತೆ ಬೇತೆ ಕ್ಷೇತ್ರಗಳು ಮಾತ್ರ ಅವೇನು ಉಪಯೋಗ ಮಾಡ್ತೇವೆ ಆಂಡ ತುಳುನು ಈತ ವಿಷಯಗಳು ಸರಿಯಾದ ಬಳಕೆ ಮಾಡ್ತು ಜನ ಮಲ್ತನೇ ಇಜ್ಜಿನ ಪಡ್ತಿದ್ದೀಯ ಅಂಡ ಸರಿಯಾದ ರೀತಿಯ ಬಳಕೆ ಮಾಡ್ತು ಜನ ಅಂಚ ಮಲ್ಕೊಡಾಯಿನ ಅವಶ್ಯಕತೆ ಬಾಡೋನು ಆ ತರಗ ನಂಗೆ ತೋಜುಂಡು ಶಬ್ದಗಳು ತುಳುಟ್ಟು ಇಜ್ಜತ್ತ ಅಂದು ಶಬ್ದದ ಕೊರತೆ ಕೆಲವು ಸರ್ತಿ ತೋಜುಂಡು ನಂಗೆ ಅಂಡ ಹೊಸ ಶಬ್ದಗಳನ್ನು ನಮ್ಮ ಪುಟ್ಟುಪಾಡು ಉಂಡು ಬಂತು ಅಂಚನೆ ಇತ್ತಿನ ಪರ ಶಬ್ದಗಳನ್ನು ನಾಡ್ದು ಬಂತು ಇಂಚ ಬತ್ತದು ಐನು ನಮ್ಮ ಬಳಕೆಗೆ ದೆತ್ತೊಂಡ ಅಪಗ ತುಳು ಭಾಷೆ ಖಂಡಿತವಾದ ಬುಲೆ ತುಳು ಇತ್ತೆ ಶಾಲೆಗಳ ಬೈದು ಪಂಡ ಪಠ್ಯಪುಸ್ತಕಗಳು ತುಳು ಸೇರ್ಪಡೆ ಆದ ಪ್ರೌಢಶಾಲೆಗಳು ಪಂಡ ಹೈಸ್ಕೂಲು ಐಚ್ಛಿಕ ವಿಷಯವಾದ ತುಳು ಉಂಡು SLC ಮಕ್ಕಳು ಆಯ್ದ ಬೊಕ್ಕ ಎರಡ್ಲ ತುಳುಟು ಹೆಚ್ಚಿಗೆ ಅಧ್ಯಯನ ಮಾಡ್ಕೊಡೋದು ಇತ್ತಿಂದ MA ಮುಟ್ಟ ಸ್ನಾತಕೋತ್ತರ ಪದವಿ ಮುಟ್ಟ ಕಲ್ಪನಾ ಅವಕಾಶ ತುಳುಟು ಅಂಚ ತುಳು ಖಂಡಿತವಾದ ಭಾರಿ ಅಭಿವೃದ್ಧಿ ಪಡೆಯುವಂದಿತ್ತನ ಭಾಷೆ ಪಂಪನೆಗೆ ದಾಳ ಅನುಮಾನ ಹೆಚ್ಚು ಅಂಚ ತುಳು ಭಾಷೆಗೆ ಬೋಡಾದ ಸುಂದರಾಕ್ಲು ತುಳು ಭಾಷೆಗೆ ಬೋಡಾದ ಕೆಲಸ ಮಲ್ಪನಕ್ಲು ಮಾತೇರಿಲ್ಲ ದೇವರೆಡ್ಡೆ ಮಲ್ಪನ ದೂರೋಡು ಕೊಲ್ಲೊಂದು ಈತ ಬೇರೆ ಮಲ್ಪನ ನಿಕ್ಲಿಲ್ಲ ಜಯತಿಕ್ಕ ತುಳು ಅಪ್ಪೆಗೆ ಎಡ್ಡೆ ಆವಾಡು ತುಳು ನಾಡು ಎಡ್ಡೆ ಆವಾಡು ಪಂಡದು ನಟ್ಟೊಂದು ಎನ್ನ ಪಾತೆರು ಕಡೆ ಮಲ್ಪೆ ನಮಸ್ಕಾರ ಆಟದ ಮಿತ್ತು ಅಭಿಮಾನದೀದ್ ಬತ್ತದ ಎಡ್ಡೆಪ್ಪು ಪಾತೇರ್ನ ಮೂಲಕ ಶ್ರೀ ವೆಂಕಟರಾಮ ಭಟ್ಟಗ್ ಬೊಕ ಪ್ರೀತಿ ಅಕ್ಕಗ್ ನಮ್ಮ ಸೊಲ್ಮೇಲ್ ನನ ಬರ್ಪಿನ ಬಿನ್ನೇರು ದೈಜಿ ವರ್ಲ್ಡ್ ಸಂಸ್ಥಾಪಕರು ಬೊಕ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ವಾಲ್ಟರ್ ನಂದಲಿಕ್ಕೆ ನ ಪರಿಚಯ ಮಲ್ಪರೆ ಬರೊಂದುಲ್ಲೇರು ನಮ್ಮ ಆಟದ ಸದಸ್ಯರು ರೋಷನ್ ಪಾಯಸ್ ಸೊಲ್ಮೇಲ್ ದೈಜಿವರ್ಲ್ಡ್.com ಬೊಕ್ಕ ದೈಜಿ ಟಿವಿ ತೋಂದಿಪ್ಪುನ ಮಿಲಿಯಗಟ್ಟನೆ ಜನಕಲೆಗ್ ಶ್ರೀ ವಾಲ್ಟರ್ ನಂದಲಿಕೆರ್ನ ಪರಿಚಯ ಮಲ್ಪೊಡಿಂದಿಜ್ಜಿ ಕಾರ್ಕಳ ತಾಲೂಕುದ ನಂದಳಿಕೆ ಗ್ರಾಮಡು ಪುಟ್ಟದು ಶಿರುವಡು ತನ್ನ ವಿದ್ಯಾಭ್ಯಾಸ ಮುಗಿದು ಅರು ದುಬಾಯಿಗೆ ತನ್ನ ಕಾಯಕ ಮಲ್ಪರೆ ಪೋಯರು ತಾನೊಂಜಿ ಪತ್ರಕರ್ತೆ ಮೀಡಿಯಾ ಪರ್ಸನ್ ಆ ಒಡು ಪನ್ಪಿನ ಕೊನಟ್ಟು 2001 ಇಸವಿಡು ದೈಜಿವರ್ಲ್ಡ್.com ಪನ್ಪಿನ ಮೀಡಿಯಾ ಕಂಪನಿನ ಸ್ಥಾಪನೆ ಮಲ್ತೆರು ಆ ನಿಡ್ದು ಬೊಕ್ಕದ ಆರನ ಮಾಮಲ್ಲ ಸಾಧನೆಗೆ ಇತಿಹಾಸನೇ ಸಾಕ್ಷಿ ಕರಿನ 21 ವರ್ಷಡು ದೈಜಿ ವರ್ಲ್ಡ್ ಮೀಡಿಯಾದ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಆದ ತುಳು
ಕೊಂಕಣಿ ಕನ್ನಡ ಭಾಷೆಡು ಪತ್ರಕರ್ತೆ ಸಾಹಿತಿ ಬೊಕ್ಕ ನಟೆ ಆದು ಊರದ ಜನಕುಲೆಗ್ ಖುಷಿ ಕೊರೊಂದುಲ್ಲೇರು. ಊರದ ಭಾಷೆ ಬೊಕ್ಕ ಸಂಸ್ಕೃತಿನ ಲೋಕದ ಕೋಡಿ ಕೋಡಿಗೂ ಪ್ರಸಾರ ಮಲ್ಪಂದಿಪ್ಪುನ ಆರನೇ ಸಾಧನೆ ಎಂಕ್ಲನ ಮಲ್ಲ ಪೆರ್ಮೆ ಪನೊಲಿ. ಈತ ಮಾತ್ರ ತಂದೆ ಆರನೇ ಸಂಸ್ಥೆದ ಆಧಾರಡು ಸಾವಿರಗಟ್ಟಲೆ ಕಷ್ಟಡಿಪ್ಪುನ ಜನಕುಲೆಗ್ ಸಹಾಯ ಚಾರಿಟಿಲ ಮಲ್ತೊಂದುಲ್ಲೇರು. ಆರನ ಕಲೆ ಕಾಣಿಕೆ ಬೊಕ್ಕ ಸೇವೆಗ್ ಪಿಂಗಾರ ರಾಜ್ಯೋತ್ಸವ ಅವಾರ್ಡ್, IPP ಸ್ಟಾರ್ ಆಫ್ ದ ಇಯರ್ ಅವಾರ್ಡ್ ಫ್ರಮ್ ಟೋಸ್ಟ್ ಮಾಸ್ಟರ್ಸ್ ಕ್ಲಬ್ ಹ್ಯೂಸ್ಟನ್ USA ಇಂಚೆನೆ ಎನ್ಪಡ್ದಲ ಜಾಸ್ತಿ ರಾಷ್ಟ್ರೀಯ ಬೊಕ್ಕ ಅಂತಾರಾಷ್ಟ್ರೀಯ ಪುರಸ್ಕಾರಲು ಆರೆಕ್ ತಿಕ್ಕುದುಂಡು. He truly is the trailblazer when it comes to spreading Tulu language and tradition through internet and television. ಶ್ರೀ ವಾಲ್ಟರ್ ನಂದಳಿಕೆರ್ಗ್ ಈ ಲೇಸ್ಗ್ ಸ್ವಾಗತ. ಮಿಸ್ಟರ್ ವಾಲ್ಟರ್ ನಂದಳಿಕೆ ಇತ್ತೆ ಈರ್ ನಮ್ಮ ತುಳುವೆರೆಗ್ ರಡ್ಡ್ ಪಾತೆರ್ರೆ ಪನೋಡು ಅಂದು ಕೇನೊನ್ವೆ. ನಮಸ್ಕಾರ, ಯಾನ್ ವಾಲ್ಟರ್ ನಂದಳಿಕೆ. ಸುರುಕ್ಕಾದ ನಮ್ಮ ಅಖಿಲ ಅಮೇರಿಕಾ ತುಳುವೆರಾಂಗಣ ಬಾಸ್ಟನ್ USA ಈ ಒಂಜಿ ಸಂಘಟನೆದ ಸಂಸ್ಥೆದ ಗುರ್ಕಾರ್ಲು ಆಯ್ನಂಚಿನ ಶ್ರೀ ಭಾಸ್ಕರ ಶೇರಿಗಾರ್ ಅಂಚನೆ ಈ ಒಂಜಿ ಸಂಘಟನೆಡ್ ಇತ್ತಿನ ಮಾತ ಈ ಸದಸ್ಯರೇಕ್ ಎನ್ನ ಸುರುಕಾದ ಉಡಲ್ ದಿಂಜಿ ಸೊಲ್ಮೆಲು ನಿಕ್ಲೇಕ್ ದಾಯಕ್ ಪಂಡ ಭಾರಿ ಒಂಜಿ ಖುಷಿತ ವಿಚಾರ ನಿಕುಲು ಅಮೆರಿಕಾ ಬೊಕ್ಕ ಕೆನಡಾ ಮುಲ್ಪ ತುಳು ಉಚ್ಚಯ USA ಆ್ಯಂಡ್ ಕೆನಡಾ 2022 2022 ಪಂಪಿನ ಒಂಜಿ ಉತ್ಸವನು ಭಾರಿ ಉತ್ಸಾಹೋಡು ಮಲ್ತೊಂದುಲ್ಲಾರು. ನೆತ್ತ ಆಮಂತ್ರಣ ಪತ್ರಿಕೆ ತೂದೆ ಎಂಕ್ ಭಾರಿ ಖುಷಿಯಾಂಡು. ಈ ಆಮಂತ್ರಣ ಪತ್ರಿಕೆ ತೂಯಿನಕುಲು ಪನ್ವೇರು ನಿಕ್ಲೆಡ ಅಮೆರಿಕೋಡ್ ಇತ್ತುಂಡಲ್ಲ ಪಂಡ ನಮ್ಮ ಊರು ಬಿಡ್ದು ನಮ್ಮ ದೇಶ ಬಿಡ್ದು ದೂರೋಡು ಇತ್ತುಂಡಲ್ಲ ಒಂಜಿ ಮಾತೃ ಭಾಷೆಗೆ ಒಂಜಿ ತುಳು ಭಾಷೆಗೆ ನಿಕುಲು ತೋಜಾವನ ಪ್ರೀತಿ ಎಂಚಿನವು ಬಣ್ಣದ ಗೊತ್ತಾಪುಂಡು. ದಯಕ್ ಪಂಡ ಸುರುಕು ನಿಕ್ಲೆನ ಆಮಂತ್ರಣ ತುಳು ಲಿಪಿಟ್ಟುಂಡು, ಬೊಕ್ಕ ಕನ್ನಡ ಲಿಪಿಟ್ಟುಂಡು, ಅಂಚನೆ ಬೊಕ್ಕ ರೋಮಿ ಲಿಪಿಟ್ಟುಂಡು. ಈ ತುಳು ಲಿಪಿಟ್ಟು ಇಡೀ ಒಂಜಿ ಆಮಂತ್ರಣ ಬರೆಯಿನ ಎಂಕ್ ಓದರೆ ಬರ್ಪುಜಿ ಅಂಡಲ ತೂನಗ ಖುಷಿ ಆಪುಣ. ಅಂಡ ಒಂದು ಆಮಂತ್ರಣ ಯಾನ್ ಖಂಡಿತವಾದ ಯಾನ್ ಪ್ರಿಸರ್ವ್ ಮಲ್ಪುವೆ. ದಯಪಂಡ ನಮ್ಮ ಊರುಡಿತ್ತಿನ ತುಳು ಭಾಷೆಗೆ ಬೇಲೆ ಮಲ್ಪುನ ಸಂಘಟನೆಲು ಇಂಚಿನ ಒಂಜಿ ಆಮಂತ್ರಣ ಈತ ನೆಟ್ಟ ಸಂಪೂರ್ಣವಾದ ತುಳು ಲಿಪಿಟ್ ಮಲ್ತಿನ ಯಾನ್ ತೂತುಜಿ ಕೆಲವೇರು ಮಲ್ಪೇರು, ಕನ್ನಡೋಡು ಮಲ್ಪೇರು, ತುಳುಟ್ ಮಲ್ಪೇರು, ಇಂಗ್ಲೀಷ್ ಮಲ್ಪೇರು. ಅಂಡ ಭಾರಿ ಒಂಜಿ ಪೊರ್ಲುದ ಆಮಂತ್ರಣ ನಿಕಲು ಎಂಕ್ ಕಡಪುಡ್ದಾರು. ಐಕಾದ್ ಸುರುಕಾದ್ ಎನ್ನ ಉಡಲ್ ದಿಂಜಿ ಧನ್ಯವಾದಲು ನಿಕ್ಲೇಗ್ ಮಾತ. ಬೊಕ್ಕ ರಡ್ನೇ ವಿಷಯದಾನೆ ಪಂಡ ದೂರದ ಅಮೆರಿಕೋಡು ನಿಕುಲು ಈತ್ ಮಲ್ಲ ಮಟ್ಟಡ್ ಜನ ಸೇರಿದಾರು. ನಿಕ್ಲೆನ ಈ ಪ್ರೊಫೆಷನಲ್ ಲೈಫ್ದ ಈ ಪ್ರೊಫೆಷನಲ್ ಬದುಕದ ಪಿದೈ ಪೋದು ಈ ತುಳು ಭಾಷೆ ಸಂಸ್ಕೃತಿ ಕಲೆ ನೆಕ್ ಪ್ರೋತ್ಸಾಹ ಕೊರ್ಪಿನಿ ಮಂಡವು ಎಲ್ಲಿಯ ವಿಷಯ ಅತ್ತು ದಯಪಂಡ ಇಂಚೋಕು ಯಾನ್ ಒಂಜಿ ಯಾನ್ ವಿದೇಶಕ್ಕೆ ಪೋದಿತ್ತೆ ಅವು ರಾಷ್ಟ್ರ ಬಣ್ಣದ ಪನ್ಪುಜಿ ಅಲ್ಪ ಒಂಜಿ ಗುರ್ತದ ಜನ ತಿಕ್ಕೇರು ಏನಪ್ಪ ಕೇಂಡೆ ಮುಲ್ಪ ನಮ್ಮ ಊರ್ದದಾಲ ಸಂಘಟನೆ ಉಂಡ ನಿಕುಲು ಐಟ್ದಾಲ ಆ್ಯಕ್ಟಿವ್ ಉಲ್ಲರ ಬಣ್ಣದು ಇವಾಗ ಆರು ಅಂತ ಎಡ್ಡೆ ಕಲ್ದಿನಾರು ಎಜುಕೇಟೆಡ್ ಆರು ಪಣ್ತಿನ ಪಾತೆರ ಒಂಜೆ ಒಂದು ಪುರ ಏರೆಕ್ ಬೋರ್ಡು ಮುಲ್ಪ ಪುರ ಬತ್ತದು ನಮಕ್ ಸಂಘಟನೆ ನಮ್ಮ ಭಾಷೆ ಐತ ಪಿರಾಡ್ದು ಏರ್ ಪೋಪಿನಿ ನಮಕ್ ದಾಲ ಬುಡ್ಚಿ ಯಾನು ಎನ್ನಾತಕ್ಕೆ ಎನ್ನ ಕುಟುಂಬದೊಟ್ಟು ಕುಲ್ಲೆ ಬಂಡೇರು ಐಡ್ ಬಗ್ಗೆ ಏನು ಕೇಂಡೆ ಅಂಚಿನದಲ್ಲ ಕಾರ್ಯಕ್ರಮ ತುಳು ಭಾಷೆದ ಅಥವಾ ಕೊಂಕಣಿ ಭಾಷೆದ ಅಥವಾ ಕನ್ನಡ ಭಾಷೆದ ಕಾರ್ಯಕ್ರಮ ಅಂಡ ನಿಕುಲ್ ಪೋಪರ ಇಜ್ಜಪ್ಪ ಐಕ್ ಪುರ ಪೋದು ಎಂಚಿನ ಟೈಮ್ ವೇಸ್ಟ್ ಮಲ್ಪುನಿ ಎಂಕಲ್ ನೆಟ್ಟೆ ಎಂಕುಲ್ 24 ಗಂಟೆ ಬ್ಯುಸಿ ಉಲ್ಲ ಮಂಡೇರು. ಸೊ ಅವೇನು ಕೇಂದ್ ಎಂಕೊಂತ ಬೇಜಾರ ಅಂಡ ಮೂಲು ಎಂಕ್ ನಿಜವಾದ್ಲ ಒಂದು ಆಶ್ಚರ್ಯ ಅಂಡ್ ದಯಪಂಡ ನಿಕಲ್ನ ಸಂಘಟನೆದ ಮುಲ್ಪ ಪುದರ್ ತೊಂಡ ಡಾಕ್ಟರ್ಲ ಉಲ್ಲೇರು, ಇಂಜಿನಿಯರ್ಲ ಉಲ್ಲೇರು, IT ಪ್ರೊಫೆಷನಲ್ಸ್ ಉಲ್ಲೇರು, ಬೊಕ್ಕ ಎಡ್ಡೆ ಹೈಲಿ ಕ್ವಾಲಿಫೈಡ್ ಮೆಂಬರ್ಸ್ ನಿಕುಲ್ ಇತ್ತುಂಡಲ್ಲ ಒಂಜಿ ತುಳು ಭಾಷೆಗೋಸ್ಕರ ಈತೊಂಜಿ ಮಲ್ಲ ಮಟ್ಟಡು ಒಂದು ಯಾನ್ ಪಣ್ಪಿನ ಅಂಡ ವಿದೇಶಡು ಮಲ್ಲ ಮಟ್ಟಡು ಬೇಲೆ ಮಲ್ಪುನಂಚಿನ ವಿದೇಶಡು ಮಲ್ಲ ಮಟ್ಟಡು ನಮ್ಮ ತುಳು ಅಪ್ಪೆಕ್ ಸೇವೆ ಮಲ್ಪುನಂಚಿನ ಒಂಜಿ ಅಪರೂಪದ ಸಂಘಟನೆ ಪಣದು ಎಂಕ್ ಬಾರಿ ಪಂಡ್ರೆ ಬಾರಿ ಖುಷಿ ಆಪುಂಡು. ಆತ್ ಮಾತ್ರ ಅತ್ತು ಈ ಸಂಘಟನೆ ನಿಕುಲ್ ಒಂಜಿ ವರ್ಷಡು ದುಂಬೆ ಸುರು ಮಲ್ದರ್ ಪಂಡ ಏಪ್ರಿಲ್ 2021 2021 ಇಸವಿಡ್ ಏಪ್ರಿಲ್ಡ್ ನಿಕುಲ್ ಸುರುಮಲ್ದಿನ ಈ ಸಂಘಟನೆ ಒಂಜಿ ವರ್ಷದಲ್ಲ ಈ ಅಮೆರಿಕದ ಸರ್ಕಾರದ ಮಾನ್ಯತೆಲ ನಿಕುಲ್ ಪಡೆಯೊಂದರ್ ಅಂಚಾದ ಪಂಡ ನಿಕುಲ್ ಈ ನಿಕಲ್ನ ಬೇಲೆಡ್ ನಿಕಲ್ನ ಒಂಜಿ ಉದ್ದೇಶಡು ಏತೊಂಜಿ ಗಂಭೀರ ಆದುಲ್ಲೆರ್ ಪಣದು ನೆಟ್ಟೆ ಗೊತ್ತಾಪುಂಡು ಮಸ್ತ್ ಖುಷಿ ಅಂಡು ಎಂಕಿತ್ತೆ ಆಸೆ ಬರೋದುಂಡು ನೆಕ್ಸ್ಟ್ ಬರ್ಪಿನ ವರ್ಷ
ಯಾನ್ ಅಮೆರಿಕ ಬೊಕ್ಕ ಕ್ಯಾನಡಾಕು ಬರೋಡು ಬಣದು ಒಂಜಿ ಯೋಚನೆ ಆಲೋಚನೆ ಉಂಡು ಅಪಗ ಖಂಡಿತವಾದ ಸಾಧ್ಯ ಅಂಡ ನಿಕುಲು ಇತ್ತಿನವಲ್ ಬತ್ತದು ನಿಕಲೆ ಮಾತ ನೆಟ್ ನಿಕಲ್ನ ಮೆಂಬರ್ಸ್ ಬೊಕ್ಕ ನಿಕಲ್ನ ಇಂಚಿನ ಆಫೀಸ್ ಬೇರರ್ಸ್ ಉಲ್ಲೇರು ಪದಾಧಿಕಾರಿಲು ಉಲ್ಲೇರು ಅಕ್ಲೆನ ಪೂರ ಪುದರ್ ತೂದು ಮಸ್ತ್ ಖುಷಿ ಅಂಡ್ ನಿಕಲೆ ತಿಕ್ಕೊಂಡು ಮನ್ಪಿನ ಒಂಜಿ ಆಸೆಲ್ಲ ಆವೊಂದುಂಡು ದಾಲಾವಡ್ ಈ ಒಂಜಿ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ಅಥವಾ ಅಖಿಲ ಅಮೆರಿಕ ತುಳುವೆರಾಂಗಣ ಆಟ ಬಂಡ ಅವು ಒಂಜಿ ಕನ್ನಡೋಡು ನಮ್ಮ ತುಳುಟ್ಟು ಐಕ್ ಗೊಬ್ಬು ಬಣ್ಪ ಅಂಡ ಒಂದು ಗೊಬ್ಬುದ ವಿಷಯತ್ ಒಂದು ನಿಕುಲು ತುಳು ಭಾಷೆದ ಮಿತ್ ತೋಜಾಯಿನ ಈ ಅಭಿಮಾನದ ವಿಷಯ ಎನ್ನ ಒಂಜಿ ನಿಕ್ಲೆಕ್ ಒಂಜಿ ಎಲ್ಯ ರಿಕ್ವೆಸ್ಟ್ ಎಂಚಿನ ಪಂಡ ಮುಲ್ಪ ಊರುಡು ಮಸ್ತ್ ಸಂಘಟನೆಲು ಅಂಚನೆ ತುಳು ಭಾಷೆದ ಪ್ರೀತಿ ಇತ್ತಿನಕುಲು ನಮ್ಮ ತುಳು ಭಾಷೆನ ಭಾರತ ಸರ್ಕಾರದ 8ನೇ ಪರಿಚ್ಛೇದ 8th ಶೆಡ್ಯೂಲುಡು ಸೇರಾವೋಡು ಪಂಪಿನ ಮಲ್ಲ ಹೋರಾಟನು ಮಲ್ತೊಂದುಲ್ಲೇರು ಐಟ್ ನಿಕುಲ್ಲ ಪಾಲ್ ಪಡೆಯೋನ್ಲೆ ದಯಪಂಡ ದೂರದ ಊರುಡಿತ್ತಂಡಲ್ಲ ನಿಕುಲು ಟ್ವೀಟ್ ಮಲ್ತದ ಅಥವಾ ಸಾಮಾಜಿಕ ಜಾಲತಾಣದ ಮುಖಾಂತರ ನಿಕುಲು ಈ ಒಂಜಿ ಸರ್ಕಾರಕ್ಕೆ ಆಯ್ನ್ಯಾತ್ ಪ್ರೆಷರ್ ಪಾಡ್ದು ನಮ್ಮನ ಖನ ಒಂಜಿ ಎಂಚಿನ ಉಂಡು ತುಳು ಭಾಷೆ ಏತೋ ಲಕ್ಷಗಟ್ಟಲೆ ಜನ ಪಾತೆರೊಂದುಲ್ಲೇರು ಕೋಟಿದ ಮಿತ್ತೇ ಜನಕುಲು ಇಡೀ ಜಗತ್ತಿಡು ಪಾತೆರೊಂದುಲ್ಲೇರು ಅಂಚಾದುಪ್ಪನಾಗ ಈ ಭಾಷೆಗೆ ಸರ್ಕಾರದ ಮಾನ್ಯತೆ ತಿಕ್ಕೊಡು ನಮ್ಮ ಭಾರತದ ರಾಷ್ಟ್ರ ಭಾಷೆ ಹಿಡ್ದು ಉಂದುಲ ಒಂಜಿ ಭಾಷೆ ಆವಡು ಬಕ ಪೂರ ಮಾನ್ಯತೆ ನೆಕ್ ತಿಕ್ಕೊಡು ಪಣದು ಒಂಜಿ ಹೋರಾಟ ನಡತೊಂದುಂಡು ನಿಕುಲು ಖಂಡಿತವಾದ ಈತನೆಟ್ಟ ಎನ್ನ ಅಂದಾಜಿದ ಪ್ರಕಾರ ಹೆಂಗೆ ಗೊತ್ತಿತ್ತಿನ ಪ್ರಕಾರ ನಿಕಲೆಕ್ ಈ ವಿಷಯ ಗೊತ್ತುಂಡು ನಿಕಲ್ನ ಸೈಡ್ ಪ್ರೆಷರ್ ಪಾಡೊಂದುಲ್ಲರ ಅಂಡ್ ನನಾತ್ ಒಂತೆ ಹೆಚ್ಚ ಪ್ರೆಷರ್ ಬೂರುಂಡ ಅವಲ ಅಮೆರಿಕೋಡಿತ್ತಿನ ನಿಕಲ್ನಂಚಿನ ಮಹಾನುಭಾವ್ಯರ್ನ ಪ್ರೆಷರ್ ಬೂಂಡ ಈ ಒಂಜಿ ಕೆಲಸ ನಮಕ್ ಕಷ್ಟ ಅತ್ತು ಪಣದ್ಯಾನ್ ಎನ್ನೊಂದುಲ್ಲೆ ನಿಕ್ಲೆಗ್ ಮಾತ ಈ ಒಂಜಿ ಶುಭ ಸಂದರ್ಭಡು ಪಂಡ ತುಳು ಉಚ್ಚಯದ ಈ ಪರ್ಬದ ಒಂಜಿ ಶುಭ ಸಂದರ್ಭಡು ಯಾನ್ ನಿಕ್ಲೆಗ್ ಅಭಿನಂದನೆ ಸಲ್ಲಿಸೊಂದುಲ್ಲೆ ನಿಕಲ್ನ ಬೇಲೆಡ್ ಈ ಭಾಷೆ ಸಂಸ್ಕೃತಿ ಅಂಚನೆ ಈ ತುಳುತಮಿತ್ತು ವಾ ಕಾರ್ಯಕ್ರಮ ಇತ್ತಂದಲ್ಲ ಎಂಕಲ್ನ ಮಾಧ್ಯಮದ ಪರವಾದ ಎಂಚಿನ ನಿಕ್ಲೆಕ್ ಸಹಕಾರ ಬೋರ್ಡು ಅವೇನು ನಿಕುಲ್ ಕೇಂದ್ರೆ ದಯಮಲ್ತದು ಹೆಸಿಟೇಟ್ ಮಲ್ಪೊಡ್ಚಿ ನಮ್ಮ ನಿಕಲ್ನೊಟ್ಟಿಗೂ ಉಲ್ಲ ಎಂಕ್ ಇನಿ ಒಂದು ಇನ್ವಿಟೇಷನ್ ತಿಕ್ಕನಾಗ ನಿಕಲ್ನ ಆಮಂತ್ರಣ ತಿಕ್ಕಿನಾಗ ಎಂಕ್ ನೆಡ್ ದುಂಬು ಗೊತ್ತಿತ್ತಜಿ ಈತು ಒಂಜಿ ಪೊರ್ಲುದ ಒಂಜಿ ಸಂಘಟನೆ ಅಲ್ಪ ಉಂಡು ಈತ್ ಮಲ್ಲ ನಿಕಲು ಮಲ್ಲ ಬೇಲೆಡುಲ್ಲಾರ ಅಲ್ಪ ಮಲ್ಲ ಪೊಸಿಷನ್ ಉಡುಲ್ಲಾರು ಅಂಡಲ ಈ ನಿಕಲ್ನ ಅಪ್ಪೆ ಭಾಷೆಕ್ ನಿಕುಲ್ ತೋಜವನ ಪ್ರೀತಿ ತುನ್ನಾಗ ಎಂಕೆ ಭಾರಿ ಖುಷಿ ಆಪುಂಡು ಖಂಡಿತವಾದ ದುಂಬುದ ದಿನೊಟ್ಟು ಈ ಒಂಜಿ ಆಟ ಎಂಚಿನ ಉಂಡು ಅಮೆರಿಕ ಕ್ಯಾನಡಾಡ್ದು ಮೀರ್ದು ಬೇತೆ ರಾಷ್ಟ್ರೋಕ್ಲ ಪೋದು ನಮ್ಮ ವಿಶ್ವಡೆ ತುಳುಕಾದ ಬೇಲೆ ಮಲ್ಪುನ ಅಥವಾ ತುಳು ಭಾಷೆ ಕಲೆ ಸಂಸ್ಕೃತಿಕ್ ಪ್ರೀತಿ ಮಲ್ಪುನ ಒಂಜಿ ಮಲ್ಲ ಸಂಸ್ಥೆಯಾದ ಬೆಳೆಯೋಡು ಪಣದು ಎನ್ನ ಆಶಯ ನಿಕ್ಲೆ ಮಾತೆರೆಕ್ಲ ಕುಡೋರ ಯಾನ್ ಅಭಿನಂದನೆ ಮಲ್ತೊಂದು ಎಂಕಿ ಅವಕಾಶ ಕೊರ್ನೆಕ್ ಧನ್ಯವಾದ ಪಣದುಲ್ಲೆ ಸಲ್ಮೆಲು ನಮ್ಮ ಬಿನ್ನೇರ್ ವಾಲ್ಟರ್ ನಂದಲಿಕೆ ಬೊಕ್ಕ ನಮ್ಮ ರೋಷನ್ ಅಣ್ಣಾಗ್ ಸೊಲ್ಮೇಲ್ ಇತ್ತೆ ಲೇಸದ ಗುರ್ಕಾರ್ಲು ಭಾಸ್ಕರ್ ಶರಿಗರ್ ತನ್ನ ಗುರ್ಕರ್ಮೇದ ಪಾತೆರೋಡು ಅಂದು ಕೇನೊಂದುಲ್ಲೆ ಇತ್ತೆ ಇರೆಗಾದ ಈ ಮತ್ತರ್ಮೆ ಭಾಸ್ಕರಣ್ಣ ಸೊಲ್ಮೇಲು ಆಟದ ತುಳು ಉಚ್ಚಯ USA ಕೆನಡಾ 2022 ಈ ಲೇಸಿಗೆ ಮಾನಾದಿಗದ ಬಿನ್ನೆರಾದ ಬತ್ತನಂಚಿನ ಮಾನ್ಯ ಶ್ರೀ ಸುನಿಲ್ ಕುಮಾರ್ ರೇ ಮಲ್ಲ ಬಿನ್ನೆರಾದ ಬತ್ತಿತ್ತನಂಚಿನ ಡಾಕ್ಟರ್ ವಿವೇಕ ರೈಕುಲೆ ಶ್ರೀ ವೆಂಕಟರಮಣ ಭಟ್ರೆ ಶ್ರೀ ವಾಲ್ಟರ್ ನಂದಳಿಕೆ ಮೇರೆ ಅಂಚನೆ ಈ ಲೇಸ್ಗೆ ಸಾಕ್ಷಿ ಆಯ್ನ ಲೋಕೋರ್ಮೆ ಇತ್ತನ ಮಾತ ಹಿರಿಯರ್ನ ಕಾರಗೆ ಕುಡ್ಯಾಡೊಂದು ಸೇರ್ದಿನ ಮಾನ್ಯರೆ ಬಿನ್ನೆರೆ ಗಣ್ಯರೆ ತುಳು ಬಂದುಲೆ ನಿಗಲಿಗೆ ಪೂರ ಎನ್ನ ಉಡಲಗಾಂತ್ರೊಡ್ದು ಮಲ್ಪನ ಸೊಲ್ಮೇಲು ಜಾಲಡೊಂಜಿ ತುಪ್ಪೆ ಬೋಡಿಗೆ ಇಲ್ಲಡೊಂಜಿ ಅಪ್ಪೆ ಬೋಡಿಗೆ ಇಂಚೆ ಇತ್ತಂಡ ಜೀವನಡು ಸಂತೃಪ್ತಿ ಜೀವನೋಡು ಸಮೃದ್ಧಿ ಇಪ್ಪುಂಡು ಪನ್ಪಿನವು ನಮ್ಮ ತುಳುವೆರಿಂದ ಮುಂದೆ ಬತ್ತಿನಂಚಿನ ಒಂಜಿ ಸತ್ಯದ ಪಾತೆರ ತುಳು ಅಪ್ಪೆನು ಉಡಾಳು ದಿಂಜ ಒಂದು ದೂರದ ಅಮೆರಿಕ ಬೊಕ್ಕ ಕೆನಡಾ ದೇಶಗಳಿಗೆ ಬತ್ತಿನಂಚಿನ ತುಳು ಬಂದುಲೆನ ಒಟ್ಟು ಸೇರಿಗೇಡು ಅಂದಾಯಿನ ಸಂಸ್ಥೆನೇ ಆಟ
ಅಖಿಲ ಅಮೆರಿಕದ ತುಳುವೆರೆ ಅಂಗಣ, ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ಆಫ್ ನಾರ್ತ್ ಅಮೆರಿಕಾ. ಆಟ ವರ್ಷಗೂ ರಡ್ಡು ಮಲ್ಲ ಲೇಸು ಮಲ್ಪನ ಆಲೋಚನೆ ಮಲ್ದುಂಡು. ಆಟದ ಪುಟ್ಟಿನ ದಿನದ ಪರ್ಬ ಬಿಸು ಪರ್ಬ ನೆಟ್ಟು ನಮ್ಮ ಅಮೇರಿಕಾ ಕ್ಯಾನಡಾ ಇತ್ತಿನ ತುಳುವೆರು ಅಕ್ಲ ಬಿರ್ಸಾದಿಕೆನ್ ಧ್ವಜಪಾವನಂಚಿನ ಪರ್ಬ. ಈ ಮಾರ್ನೆಮಿದ ಪೊರ್ತುಗು ಆಪಿನ ತುಳು ಉಚ್ಚಯ ಒಂದು ತುಳುನಾಡದ ತುಳುವೆರ್ನ ಬಿರ್ಸಾದಿಗೆನ್ ಇಡೀ ಲೋಕಗೆ ಧ್ವಜಪಾವನಂಚಿನ ಒಂಜಿ ಪರ್ಬ. ಇಂದುವೆ ಆಗ್ತಂದೆ ಅಮೇರಿಕಾ ಬೊಕ ಕ್ಯಾನಡಾ ಇತ್ತಿನ ತುಳು ಜೋಕ್ಲೆಗ್ ತುಳು ಭಾಷೆ ಕಲ್ಪವಾರ, ತುಳು ಲಿಪಿ ಕಲ್ಪವಾರ, ಅಂಚನೆ ತುಳು ಸಾಹಿತ್ಯದ ಬುಲೆಚಲಿಗೆ ಗೋಡಾಪಿನ ಅಂಚಿನ ಲೇಸುಲ ಆಟ ಮಲ್ತೊಂದುಂಡು. ನಮ್ಮನ ತುಳು ಉಚ್ಚಯ ಈ ಲೇಸದ ಮಾನಾದಿಗೆದ ಬಿನ್ನೆರಾದ ಬತ್ತಿತ್ತಿನಂಚಿನ ಸುನಿಲ್ ಕುಮಾರ್ ನಂಗೆ ಶುಭ ಹಾರೈಕೆ ಬೊಕ್ಕ ಅಭಿನಂದನೆಯನ್ನು ಸಂದಾಯ ಮಲ್ತೇರು. ಈ ಪೊರ್ತುಡು ಯಾನೊಂಜಿ ಪಾತೆರೆ ಪನ್ನೊಡುಂದುಲ್ಲೆ ನಮ್ಮ ತುಳುನಾಡದ ನೆರೆ ರಾಜ್ಯ ಗೋವಾ. ಐತ ಅಧಿಕೃತ ಭಾಷೆ ಕೊಂಕಣಿ. ಐಕ್ ರಾಷ್ಟ್ರ ಮಾನ್ಯತೆ ತಿಕ್ಕದುಂಡು. ವಿಸ್ತಾರುಡು ಬೊಕ್ಕ ಜನಸಂಖ್ಯೆಡು ಗೋವಾಡ್ಲ ಮಲ್ಲ ಆಯ್ನ ನಮ್ಮ ತುಳುನಾಡದ ನಮ್ಮ ತುಳು ಭಾಷೆಗೆ ಐಕ್ ತಿಕ್ಕೊಡಾಯ್ನ ಗೌರವ ತಿಕ್ಕೊಡು. ಮಾನ್ಯ ಸುನಿಲ್ ಕುಮಾರ್ರೆ ಅಂಚನೆ ನಮ್ಮ ತುಳುನಾಡದ ಮಾತ ರಾಜಕಾರಣಿಲೆ ನಿಖಲು ನಮ್ಮ ತುಳು ಭಾಷೆಗೆ ತುಳು ಅಪ್ಪೆಗೆ ಸಂದೋಡಾಯಿನ ಗೌರವನು ಆಯ್ನಾತ್ ಬೇಗ ಕನತು ಕೋರುಡು ಪಡೆದು ಆಟದ ಪರವಾದ ಭಿನ್ನಪ್ಪ ಮಲ್ತಂದುಲ್ಲೆ. ನಮ್ಮ ಕಲ್ಪನೆ ಹೊರತುಗು ಗ್ರೀಕ್ ಕವಿ ಹೋಮರ್ನ ಇಲಿಯಡ್, ಆಡಿಸಿ ಈ ಮಸ್ತ್ರಲಿನ ಬಗ್ಗೆ ಪುದರಾಣ್ಲಕೆಯಿಂದ ಬಾಯಿಡ್ದು ಬಾಯಿಗೆ ಪರತದ್ದು ಪೋದು ಇತ್ತೆಲ್ಲ ಜೀವಂತವಾದ ಒರೆದಿಪ್ಪುನಂಚಿನ ನಮ್ಮ ಊರದ ಸತ್ಯನಾಪುರದ ಸಿರಿ ಅಂಚಿನ ಪಾರ್ದನೊಲು ಬೀರೋಲು ಒವೆಡ್ದಿಲ್ಲ ಕಮ್ಮಿ ಆಗ್ತದೆ ಪಂಪಿನ ನಮ್ಮ ತುಳುನಾಡದ ತುಳು ಜಾನಪದ ಸಾಹಿತ್ಯದ ವಿಷಯವಾದ ಎಂಕ್ಲೆಗೆ ತೆರೆಪಾದ ಕೊರಿಯರ್ ಡಾಕ್ಟರ್ ರೈಕ್ಲೆ ಈರ್ನ ಈ ಪಾತೆಡ ಎಂಕ್ಲ ತುಳುವಪ್ಪನ ಮಿತ್ತಿಪ್ಪನ ಸ್ವಾಭಿಮಾನನು ಎರ್ಕಾದ ಕೊರಂಡು. ಒಂಜಿ ಭಾಷೆದ ಆಸ್ತಿ ಅಸ್ತಿತ್ವ ಪಂಡ ಆ ಭಾಷೆಡಿಪ್ಪನ ಸಾಹಿತ್ಯ. ಶ್ರೀ ವೆಂಕಟರಾಮ ಭಟ್ ಮೇರು 6 ತುಳು ಭಾಷೆಡು ಮಲ್ತಿನಂಚಿನ ಮಲ್ಲ ಕಜ್ಜದ ಬಗ್ಗೆ ನಂಗೆ ತೆರಿಪಾಯರು. ಇಂಚಿನ ಬೇಲಲು ನನಲ ಜಾಸ್ತಿ ಅವಳು ಅವ್ಯಾಕ್ತಂದೆ ನಮ್ಮ ತುಳು ಭಾಷೆಡು ಇಂಚಿನ ಮಹಾ ಕೃತಿಕ್ಲು ಮಹಾ ಗ್ರಂಥಲು ಅವಳು ಅವು ಬೇತೆ ಭಾಷೆಗೆ ಅನುವಾದ ಅವಳು. ಅಂಚಿನ ಕಾಲ ಆಯ್ನಾತ್ ಬೇಗ ಬರಡು ಪಣದು ಎನ್ನ ಅಂಗಲಾಪು. ನಮ್ಮ ಮಲ್ಲ ಬಿನ್ನೇರ ಆಯ್ನ ವಾಲ್ಟರ್ ನಂದಳಿಕೆ ಒಂಜಿ ಪಾತೆರ ಪಂಡೇರು. ತುಳು ಒಯ್ಪಾಗ ತುಳು ಬುಳೆಪಾಗ ಪನ್ಪಿನ ನಮನೆ ನಮ್ಮ ಅಪ್ಪೆ ಭಾಷೆದ ಲಿಪಿನ ಗಳಸಿಜಿಡ ತುಳು ಭಾಷೆ ಎಂಚ ಒರಿಯು ತುಳು ಲಿಪಿ ಎಂಚ ಒರಿಯು ಒಂದು ನಮ್ಮ ಸುರೂಕು ಮಲ್ಪೊಡಾಯ್ನ ಬೇಲೆ ಎಂಕಲ ಮಿತಿ ತೋಜಾಯ್ನ ಅಭಿಮಾನವು ಸೊಲ್ಮೇಲು. ನಮ್ಮ ಮಾತೆರ್ಲ ತುಳು ಭಾಷೆನ ಪಾತೆರ್ಗ ತುಳು ಲಿಪಿನ ಗಳಸಿಗ. ಆಟದ ತುಳು ಉಚ್ಚಯ USA ಕ್ಯಾನಡಾ 2022 ಈ ಲೇಸಿಗೆ ಬಿನ್ನೆರಾದ ಬತ್ತಿನಂಚಿನ ಸುನಿಲ್ ಕುಮಾರ್, ಡಾಕ್ಟರ್ BA ವಿವೇಕ್ ರಾಯ್, ಶ್ರೀ ವೆಂಕಟರಾಮ ಭಟ್, ವಾಲ್ಟರ್ ನಂದಳಿಕೆ ಅಂಚನೆ ನೆಕ್ ತನು ಮನ ದನ ಬೊಕ್ಕ ಪೊರ್ತು ಸಂದಾಯ ಮಲ್ತದು ಬೆರಿಸಾಯ ಮಲ್ತಿನ ಮಾತ ತುಳು ಬಂದುಲೆಕ್ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ಆಟದ ಪರವಾದ ಉಡಲಗಾಂತುರುಡ್ದು ನುಡಿ ಪೊಲ್ಲಿ ಧನ್ಯವಾದನು ಸಂದಾವೆ. ನಮ್ಮ ಮಾತೆರ್ಲ ತುಳು ಭಾಷೆನ ಪಾತೆರ್ಗ ತುಳು ಲಿಪಿನ ಕಲ್ಪಗ ಒಂದೇನು ನನ್ನ ಮಿತ್ತಿಗೆ ಬರ್ಪುನ ನಮ್ಮ ಪೀಳಿಗೆಗೆ ಒಂಜಿ ಆಸ್ಯಾದ ಒರಿಪಾಗ ನನ್ನ ಮಿತ್ತಿಗೆ ಈ ಲೇಸುಡು ನಮ್ಮ ತುಳುನಾಡದ ತುಳುವೆರ್ನ ಬಿರ್ಸಾದಿಗೆನ್ ತೊಲೆಪಾರುಲ್ಲೇರು ಅವೇನು ಮಾತ ನಿಕುಲ್ ತೂದು ಖುಷಿನ ಪಡೆಯನ್ಲೆ. ಅಂಚನೆ ಈ ಲೇಸುಡು ಇಂಚನಾನ್ಲೆ ಎಂಕುಲು ತಪ್ಪು ಮಲ್ತಿತ್ತಂಡ ಅವೇನು ಮನ್ನಿಪದು ಆಶೀರ್ವಾದ ಮಲ್ಪಲೆ ಪಂಡದು ಎನ್ನ ಪಾತೆರಗು ಮುಗಿತಲದ ಚುಕ್ಕಿದೀಪೆ ಸೊಲ್ಮೇರು. ಬಾರಿ ಪೊರ್ಲುಡು ಪಾತೇರಿಯಾರ್ ಭಾಸ್ಕರಣ್ಣ. ಗುರು ಕಾರ್ಲನ ಸ್ಥಾನಡ್ ಇತ್ತಿನ ನಮ್ಮ ಭಾಸ್ಕರಣ್ಣ ನಮ್ಮ ಅಭಿನಂದನೆ ಸಗಿಸಾಂದ್ ಈ ಸಭಾ ಕಾರ್ಯಕ್ರಮ ಮುಕ್ತಾಯ ಆಂಡ್ ಅಮೇರಿಕಡೆ ಒಂಜಿ ತುಳುಕೂಟ
ಅಖಿಲ ಅಮೇರಿಕ ತುಳುವರೆ ಕೂಟಂದಿ ಅಮೇರಿಕಡೆ ಒಂಜಿ ತುಳುಕೂಟ ಓದಿತಿಂಡೆ ATA would like to thank Grand Patron Sri Santosh Udupi, Hema Kiran Udupi and family for sponsoring the concept and design of the new website. ATA ಉದಿ ಪನ್ನಿದ ಸುದ್ದಿ ತೂದು ಐಕು ಒಂಜಿ ಎಡ್ಡೆ ವೆಬ್ಸೈಟ್ ಬೋರ್ಡ್ ಪಂಡದು ತಾನಾದ ಎದುರು ಬತ್ತದ ವೆಬ್ಸೈಟ್ ಡಿಸೈನ್ ಮಲ್ಪದ ಕೊರ್ನ ಆಟದ ಗ್ರ್ಯಾಂಡ್ ಪೇಟ್ರನ್ ಮಿಶಿಗಂದ ಸಂತೋಷ್ ಉಡುಪಿ ಹೇಮಾ ಕಿರಣ್ ಅಂಡ್ ಫ್ಯಾಮಿಲಿಗೆ ಆಟದ ಧನ್ಯವಾದಗಳು. ಆಟದ ತುಳು ಉಚ್ಚಯ USA ಕೆನಡಾ ನೆಕ್ ಬೆರಿ ಸಹಾಯ ಮಲ್ತಿನ ಸಂಸ್ಥೆ ನೋ ಯುವರ್ ಹೆರಿಟೇಜ್ ಫೌಂಡೇಶನ್. Know Your Heritage Foundation is a US-based non-profit charitable organization. Our mission is to create a platform to help connect future generations to their roots and provide volunteer opportunities to uplift traditional communities. In partnership with the Nitte Education Trust, India, we provide a cultural experience to understand your heritage. ಮನೋರಂಜನಾ ಕಾರ್ಯಕ್ರಮನ ಮುಂದುವರೆಸಾರೆ ಬರೋಂದುಲ್ಲೇರು ನಮ್ಮ ತುಳು ಸಿನಿಮಾ ಇಂಡಸ್ಟ್ರಿದ ಬಾರಿ ಪುದರ್ ಮಲ್ತಿನ ಯಂಗ್ ಅಂಡ್ ಟ್ಯಾಲೆಂಟೆಡ್ ವಿನೀತ್ ಇರೇಗ್ ಸ್ವಾಗತ. ಹಲೋ ನಮಸ್ಕಾರ ಸೊಲ್ಮೇಲು ಮಾತೆರೆಗ್ಲ. ಸೊ ಯಾನ್ ವಿನೀತ್ ಕುಮಾರ್ ಇನಿ ನಮ್ಮ ತುಳು ಉಚ್ಚ ರಡ್ಡು ಸಾರತ 22 ಅಮೆರಿಕಾ ಆ್ಯಂಡ್ ಅಂಚನೆ ಕೆನಡಾ ಈ ಒಂಜಿ ಲೇಸದ ನಿರೂಪಣೆ ಮಲ್ಪೆರೆ ಬೈದೆ ನಿಕ್ಲೆ ಮಾತೆರೆಗ್ಲ ಗೊತ್ತುಂಡು. ಇಂಚಿಪಗ್ ಬೈದಿನ ಅಂಚಿನ ಫಿಲ್ಮ್ ನಮ್ಮ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಬಾಸ್ಟನ್ಡ್ಲ ರಿಲೀಸ್ ಆತನು, ಕ್ಯಾನಡಾಡ್ಲ ರಿಲೀಸ್ ಆತನು ತೂದು ನಮಕ್ ಆಶೀರ್ವಾದ ಮಲ್ದಿನ ಅಂಚಿನ ಮಾತ ತುಳುವೆರೆಗ್ಲ ಯಾನ್ ತರೆ ಬಗ್ಗಾದ ಸೊಲ್ಮೆ ಸಂದ ಒಂದೊಲ್ಲೆ ಬಾರಿ ಖುಷಿ ಆಪುಂಡು. ದಾದನ್ ಬಂದಾಗ ಅಮೇರಿಕಾಗ ಬರಿಯರೆ ಹೈಜಿಂಡಲ್ಲ ಅಮೇರಿಕದ ಕಾರ್ಯಕ್ರಮ ಅವಲ ನಮ್ಮ ತುಳುವೇರ್ನ ಅಮೇರಿಕದ ಕಾರ್ಯಕ್ರಮ ಕ್ಯಾನಡಾದ ಕಾರ್ಯಕ್ರಮ ನಮ್ಮ ಮೈನಿ ಮಲ್ತೊಂದುಲ್ಲ ಅನ್ಪಂದು. ಸೊ ಸುರುಕಾದ ತೂಪಿನಂಚಿನ ಮೊಬೈಲ್ಡ್ ತೂಪುನಂಚಿನ ಅಂಚನೆ ಟಿವಿಡ್ ತೂಪುನಂಚಿನ ಅಂಚನೆ ಕೆಲವರೆ ಮತ ಪುರ್ಸೋ ತುಪ್ಪುಜಿ ಕಾರ್ಡ್ ಮತ್ತು ಫೋನಗಲ ಕೇನೊಂದು ಪೇರು ನಿಕ್ಲೆಗ್ಲ ಅಂಚನೆ ಮಾತೆರಲ್ಲ ಯಾನ್ ಮೋಕಿಡ್ ಎತ್ಕೊಂಡೊಂದುಲ್ಲ ತುಳು ಉಚ್ಚ 2022 ಅಂಚನೆ ಭಾಸ್ಕರ್ ಶೇರಿಗಾರ್ ನೆತ್ತ ಗುರ್ಕಾರ್ಲು ಆಟದ ಪ್ರೆಸಿಡೆಂಟ್. ಸೊ ಅಂಚಾದ ಅರ್ನ ಒಂಜಿ ನೇತೃತ್ವಡ್ ಬೊಕ ಅರ್ನ ತಂಡ ಒಟ್ಟಿಗೆ ತಿನ್ನಕ್ಲ ನೇತೃತ್ವಡ್ ಈ ಒಂದು ತುಳು ಉಚ್ಚ 2022 ಆ ಒಂದು ಬಹುಶಃ ಬೇತೆ ಬೇತೆ ರೀತಿದ ಭಂಗ ಉಂಡು. ಅದನ್ನು ಬಂದಾಗ ಮೂಲು ನಮ್ಮ ಊರುಡಿತದು ಬೆನ್ಯರೆಗೋಸ್ಕರ ಪರ ಊರು ಪೋದು ಅಕ್ಲೇನ ಅಕುಲ್ ಎಸ್ಟಾಬ್ಲಿಷ್ ಮಲ್ಪುನ ಅತ್ತಂದೆ ಪಿರ ಇಂಚಿನ ನಮ್ಮ ತುಳು ಆಕ್ಟಿವಿಟೀಸ್ ಪೂರ ಮಲ್ತೊಂದು ನಮ್ಮ ಮಣ್ಣು ನಮ್ಮ ಸಂಸ್ಕೃತಿ ನಮ್ಮ ನೆಲದ ಬಗ್ಗೆ ಒಂಜಾತ್ ಕಾಳಜಿ ವಹಿಸಿದಿನ ಸಮಸ್ತ ಪಿದೈ ಊರ್ದ ತುಳುವೆರೆಗೆ ಯಾನ್ ತಲೆ ಬಗ್ಗಾದ ಯಾನ್ ಸೊಲ್ಮೆ ಸಂದಾವೆ ದಾಯಗನ್ ಬನ್ನಾಗ ಎಂಕ್ಲೆಗೆ ಊರುಡಿತದು ನೆತ್ತ ಬಗ್ಗೆ ಏತುಲ ರಿಸರ್ಚ್ ಅಥವಾ ಕಾರ್ಯಕ್ರಮ ಅವು ಒಂದು ಆಟ ಕೋಲ ಯಕ್ಷಗಾನ ಪೂರ ಮಲ್ಪೊಲಿ ಅಂಡ್ ನಿಕ್ಲೆಗೆ ಒಂದು ಜಾತಿ ರಿಸ್ಟ್ರಿಕ್ಷನ್ಸ್ ಉಪ್ಪುಂಡು ಅವಳು ಅಂಡ್ ಅವೇನು ಅವು ಭಂಗ ಆಂಡಲ
ನಮ್ಮ ಸಂಸ್ಕೃತಿ ಮಿತ್ತು ಮೋಕೆದು ಇದು ಇಂಚಿನ ಕಾರ್ಯಕ್ರಮ ಪೂರ ಮಲ್ತೊಂದುಲ್ಲಾರು ಈ ಉಚ್ಚಾಯ್ಡು ಬೇತೆ ಬೇತೆ ನಮ್ಮದ ಎಂಟರ್ಟೈನ್ಮೆಂಟ್ ನಿಕ್ಲೆಗೋಸ್ಕರ ಆವೊಂದುಂಡು ಆ್ಯಂಡ್ ನನ್ನ ಪಿಲಿಗೊಬ್ಬುಂಡು ಅಂಚನೆ ತುಳು ಪದಕಲ್ದ ಗೊಂಚಿಲುಂಡು ಐದು ಬೊಕ್ಕ ಕಾಮಿಡಿದ ಕಾರ್ಯಕ್ರಮ ಉಂಡು ಡಾನ್ಸ್ ಡ್ರಾಮಾ ಉಂಡು ಒಂದು ಮಾತ ಕಾರ್ಯಕ್ರಮ ಉಂಡು ಅಂಚಾದ ನಿಖುಲು ಏತೆ ಬಿಸಿ ಇತ್ತನಲ್ಲ ಈ ಒಂದು ಕಾರ್ಯಕ್ರಮ ತೂದು ಸಪೋರ್ಟ್ ಮಲ್ಪೊಡು ದಾಗಿನ ಮನೆಯದು ನಮ್ಮ ಕಾರ್ಯಕ್ರಮ ನಮ್ಮ ತುಳುವೇರಿನ ಕಾರ್ಯಕ್ರಮ ಸೊ ಈತ್ ಒಂಜಿ ಮಾತೆರೆಲ್ಲ ಒಟ್ಟು ಪಾರ್ದು ಅವು ವರ್ಚುವಲ್ ಇವೆಂಟ್ ಮಲ್ಪೊಡು ಅಂದಾಂಡ ಆತ ಸುಲಭ ಇಜ್ಜಿ ಸೊ ಐಕೋಸ್ಕರ ಸೇರ್ದಿನಂಚಿನ ಸಮಸ್ತ ತುಳುವೇರನ್ ಈ ಕಾರ್ಯಕ್ರಮ ತೂಪಿನಕ್ಲೇನು ಆಟದ ಪರವಾದ ಆಲ್ ಅಮೇರಿಕನ್ ತುಳು ಅಸೋಸಿಯೇಷನ್ ದ ಪರವಾದ ನಿಕ್ಲೇನು ಮಾತೆರೆಲ್ಲ ಮೋಕೆಡ್ ಎತ್ಕೊಳೋದಿಲ್ಲ ದಯಮಲ್ತದು ನಿಖುಲ್ ಒಂಜಿ ಮಾತೆರೆಲ್ಲ ಅಲ್ಪನೆ ಓಲುಲ್ಲಾರ ಅವಲೇ ಒಂಜಿ ತಾಟಿ ಕೊರದು ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಡು ಬಂದು ನಿಖಿಲ್ ಡ್ಯಾನ್ ಕೇನೊಂದಿಲ್ಲ ಯೋ ಆಟದ ತುಳು ಉಚ್ಚಯ USA ಕೆನಡಾ ನೆಕ್ ಎಡ್ಡೆಪ್ಪು ಬಾಯಪ್ಪು ನಕಲು ಚಿಕಾಗೋ ಇಲಿನಾಯ್ಸ್ ದ ರೋಷನ್ ಪುತ್ತೂರ್ ಮಮತಾ ಪುತ್ತೂರ್ ದಾನ್ವಿ ಬೊಕ್ಕ ಕೃತಿಕ್ ಡಾಕ್ಟರ್ ವಿಲ್ಸನ್ ಪಾಯಸ್ ಜುಡಿತ್ ಪಾಯಸ್ ವಿನ್ಸ್ಟನ್ ಪಾಯಸ್ ವಿನೋನಾ ಪಾಯಸ್ ಫ್ರಮ್ ಮಿಸೌರಿ ಲಾಸ್ ಆಂಜಲಸ್ ಕ್ಯಾಲಿಫೋರ್ನಿಯಾದ ಡಾಕ್ಟರ್ ಮೋಹನ್ ಚಂದ್ರ ಕೆಪಿ ಇಂದುಮತಿ ಬೊಕ್ಕ ಪ್ರಣತಿ ಝೆನಿತ್ ರಮಿತಾ ಮೆಲೂರ್ and Ayush from Boston, Massachusetts. ಟ್ರಾಯ್ ಮಿಶಿಗನ್ದ ಪ್ರಶಾಂತ್ ಕುಮಾರ್ ಪಲ್ಲವಿ ರಾವ್ ಬೊಕ್ಕ ಪ್ರಹ್ಲಾದ್ ರಾವ್ ಸತ್ಯಾನಂದ ಭಂಡಾರಿ ಬರ್ಲಿಂಗ್ಟನ್ ಮ್ಯಾಸಾಚುಸೆಟ್ಸ್ ಅಂಚನೆ ನಿಕ್ಲೇನ್ ಮಾತನೆಲ್ಲ ಮೋಕೆಡ್ ಎತ್ಕೊಂಡಾಂಡು ಕಾರ್ಯಕ್ರಮಗ್ ನಮ್ಮ ಕಾರ್ಯಕ್ರಮ ಸುರು ಮಲ್ಪುನೆ ಆಟ ಪನ್ಪಿನ ಸಂಸ್ಥೆ ಸಾಂಸ್ಕೃತಿಕವಾದ್ಲ ಬಾರಿ ರಿಚ್ ಆದ ಡೆವಲಪ್ ಆವೊಂದುಂಡು ಈ ವರ್ಚುವಲ್ ಇವೆಂಟ್ಡ್ಲ ಮಲ್ಲ ಒಂಜಿ ವಿಷಯ ಪನ್ನಗ ತುಳುವೆರೆಗ್ ದಟ್ ಇಸ್ ಪಿಲಿ ಅಂದತ್ತೆ ಏರೆಗೆ ಪಿಲಿ ನಲ್ಪೆರೆ ಬರ್ಪುಜಿ ಮಲ್ಲೆ ಪ್ರತಿ ಒರಿಯಾಗ್ಲ ಒಂಜತ್ತು 2 ಸ್ಟೆಪ್ ಪಾಡ್ವೆರೆ ಅವತ್ತಂದ ಇತ್ತ ಮಾರನೇಮಿದ ಪೊರ್ತು ಮಾರನೇಮಿ ಕರಿದು ಒಂತ ದಿನ ಆಯ್ನ ಹತ್ರ ಮುಲ್ಪ ದಾದಾಪನ್ ಬನ್ನಾಗ ದೊಡ್ಡಲ ನಲ್ಪೇರು ಅಜ್ಜೆರ್ಲ ನಲ್ಪೇರು ಬಾಲೆಲ್ಲ ನಲ್ಪುನ್ ಕಿನ್ನಿ ಪಿಲಿಲ ನಲ್ಪುನ್ ಐದು ಬೊಕ್ಕ ಆಣುಲ್ ಪೊಣ್ಣುಲಂತೂ ಪನ್ಪುನ ಬೊರ್ಚಿದ ಆಗಿನ ಬಣ್ಣಗ ದುಮ್ಮುದ ಕಾಲಡ್ ಪಿಲಿ ಬಣ್ಣ ಒಂಜಿ ಆಣುಲೆನ ಸೊತ್ತಾದಿತ್ತು ಆಡ ಇತ್ತ ಕಲಕ್ ಪೊಣ್ಣುಲ್ಲ ಜತೊಂದುಲ್ಲೇರು ಇತ್ತ ನಿಕುಲ್ ಮಾತೆರ್ಲ ರೆಡಿ ಇತ್ತು ನಿಂದಾಂಡ ಅಕಲ್ನ ಇತ್ತ ಪಿಲಿ ಡ್ಯಾನ್ಸ್ ಆಪಿನೆ ಕುಡ್ಲಡುಪ್ಪುನ ಅರೆಹೊಳೆ ಪ್ರತಿಷ್ಠಾನದ ಕಲಾ ತಂಡ ನಂದಗೋಕುಲ 2 ಗಂಟೆದಾತು ಕೊರ್ತು ಸರಾಗಾದ ಕಾರ್ಯಕ್ರಮ ಕೊರ್ಪುನ ಈ ತಂಡ ನೃತ್ಯ ನಾಟಕ ಯಕ್ಷಗಾನ ಇಂಚ ಬೇತೆ ಬೇತೆ ರೀತಿದ ಕಲಾ ಪ್ರಕಾರಲೇನೋ ಕೊರೊಂದುಂಡು ಈ ತಂಡ ಸಿನಿಮಾ ಯಕ್ಷಗಾನ ನೃತ್ಯ ಬೊಕ್ಕ ನಾಟಕ ಕಲಾವಿದೆ ಶ್ವೇತಾ ಅರೆಹೊಳೆನ ನಿರ್ದೇಶನಡ್ ಕರೀನಾ 7 ವರ್ಷದಿಂಚಿ ರಾಜ್ಯ ಪರರಾಜ್ಯಡ್ಲೆಡ್ ಪ್ರದರ್ಶನ ಕೊಡ್ತುಂಡು ನಾಟ್ಯ ಕಿಶೋರಿ ಪಂಡದ ಬಿರ್ದದೆ ತೊಂದಿನ ಶ್ವೇತಾ ಅರೆಹೊಳೆನ ನಂದಗೋಕುಲ ಕಲಾವಿದರ್ನ ಈ ಬಾರಿ ಪುದರ್ ಪೋಯಿನ ನೃತ್ಯ ಶ್ರೀದೇವಿ ವೈಭವಂ ಐಕ್ ಕುಡ್ಲದ ಪುದರ್ ಪೋಯಿನ ಪಿಲಿ ನಲಿಕೆದ ತಂಡ ಪುರುಷೋತ್ತಮೆರೆನ ಮುದಾಲಿಕೆಡ್ ಗ್ರೀನ್ ಪಾರ್ಕ್ ಟೈಗರ್ಸ್ ಪಿಲಿ ನಲಿಕೆದ ಸಾಥ್ ಕೊಡ್ತೇರು ಶ್ರೀದೇವಿ ವೈಭವಡ್ ಶ್ವೇತಾ ಅರೆಹೊಳೆ ದೇವಿಯಾದ ಅಕ್ಷತಾ ನಂದಗೋಕುಲ್ ಮಹಿಷಾಸುರೆಯಾದ ಪೃಥ್ವಿ ಎಸ್ ರಾವ್ ಚೈತ್ರಾ ಕೋಟ್ಯಾನ್ ಕೃತಿ ಶ್ರೀನಿವಾಸ್ ಪ್ರಶ್ವಿನಿ ಆಚಾರ್ಯ ಸಹನಾ ಪೂಂಜಾ ದೀಪ್ತಿ ಕುಂದರ್ ದೀಕ್ಷಾ ಕುಂದರ್ ಪೂರ್ಣಿಕಾ ಗೋಕುಲ್ ಕೀರ್ತನಾ ಶೆಟ್ಟಿ ಸೌಜನ್ಯ ಬೆಲ್ಚಡ ಶಿಖಾ ಶೆಟ್ಟಿ ಭಾಗವಹಿಸಿದರು ದುಷ್ಟ ಮಹಿಷಾಸುರನ ಕೆರ್ದು ಏಪಲ ಭಕ್ತ ವತ್ಸಲೆಯಾದ ಭಕ್ತರಿನ ಕಾಪುನ ಸಂದೇಶದ ಈ ನೃತ್ಯನ ತುಳುನಾಡದ ಪಿಲಿ ನಲಿಕೆದ ಒಟ್ಟಿಗೆ ತೋಜಾವನ ಪ್ರಸ್ತುತಿಯೇ ಶ್ರೀದೇವಿ ವೈಭವಂ. विग्रह त्रिनयन माणिक्य मौली स्फुरत् तारानायक शेखरा स्मितमुखी मापीन वक्षोरुहा पाणिभ्यामलिपूर्ण रत्न चषकम्
चन्द्रघण्टेति कुष्माण्डेति चतुर्थकम् पञ्चमं स्कन्दमातेति षष्ठं कात्यायनी तथा सप्तमं कालरात्रीति महागौरीति च अष्टमं नवमं सिद्धिदात्री च नवदुर्गा प्रकीर्तिताः नवमं सिद्धिदात्री च नवदुर्गा प्रकीर्तिताः। किवेद दिदिक्रोदा भाष्य महिषासुरा सर्वस्वरूपे सर्वेशे सर्वशक्ति समन्विते भयेभ्यस्त्राहिनो देवी दुर्गे देवी नमोस्तुते। गिरिनन्दिनि नन्दितमोदिनि विश्वविनोदिनि नन्दिनुते गिरिवरविन्ध्यशिरोदिनि वासिनि विष्णुविलासिनि जिष्णुनुते भगवति हेशिति कण्ठकुटुम्बिनि भूरि कुटुम्बिनि भूरि कृते जय जय हे महिषासुरमर्दिनि रम्यकपर्दिनि शैलसुते।
नाशिनि कल्मषमोचनि घोररते धनुजनि रोषिणि दुर्मदशोषिणि दुःखनिवारिणि सिन्धुसुते जय जय हे महिषासुरमर्दिनि रम्यकपर्दिनि शैलसुते జన్మనిచ్చి భార్య నిన్ను తండ్రిని చేసి పంచభూతాలే తానే ఐదను బంధాలే తానే అమ్మాయి అక్కై చెల్లై భార్య పదిని నిన్ను నడిపించే శక్తియే అమ్మా ఐదిని నందిని నందిత మోదిని విశ్వ వినోదిని నందినుతే జీవన వింజ శిరోదిని నాథిని విష్ణునుతే భగవతి హేషితి కంఠ కుటుంబిని భూరి కుటుంబిని భూరి కృతే జయ జయ హే మహిషాసురమర్దిని రమ్యకవర్దిని శైలసుతే సురలన నాదతే తదేత తాళ నిమిత్త జలాసనతే కరుణాపతి వరకౌంగత తాళవ తాళ కుతూహల నాదరతే దివ్యమిని కిట దిక్కిట దివి ధ్వని తీరం రంగని నాదరతే జయ జయ హే మహిషాసురమర్దిని రమ్యకవర్దిని శైలసుతే
ಆಟದ ತುಳು ಉಚ್ಚಯ USA ಕೆನಡಾ ನೆಕ್ ಎಡ್ಡೆಪ್ಪು ಬೈಕುನಕ್ಲು ಮನೋಹರ್ ರಾವ್ ಬೊಕ್ಕ ಲತಾ ರಾವ್. ನಾರ್ತ್ ಆಂಡೋವರ್ ಮಸಾಚ್ಯುಸೆಟ್ಸ್ ದ ಕಲ್ಪನಾ ಶೆಟ್ಟಿ, ಶಿವರಾಮ್ ಶೆಟ್ಟಿ ಬೊಕ್ಕ ಆಶೀಶ್ ಶೆಟ್ಟಿ. Pooja Shetty, Ashwin Shetty and Sneha Shetty from Andover, Massachusetts. ನಾರ್ತ್ ಈಸ್ಟರ್ನ್ ಯೂನಿವರ್ಸಿಟಿ ಬಾಸ್ಟನ್ ದ ಡಾಕ್ಟರ್ ಜೈ ಮುಲ್ಕಿ, ಮೈರಾ ಬೊಕ್ಕ ಕುಟುಂಬ. Karunakar Darbe, Soumya Karunakar, Bokka Bhumin, Holliston, Massachusetts. Minneapolis, Minnesota ಪ್ರಣಮ್ ಶೆಟ್ಟಿ, ಶಿಲ್ಪಾ ಶೆಟ್ಟಿ, ಸಮಯ್ ಶೆಟ್ಟಿ ಬೊಕ್ಕ ಸಿದ್ಧೀಶ್ ಶೆಟ್ಟಿ. ಎಸ್ ಬಾರಿ ಸೂಪರ್ ಆಯ್ ನಂಚಿನ ಪಿಲಿತ ಒಂಜಿ ಪರ್ಫಾರ್ಮೆನ್ಸ್ ನಮ್ಮ ತೂದು ಬರ್ತಾ ಬಾರಿ ಶೋಕ್ ಆ್ಯಂಡ್ ನಿಖಿಲ್ನಲ್ಲಿ ಅಂಚೆನೆ ಕೆಬಿ ಬಾರಿ ಇಂಪಾಂಡ್ ಅನೇನು ತಾಸದ ಪೆಟ್ಟಕೇಂದು ಅಂದತ್ತೆ ದಾಯಿಗನ್ ಪನ್ನಗ ಪಿಲಿ ಪನ್ನಗ ಅವ್ಲು ನಮ್ಮ ಕುಲ್ಲೆರಾಬುಜಿ ಲಕ್ಕೊಂದು ಡ್ಯಾನ್ಸ್ ಮಲ್ಬೋಡೆ. ಸೊ ಅಕ್ಲೆಗ್ಲ ಒಂದು ಜೋರಾಯಿನ ತಾಟಿ ಕೊರಡು ನಿಖುಲ್ ಮಾತೆರ್ಲ ಕುಲೊಂದಿನ ಅವಲೇನು ಪನ್ನೊಂದು ನನ ದುಂಬುದ ಕಾರ್ಯಕ್ರಮ ನಮ್ಮ ಪೋಂದುಲ್ಲ ತುಳುವೇರು ಏಪಲ ಹಸನ್ ಮುಖಿದಕುಲ್ ಅಂದತ್ತೆ ಏತೆ ಎಂಚಿನ ದಾಲ ಟೆನ್ಷನ್ ಇತ್ತನಲ್ಲ ಒಂಜಿ ದಾದಲ್ಲ ಕಾಮಿಡಿ ಮಿನಿ ತೂಯರು ಬಿಲ್ಕುಲ್ ತೆಲಿಪೇರಕುಲ್ ಅಂದತ್ತೆ ಐಟ್ ನೋ ಚಾನ್ಸ್ ನೋ ಕಾಂಪ್ರಮೈಸ್. ಅವತ್ತಂದೆ ನಿಕ್ಲೆ ರೀಸೆಂಟ್ಲಿ ಗೊತ್ತುಪುಂದಾದನ್ ಬನಗ ಬಲೆ ತೆಲಿಪಲೆ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಅವತ್ತಂದೆ ಬೇತೆ ಬೇತೆ ಸ್ಟ್ಯಾಂಡಪ್ ಕಾಮಿಡಿ ಡೈಜಿ ವರ್ಲ್ಡ್ ದಾದುಪ್ಪು ಬೇತೆ ಬೇತೆ ಕಾರ್ಯಕ್ರಮ ನಿಕುಲು ಯೂಟ್ಯೂಬ್ ಉಡ್ತುವುದು ಮನಸ್ಸನ್ ಗೆಂದದಾರ ದುಂಬು ಒಂಜಿ ಹಳ್ಳಿಡ್ ಕಂಡ ನಾಟಕ ಒಂದಿತ್ತು ನೈರ್ದೊಕ್ಕ ಸಿಟಿಡ್ ನಾಟಕ ಇರ ಸುರುವಾಂಡ್ ಬೇತೆ ಬೇತೆ ತಂಡೋಲು ಬತ್ತುದು ತೆಲಿಪ ಇರ ಸುರುವಾಂಡ್ ಆಂಡ ಈ ತೆಲಿಪವನ ಪನ್ಪುನ ನಾಟಕಕ್ಕೆ ಉಂತುಜಿ ದಾಯಗಿನ ಬನಗ ಐಟ್ಲ ಬೇತೆ ಬೇತೆ ರೀತಿದ ವಿಭಜನೆಲುಲ್ಲ ಅಂಚ ಬತ್ತಿನೆಟ್ಟು ಸ್ಟ್ಯಾಂಡಪ್ ಕಾಮಿಡಿ ನಮ್ಮ ಕಲ್ಲಡ್ಕ ವಿಠಲ್ ನಾಯಕ್ ಮೆರ್ನ ಕಾರ್ಯಕ್ರಮ ಬಾರಿ ಪೊರ್ಲುದ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮ ನಿಕ್ಲೆ ದಾದಕ್ಕೆ ಏನೋಲಿನ್ ಬನ್ನ ನಿಕುಲ್ ದುಂಬುಲ ತೂದುಪ್ಪರ್ ದಾದನ್ ಬನ್ನಗ ವಿಠಲ್ ನಾಯಕರ್ನ ಒಂಜಿ ಕಾರ್ಯಕ್ರಮ ಆರು ಪಾತೆರ್ ನಂಚಿನ ಪಾತೆರ ಆರು ಯೂಸ್ ಮಲ್ಪು ನಂಚಿನ ಶಬ್ದದ ಬಳಕೆ ಬೊಕಾರ್ನ ಸಂಗೀತ ಬಾರಿ ಸಿಂಪಲ್ ಕಾರ್ಯಕ್ರಮ ಬಟ್ ಐತು ಜ್ಞಾನ ತಿಕ್ಕೊಂಡು ಅವೇರ್ನೆಸ್ ತಿಕ್ಕೊಂಡು ನಮಕ್ ಅವತ್ತಂದೆ ಎಂಜಿನ ಅನ್ಬನಿ ಈ ನಾಟಕದ ಕಾಮಿಡಿ ಅಂತಂದ್ರೆ ರಿಯಾಲಿಸ್ಟಿಕ್ ಕಾಮಿಡಿ ನಿಕ್ಲಿಗೆ ತೆಲಿಬೇರೆ ತಿಕ್ಕೊಂಡು. ಸೊ ಅಂಚಿನ ಒಂಜಿ ವ್ಯಕ್ತಿತ್ವದ ವಿಠಲ್ ನಾಯಕರು ಒಂಜಾತ್ ಪಾತೆರು ನಿಕ್ಲೊಟ್ಟಿಗೆ ಒಂಜಾತ್ ಗಮ್ಮತ್ ಮಲ್ಪೇರು ಆ್ಯಂಡ್ ಒಂಜಾತ್ ತೆಲಿಕೆ ಆಯ್ತಾ ನಿಕ್ಲೇನು ತೆಲಿಪಾಯರೆ ರೆಡಿಯಾದ ನಮ್ಮ ಕಲ್ಲಡ್ಕ ವಿಠಲ್ ನಾಯಕರು ನಕಲು ಬರೋದುಲ್ಲೇರು ತಾಟಿ ಬೊಟ್ಟುದು ನಿಕ್ಲು ಓಲುಲ್ಲರ ಅವಲೆ ಒಂಜಿ ತಾಟಿ ಬೊಟ್ಟುದು ನಿಕ್ಲು ಮೋಕೆಡೆ ಎದ್ಕೊಡ್ಲೆ ಇನ್ನಿತ ನಮ್ಮ ತುಳು ಉಚ್ಚಯ USA ಕೆನಡಾ ರಡ್ಡು ಸಾರತ್ತ 22 ಆಟದ ಕಾರ್ಯಕ್ರಮ ಕಲ್ಲಡ್ಕ ವಿಠಲ್ ನಾಯಕ್. ಸುರುತ ಪೂಜೆ ನಿತ್ಯ ಸಂದಾವೆ ಗಣಪ ಸುರುತ ಪೂಜೆ ನಿತ್ಯ ಸಂದಾವೆ ಗಣಪ ಸ್ಮರಣೆ ಕೊರ್ದು ತೋಜಾಲ ಸ್ವರೂಪ ಜನನ ಮರಣ ಸಂಸಾರದ ತಾಪ ದೂರ ಮಲ್ತಿದಿ ನಿನನು ತುಪಿನ್ಯಾಪ ಆನೆ ಮೋನೆದ ಜ್ಞಾನದ ಮೂರುತಿ ಆನೆ ಮೋನೆದ ಜ್ಞಾನದ ಮೂರುತಿ ಆನೆ ಮೋನೆದ ಜ್ಞಾನದ ಮೂರುತಿ ಆನೆ ಮೋನೆದ ಜ್ಞಾನದ ಮೂರುತಿ ಜ್ಞಾನ ಭಕ್ತಿ ಕುರುಲ ಗಣಪತಿ ಜ್ಞಾನ ಭಕ್ತಿ ಕುರುಲ ಗಣಪತಿ ಆನೆ ಮೋನೆದ ಜ್ಞಾನದ ಮೂರುತಿ ಆನೆ ಮೋನೆದ ಜ್ಞಾನದ ಮೂರುತಿ. पाशांकुश पतराई कैती केसरी कुंकुमा गंधोली पाशांकुश पतराई कैती केसरी कुंकुमा गंधोली मूषि
ಶಿಪಾಪು ಪೂಪು ನಿನ್ನದಯಿತು ಅನಿಮೋನಿತ ಜ್ಞಾನದ ಮೂರ್ತಿಯ ಅನಿಮೋನಿತ ಜ್ಞಾನದ ಮೂರ್ತಿ ಜ್ಞಾನ ಭಕ್ತಿ ಗುರುರಾ ಗಣಪತಿ ಜ್ಞಾನ ಭಕ್ತಿ ಗುರುರಾ ಗಣಪತಿ ಅನಿಮೋನಿತ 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 ಜ್ಞಾನದ ಮೂರ್ತಿ. ಆತ್ಮೀಯ ತುಳು ಅಪ್ಪೆ ಬಂಧುಲೆಗೆ ಪೂರ ಹೃದಯ ಸ್ಪರ್ಶಿ ಸೊಲ್ಮೇಲಿನ ಸಂದ ಒಂದು ಆಲ್ ಅಮೇರಿಕನ್ ತುಳು ಅಸೋಸಿಯೇಷನ್ ಆಟ ಪನ್ಪುಣ ಪುದರಡು ತುಳುನಾಡದ ಮಾತ ಬಂಧುಲು ಸೇರಿದು ಅವಳೊಂಜಿ ಕೂಟನ್ನು ಕಟ್ಟೊಂದು ಇನಿ ನಮ್ಮ ತುಳುನಾಡದ ಕಲಾವಿದರ್ನ ಒಂಜಿ ಕಾರ್ಯಕ್ರಮ ತೂಪುಣಂಚಿನ ಅವಕಾಶ ಮಲ್ತು ಕೊಡ್ತಾರೆ. ನಮ್ಮ ತುಳುನಾಡದ ಕಲಾವಿದರು ತುಳು ಸಂಸ್ಕೃತಿ ತುಳು ಆಚಾರ ತುಳು ವಿಚಾರ ನಮ್ಮ ಓಡೆ ಪೋಂಡಲ ತುಳುತ್ತ ಕಮ್ಮೆನನ್ನು ಪಟ್ಟುನಂಚಿನ ಒಂಜಿ ಪುಣ್ಯದ ಮಣ್ಣಿಡು ನಮ್ಮ ಜನನಾಥಂಡು ಮಾತೆರೆಗಳ ಜನನಿ ಜನ್ಮಭೂಮಿಶ್ಚ ಸ್ವರ್ಗಾದಪಿ ಗರಿಯಸಿ ವ್ಯವಹಾರಗ ಉದ್ಯೋಗಗ ಬೇತೆ ಬೇತೆ ಕಾರಣಗೆ ನಮ್ಮ ಬೇತೆ ಬೇತೆ ದೇಶಗೂ ಪೋದಿಪ್ಪು ಆಂಡಲ ಗಾಳಿಪಟ ಏತ ಮಿತ್ತು ಪೋಂಡಲ ಐತ ಸೂತ್ರ ಬಣ್ಪುಣಂಚಿನ ಕೈಟಿಪ್ಪುಂಡಿಗೆ ಅಂಚನೆ ನಮ್ಮ ಆಟದ ಮಾತ ಅಭಿಮಾನಿ ಬಂಧುಲು ನಿಖಲು ತುಳುನು ಬಿಡುತ್ತಿದ್ದಾರೆ. ತುಳು ಮೂಲ ಪಣ್ಪುಣಂಚಿನ ದೃಷ್ಟಿಡ್ ತುಳುನಾಡದ ಕಮ್ಮೆನನ್ನು ಕೊರಿಯರೆ ಬೇತೆ ಬೇತೆ ದೇಶಗೂ ಬೇತೆ ಬೇತೆ ಕಾರಣಗೂ ಪೋದಿಪ್ಪರು ಇನಿ ಅಂಕಲ ಒಂಜಿ ಸೀಮಿತ ಅವಧಿಡ್ ತುಳು ಸಂಸ್ಕೃತಿ ಆಚಾರ ವಿಚಾರದ ನನ್ನ ಒರಿಪುನ ನೆಕ್ಸ್ಟ್ ಜನರೇಷನ್ಗೆ ನೆಕ್ಸ್ಟ್ ನಮ್ಮ ಜೋಕ್ಲೆಗೆ ಐನ್ ಎಂಚ ಕೊರಳಿ ಬಣ್ಪುಣಂಚಿನ ಒಂಜಿ ಪ್ರಯತ್ನದ ಕಾರ್ಯಕ್ರಮ ಗೀತ ಸಾಹಿತ್ಯ ಸಂಭ್ರಮದ ಒಂಜಿ ತುಣುಕುಣು ಕೊರ್ನಂಚಿನ ಅವಧಿದುಲ ನಿಕ್ಲೆಗೆ ಮುಟ್ಟಾವಣಂಚಿನ ಪ್ರಯತ್ನ ನಮ್ಮ ಮಲ್ತೊಂದುಲ್ಲ. ತುಳುನಾಡದ ಬಗ್ಗೆ ಪಾತೆರೋಣದಿತ್ತಿನಂಡ ಅತ್ಯಂತ ಒಂಜಿ ಪವಿತ್ರವಾಯಿನಂಚಿನ ಮಸ್ತ್ ಧರ್ಮಕ್ಷೇತ್ರಲು ಇಪ್ಪುಣಂಚಿನ ನಮ್ಮ ಏತು ದೂರ ಪೋಂಡಲ ನಮ್ಮ ಬೇತೆ ಬೇತೆ ದೇಶದಕಲ್ನ ಒಂಜಿ ಮೂಲ ತುಳುನಾಡು ಪಂಡದು ಏಪಲ ಬೇತೆ ದೇಶಕ್ಕೆ ಪೋಂಡಲ ಮರಪ್ಪಂದನಂಚಿನ ಒಂಜಿ ಆರಾಧನೆದ ನಾಡು ನಮ್ಮ ತುಳುನಾಡು ಐಕೆ ಪಣ್ಪೇರು ಆ ತುಳುನಾಡದ ಪೊರ್ಲೆ ನೇತ್ರವತಿ ಕುಮಾರಧಾರೆ ಪುಲನಿ ಫಲ್ಗುಣಿ ಸೀತ ಸ್ವರ್ಣ ಸುದೇಲು ಚಂದ್ರಗಿರಿ ಪಯಸ್ವಿನಿ ಪುದರ್ ಪೋಯಿ ಈ ಸುದೇಲು ಘಟದ ಮುದೆಲ್ಡೆ ಜತದ ಬರ್ಪಿ ಪೊರ್ಲುದಾನೆ ಬಯಲ ಸೀಮೆಡೆ ಜಯ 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 ತುಳುವ ಸೀಮೆ ಅಪ್ಪೆನಾಡಿಗೆ ಜಯತು ನಂಗೆ ಜನ್ಮ ಕೊರ್ತಿ ಪುಣ್ಯ ಭೂಮಿಗೆ ಜಯ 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 ತುಳುವ ಸೀಮೆ ಅಪ್ಪೆನಾಡಿಗೆ ಜಯತು ನಂಗೆ ಜನ್ಮ ಕೊರ್ತಿ ಪುಣ್ಯ ಭೂಮಿಗೆ ಜಯ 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 ತುಳುವ ಸೀಮೆ ಅಪ್ಪೆನಾಡಿಗೆ ಅಂಚಾದ ತುಳುನಾಡು ನಮ್ಮ ಪವಿತ್ರವಾಯನಂಚಿನ ಕ್ಷೇತ್ರ ನಮ್ಮ ಮೂಲ ಪುರ ಮೂಲಿಪುಣಂಚಿನ ಒಂಜಿ ನಾಡು ಆಂಡ ಅನಿವಾರ್ಯ ಕಾರಣಗೋಸ್ಕರ ಕರೆನ 2 ವರ್ಷದ ಇಂಚಿ ನಮ್ಮ ಬೇತೆ ಬೇತೆ ದೇಶಗೂ ಪೋದಿತ್ತುಂಡಲ ಆ ಮಹಾಮಾರಿ ಪಣ್ಪುಣಂಚಿನ ಕೊರೋನಾ ಬತ್ತ ನಡೆದ ಬಕ್ಕ ನಂಗೆ ಸುರೂಕು ಎನ್ನನೆ ಹೋವು ಪಂಡ ಎಂಗಳನ ತುಳುನಾಡು ಎಂಗಳನ ಊರು ಒಂಜಿ ರೀತಿಡ್ ಶಾಲೆಡ್ ಪಾಠ ಮಲ್ತದ ಬಕ್ಕ ಪರೀಕ್ಷೆ ಕೊರಂಡಲ ನಮ್ಮ ಪ್ರಕೃತಿ ಪಣ್ಪುಣಂಚಿನವು ಪರೀಕ್ಷೆ ಕೊರದು ಬಕ್ಕ ಪಾಠ ಕಲ್ತೊಂಡು ಪಣ್ಪುಡು ಅದಕ್ಕೋಸ್ಕರ ನಮ್ಮ ಓಡಿನೇ ಪವಾಡು ನಮ್ಮ ತುಳುನಾಡದ ಸಂಸ್ಕೃತಿ ಆಚಾರ ವಿಚಾರ ನನತ್ತ ಜೋಕ್ಲಿಗೆ ಬರ್ಪಿಲಕ್ಕ ಮಲ್ಪೋಡು ನಾಂಡ ನಮ್ಮ ತುಳು ಸಾಹಿತ್ಯನ ಸುರೂಕು ಹಾಕ್ಲಿಗೆ ಅಭ್ಯಾಸ ಮಲ್ಪುಣಂಚಿನ ಮಲ್ಪೋಡು ಐಕ್ಯ ಸುರೂಕು ಶಬ್ದ ಸ್ಪರ್ಶ ರೂಪ ರಸ ಗಂಧದ ಮೂಲಕ ನಮ್ಮ ಜೋಕ್ಲಿಗೆ ನಮ್ಮ ಮಾತೃ ಸಂಸ್ಕೃತಿನ್ಲ ಮಾತೃ ಭಾಷೆನ್ಲ
ನಮ್ಮ ಕಡಪಾವಣಂಚಿನ ಬೇಲೆ ಮಲ್ಪೊಡುದಾಂಡ ಸುರುಕು ಶಬ್ದಗೆ ಶಬ್ದ ಬಂಡ ಪುಟ್ಟಿ ಬೆಟ್ಟಿಗೆ ಒವೇ ಒಂಜಿ ಬಾಲೆ ಕೇಳನೆ ಶಬ್ದ. ಐಕೆ ಹಿರಿಯರಿಗೆ ಸಮಾಧಾನ ಸಿಗ್ಬೇಕಾದ್ರೆ ದೇಗುಲ, ಮಗುವಿಗೆ ಸಮಾಧಾನ ಸಿಗಬೇಕಾದ್ರೆ ಜೋಗುಳ ಬಂಡೀರು. ಐಕೆ ನಮ್ಮ ತುಳುನಾಡ ಅಪ್ಪೆಲ್ಲು ಪೂರ ತುಳು ಭಾಷೆ ಜೋಕ್ಲೆಗೆ ಪೊರ್ಲೂಡೆ ಬರಡೊಂದಿತ್ತು ನಾಂಡ ಆ ತುಳು ಭಾಷೆದ ಜೋಗುಲೇನು ಪೊರ್ಲೂಡೆ ಬಾರಿ ಶೋಕುಡೆ ಪಂಡದು ಕೊರೊಂದಿತ್ತೇರು. ಅಂಚಾದ ಬಲ್ಪುಗಳು ಅಕ್ಕನಾಗನೇ ನಮ್ಮ ಪ್ರಾಕೃತಿಕವಾದ ನಮ್ಮ ಜೋಕ್ಲೇನು ಆ ತುಳುನಾಡದ ಆ ಪದಕ್ಕಲ್ನ ಮೂಲಕ ಲಕ್ಕ ಹೊಂದಿತ್ತೇರು. ಪಕ್ಕಿಲ ಬುಲಿತುಂಡು ಕೋರಿಲ ಕೆಲೆತುಂಡು ಮೂಡಾಯಿ ಕೆಂಪೇರುಂಡು ಲಕ್ಕಲೆ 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 ಪಂಡದು ತೊಂಬುದಾರವಿ ಪಂಡುಂಡು. ಪಕ್ಕಿಲ ಬುಲಿತುಂಡು ಕೋರಿಲ ಕೆಲೆತುಂಡು ಮೂಡಾಯಿ ಕೆಂಪೇರುಂಡು ಲಕ್ಕಲೆ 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 ಪಂಡದು ತೊಂಬುದಾರವಿ ಪಂಡುಂಡು. ಬಾರಿ ಶೋಕಡೆ ಆ ಲಕ್ಕಲೆ ಪಂಡದ ಪಕ್ಕಿದ ಸ್ವರನ ಕೇಂದ್ರದು ಇನಿ ಲಕ್ಕಾವಣಂಚಿನ ಪರಿಸ್ಥಿತಿ ನಮ್ಮ ತುಳುನಾಡಿತ್ತು. ಐಕೆ ಎಡ್ಡೆ ಶಬ್ದ ನಮ್ಮ ಜೋಕಲ್ನ ಕೆಬಿಕ್ ಬೋರ್ಡಾಯನ ಸುರುವಾಯಿನಂಚಿನ ಕೆಲಸ ಐಕೆ ಸುರುಕು ಶಬ್ದ ಅಂತ ಬಂಡೀರು. ಶಬ್ದ ಮಾಲಿನ್ಯ ಅಂತ ಬಂಡಿ ಬಿಟ್ಟಿಗೆ ನಮ್ಮ ಇನಿ ವಾಹನದ ಆವಡು ಬಾಕಿದೆತ್ತ ಆವಡು ಮಾಲಿನ್ಯ ಮಾತ್ರ ಅತ್ತು ಆಜಿ ವರ್ಷ ಮುಟ್ಟ ವಾ ಇಲ್ಲೊಂಜಿ ಬಾಲೆ ಉಂಡ ಆ ಬಾಲೆಗೆ ನಮ್ಮ ತುಳುತ್ತ ಎಡ್ಡೆ ಶಬ್ದೋಲೆನ ಕಲ್ಪಾವಣನೆ ತುಳು ಸಂಸ್ಕೃತಿ ಒರಿಪಾವಣಂಚಿನ ಪ್ರಥಮ ಹಂತ ಅಂತ ಬಂಡ್ಪೀರು. ಅದಕ್ಕೋಸ್ಕರ ಇನಿ ದಾನೆ ಆತನ ಬಂಡ ಶಬ್ದ ಮಾಲಿನ್ಯ ಬಂಡ ನಮ್ಮ ತುಳು ಅಪ್ಪೆ ಜೋಕ್ಲೆಗೆ ಆಜಿ ವರ್ಷ ಮುಟ್ಟ ಕೆಬಿಕ್ ಪೂರ್ಣಂಚಿನ ಸಂಗೀತನೇ ಒಂಜಿನ ಮನೆದ ಆ ತುಳು ಭಾಷೆ ಹಿಡಿದು ಬುಡ್ದು ಬೇತೆ ಭಾಷೆಗೆ ಪೋಪುಣಂಚಿನ ಪರಿಸ್ಥಿತಿ ಐಕ್ಯಾನೆ ಕಾರ್ಯಕ್ರಮಡು ಸಾಮಾನ್ಯವಾದ ಪಣಪೆ ನಮ್ಮ ತೋಟೋಗು ಕಂಡೋಗು ಪುರ ಪೋನಾಗ ನಮ್ಮ ಜೋಕ್ಲೆಲ್ಲಿ ತೊಂಪೋಪ ಆ ಜೋಕ್ಲೆಲ್ಲಿ ತೊಂಪೋನಾಗ ಒಂಜಿ ಬಾಲೆ ಕುಲ್ಲುದಿತ್ತುಂಡು ಕುಲ್ಲುದಿಪ್ಪುನಾಗ ಆ ಬಾಲೆದ ಕಾರದ ಮಿತ್ತು ಒಂಜಿ ಕಂಬಳಿ ಪುರಿ ಬಡ್ತೊಂದು ಪೋಂಡು ಆ ಬಾರೆ ಎಡ್ಡೆ ಸಂಗೀತಕ್ಕೆ ಏನು ನಡೆದವರ ಆ ಬಾಲ್ಯದ ಬಾಯ್ಡ್ದು ಆ ಒಂಜಿ ಎಡ್ಡೆ ಒಂಜಿ ಪದ ಮೆಲ್ಲ ಪೆಡ ಪಣ್ಣಿಯರ ಸುರು ಮಲ್ತುಂಡು ಆ ಬಾಲೆ. ಕಂಬಳಿ ಪುರಿ ಎನ್ನ ಬಲತ ಕರ್ಗ್ ಪಡ್ತುಂಡು ಕಂಬಳಿ ಪುರಿ ಎನ್ನ ಬಲತ ಕರ್ಗ್ ಪಡ್ತುಂಡು ಪಡ್ತನ ಕಂಬಳಿ ಪುರಿ ಮಿತ್ ಮಿತ್ ಪರಪುಂಡು ಪಡ್ತನ ಕಂಬಳಿ ಪುರಿ ಮಿತ್ ಮಿತ್ ಪರಪುಂಡು ಪರತಿನ ಜಾಗೆಡೆ ಚರ್ಮ ಕಿರ್ಮುಂಡು ಪರತಿನ ಜಾಗೆಡೆ ಚರ್ಮ ಕಿರ್ಮುಂಡು ಕಂಬಳಿ ಪುರಿ ಕಿರ್ಮುಂಡೆ ಅಮ್ಮ ಕಂಬಳಿ ಪುರಿ ಕಿರ್ಮುಂಡೆ ಅಮ್ಮ ಎಂಕ್ ಗೊತ್ತೇ ಚಂಡಮ್ಮ ಎಲ್ಲೆಡ್ದು ಬೊಕ್ಕ ತೋಟಗು ಬರ್ಪುಜಮ್ಮ ನಿನ್ನೊಟ್ಟುಗೆನೆ ತೋಟಗು ಬರ್ಪುಜಮ್ಮ ತೊಲೆ ಆಜಿ ವರ್ಷ ಮುಟ್ಟದ ಬಾಲೆಗೆ ಈ ತೆಡ್ಡದ ಸಾಹಿತ್ಯ ಪುರ ಪೂರ್ಣದಾಂಡ ಮ್ಯೂಸಿಕ್ ಪಣ್ಪುಣ ಸ್ಪೆಲ್ಲಿಂಗ್ ಮಾತ್ರ ಗೊತ್ತುಂಟು MUSIC ಎಮ್ ಮೀನ್ಸ್ ಮೆಲೋಡಿ ಅವು ಮೆಲೋಡಿ ಇತ್ತನ ಮಾತ್ರ ಅವು ಮ್ಯೂಸಿಕ್ ಸ್ಪೆಲ್ಲಿಂಗ್ ಹಿಡಿದು ಎಮ್ ದೆತ್ತಂಡ ಇವು ಸಿಕ್ ಮಾತ್ರ ಒರಿಪುಣೆ ಅಂಚಾದು ಈ ರೋಗಿಯಿಂದ ಅರ್ಥ ಯಾಕೆ ಇಲ್ಲೇ ಜೋಕುಲಿ ಪುಣಗ ನಮ್ಮ ರಾಗದ ಸಂಗೀತ ಕಲ್ಪಾವಡು ರೋಗದ ಸಂಗೀತ ಅತ್ತು ಅಂಡ್ ಅಂದುವೇ ನಮ್ಮ ಇನ್ನಿತ ಜೋಕ್ಲಿಗೆ ಮ್ಯೂಸಿಕ್ ಹಾಳಾಣದಾಂಡ ಬೇತನೇ ಸಂಗೀತ ನಮ್ಮ ಕೇನ್ಪ ಅಂದಿತ್ತ ಅಂದಾಂಡ ತುಳುನಾಡದಕ್ಲ ತುಳುನಾಡದ ಸಾಹಿತ್ಯ ಕೇನ್ಪ ಒಂದೇ ಇತ್ತಂದಾಂಡ ಅಂದುವೇ ಪದ್ಯ ವೆಸ್ಟರ್ನ್ ಸ್ಟೈಲ್ಡ್ ಮಾತ್ರ ಜೋಕುಲು ಇನ್ನು ಅಪೇಕ್ಷೆ ಮಲ್ಪೇಡೋ ಕಿರ್ಮಿಂಗೆ ಅಲ್ಲೇ ಸಾಡ್ ಕಿರ್ಮಿಂಗ್ ಅಲ್ಲಾಡ್ ಸಾಡ್ ಕಿರ್ಮಿಂಗ್ ಆ ಕಂಬಳಿ ಬೋರಿ ಕ್ಲೈಂಬಿಂಗೆ ಕಿರ್ಮಿಂಗು ಓ ಕಿರ್ಮಿಂಗು ಆ ಕಿರ್ಮಿಂಗು ದಡಿಕೆ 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 ಒಟ್ಟು ಆ ಗುದ್ದುನ ಮ್ಯೂಸಿಕ್ಗೆ ನಡೆದವರ ಇಕ್ಕ ನಮ್ಮ ತುಳು ಭಾಷೆ ಒರಿಯೋಡುದಾಂಡ ತುಳು ಸಂಸ್ಕೃತಿ ಒರಿಯೋಡುದಾಂಡ ಎಲ್ಲೆ ಪ್ರಾಯದ ಜೋಕ್ಲಿಗೆ ಸುರುಕು ತುಳುತ್ತ ಸಾಹಿತ್ಯ ದಯಪಣದಾಂಡ ನಮ್ಮ ಕೇನ್ಪಾವಡ ನೆಂಚಿನ ಅನಿವಾರ್ಯತೆ ಉಂಟು. ಒಂದನ್ನು ಪಡ್ಕೊಳ್ಬೇಕಾದ್ರೆ ಒಂದನ್ನು ಕಳ್ಕೊಳ್ಬೇಕು. ಒಂದು ನಮ್ಮ ಜೋಕ್ಲಿಗೆ ತುಳು ಸಂಸ್ಕೃತಿ ಒರಿಯೋಡಾಂಡ ಹಿರಿಯ ಕಲಂತೆ ತ್ಯಾಗ ಮಲ್ಪಣಂಚಿನ ಅಗತ್ಯ ಉಂಟು. ಐಕೆ ನಮ್ಮ ಪರಶುರಾಮ ಸೃಷ್ಟಿ ಹಿಡಿದು ಪೋಯಿನಕ್ಲೆಂದು ಮಣಪ ಓಡೆ ಪೋಂಡಲ ನಮ್ಮ ತುಳುನಾಡದ ದೈವ ದೇವರನ ಆರಾಧನೆ ಪೂರ ಒರಿದುಂಡು ಕುಡರಿ ದಕ್ಕನ ನಾಡು ಎಂದು ಪಣಪ ನಮ್ಮ ದಾಯ ಕುಡರಿ ದಕ್ಕನ ನಾಡು ನಮ್ಮ ಎಂದಿನ ಪಣಪ ಕಾರಣದಾನೇಕಿ ಕುಡರಿ ರಾಮನ ಸೃಷ್ಟಿದ ಭೂಮಿ ಸೋಕುದ ತುಳುನಾಡು ನಮ್ಮ ಪೊರ್ಲುದ ತುಳುನಾಡು ಕುಡರಿ ರಾಮನ ಸೃಷ್ಟಿದ ಭೂಮಿ ಸೋಕುದ ತುಳುನಾಡು ನಮ್ಮ ಪೊರ್ಲುದ ತುಳುನಾಡು ಮೂಡಾಯಿ ಘಟ್ಟ ಪಚ್ಚೆದ ಕೋಟೆ ತುಳುವಪ್ಪೆನ ಸಿರಿನಾಡು ತುಳುವಪ್ಪೆನ
ಸಿರಿನಾಡು ಮೂಡಾಯಿ ಘಟ್ಟ ಪಚ್ಚೆದ ಕೋಟೆ ತುಳುವಪ್ಪೆನ ಸಿರಿನಾಡು ತುಳುವಪ್ಪೆನ ಸಿರಿನಾಡು ಉಡರಿ ರಾಮನ ಸೃಷ್ಟಿದ ಭೂಮಿ ಸೋಕುದ ತುಳುನಾಡು ನಮ್ಮ ಪೊಲ್ಲುದ ತುಳುನಾಡು ಸೋಕುದ ತುಳುನಾಡು ನಮ್ಮ ಪಿದಾಯಿ ಊರು ಏತು ಶೋಕಿತ್ತಲ್ಲ ನಮ್ಮ ತುಳುನಾಡು ನಂಗೆ ಬರ್ಲು ತಾರೆ ಬಾರೆ ಕಂಗಿ ತುಂಗುಡು ನಾಲುರ್ಮೆಲ ಪಜಿರುಂಡು ಜಾತಿ ಧರ್ಮದ ಭೇದದಾತೆ ತುಳು ಭಾಷೆಡು ಬೆಸೆದಾಂಡಿ ನಾಗಗ ಪೂಜೆ ಮಣ್ಣದ ಸತ್ಯೋ ಕಂಬಿಲ ಸೇವೆ ದಿನನಿತ್ಯೋ ಕಡುಗುದ ಪರ್ವ ಅಷ್ಟಮಿ ಚೌತಿ ಕೆಡ್ಡ ಸಪುತ್ವಾರು ಸಂಕ್ರಾಂತಿ ಉಡರಿ ರಾಮನ ಸೃಷ್ಟಿದ ಭೂಮಿ ಸೋಕುದ ತುಳುನಾಡು ನಮ್ಮ ಕೊಲ್ಲುದ ತುಳುನಾಡು ಸೋಕುದ ತುಳುನಾಡು ನಮ್ಮ ಕೊಲ್ಲುದ ತುಳುನಾಡು ಪದ್ಯ ರೂಪದ ಕಥನವುಂಬೆಗೆ ಹಿರಿಯರು ಪಂಡಿನ ಪಾರ್ವನ ಪದ್ಯ ರೂಪದ ಕಥನವುಂಬೆಗೆ ಹಿರಿಯರು ಪಂಡಿನ ಪಾರ್ವನ ಹೊರಗಜ್ಜನ ಕಾರಣಿಕ ತೋಷಿದುವರು ಕಾಪೊಡು ದೈವಲು ನಮನ ಕೊರಗಜ್ಜನ ಕಾರಣಿಕ ತೋಷಿದುವರು ಕಾಪೊಡು ದೈವಲು ನಮನ ನಾಟ್ಯ ಪದ ಕುಲೆ ಕಥೆ ಕುಲೆ ಮಿಲನ ತುಳುವ ಸಂಸ್ಕೃತಿದ ವಿನದನ ನಾಟ್ಯ ಪದ ಕುಲೆ ಕಥೆ ಕುಲೆ ಮಿಲನ ತುಳುವ ಸಂಸ್ಕೃತಿದ ವಿನದನ ತುಳುವ ಮಣ್ಣಿಗೆ ಕೀರ್ತಿ ಕನತಿನ ಪಾರ್ಟಿ ಸುಬನ ಯಕ್ಷಗಾನ ಉಡರಿ ರಾಮನ ಸೃಷ್ಟಿದ ಭೂಮಿ ಸೋಕುದ ತುಳುನಾಡು ನಮ್ಮ ಪೊಲ್ಲುದ ತುಳುನಾಡು ಸೋಕುದ ತುಳುನಾಡು ನಮ್ಮ ಪೊಲ್ಲುದ ತುಳುನಾಡು ನಂಬಿ ನಾಯಕಿ ಕೊರುವೆರು ಇಂಬು ನಂಬದಿ ನಾಯಕ ಅಂಬು ನಂಬಿ ನಾಯಕಿ ಕೊರುವೆರು ಇಂಬು ನಂಬದಿ ನಾಯಕ ಅಂಬು ಅಣ್ಣಪ್ಪ ಪಂಜುರ್ಲಿ ಮೈ ಸಂದಾಯೆ ಕಲ್ಲುಟಿ ಕೋಟಪ್ಪು ಮಲರಾಯೆ ಅಣ್ಣಪ್ಪ ಪಂಜುರ್ಲಿ ಮೈ ಸಂದಾಯೆ ಕಲ್ಲುರ್ಟಿ ಕೋಟಪ್ಪು ಮಲರಾಯೆ ಸುಗಿತಿ ನಾಯನ ದುನಿಪು ಕೇನ್ಮಲಿ ರೈಸಿರ ಜಿಂಜಿ ತುಳುವಪ್ಪೆ ಸುಗಿತಿ ನಾಯನ ದುನಿಪು ಕೇನ್ಮಲಿ ಐಸಿರ ಜಿಂಜಿ ತುಳುವಪ್ಪೆ ಮಟ್ಟೆಡು ಪಾಡು ಮಾನವಲಿ ಒಂದು ಕೊಲಿಕೆ ದಾನಮ್ಮಪ್ಪೆ ಮಟ್ಟೆಲ್ದ ಪಾಡು ಮಾನವಲಿ ಒಂದು ಕೊಲಿಕೆ ದಾನಮ್ಮಪ್ಪೆ ಉಡರಿ ರಾಮನ ಸೃಷ್ಟಿದ ಭೂಮಿ ಸೋಕುದ ತುಳುನಾಡು ನಮ್ಮ ಕೊಲ್ಲುದ ತುಳುನಾಡು ಸೋಕುದ ತುಳುನಾಡು ನಮ್ಮ ಕೊಲ್ಲುದ ತುಳುನಾಡು ಸೋಕುದ ತುಳುನಾಡು ನಮ್ಮ ಕೊಲ್ಲುದ ತುಳುನಾಡು ಐಕೋಸ್ಕರ ಬಂದುಲೆ ನಮ್ಮ ತುಳುನಾಡದ ಪೊರ್ಲುನು ನಮ್ಮ ಕಾತೊಂದು ಬರಡು ನಮ್ಮ ಜೋಕ್ಲೆಗ್ಲ ಇನ್ನು ತೆರಿಪಾವದು ಕುರುಡಾಪು ಐಕೆ ಐಕೆ ಒಂಜಿ ತರವಾಡದ ಕಾರ್ಯಕ್ರಮಕ್ಕೆ ಬೋದಿತ್ತೆ ಕಾರ್ಯಕ್ರಮಕ್ಕೆ ಬೋದಿಪ್ಪುನಾಗ ಅವಳೊಂಜಿ ಬಾಲೆಲ್ಲ ಎತ್ತಿಕೇಂಡೇನು ಲಕ್ಷಗಟ್ಟಲೆ ಖರ್ಚು ಮಲ್ತೇರು ಪೂರ ಪುನರ್ ಪ್ರತಿಷ್ಠೆ ಮಲ್ಪರೆ ಒಂಜಿ ಬಾಲೆಡೆಲ್ಲ ಎತ್ತಿಕೇಂಡೆ ನಿನ್ನ ಪುದರೆಂಚ ಅಂದ್ ಅದನಾಗ ಅಪ್ಪಮ್ಮೆ ಬಂಡೇರಿಜ್ಜಿ ಸರ್ ಈಗ ಇಂಗ್ಲೀಷ್ ಡೇ ಪಾತ್ಯವ್ರನ್ನೇ ನಮ್ಮ ತುಳು ಪಾತ್ಯರ ಕಲ್ಪಾದಿಜ ಅಂಚ ಅದು ಟೆಲ್ ಇವರ್ ನೇಮ ನೇಮ ಅಂಡಿ ಬತ್ತನೇ ನೇಮ ಗುಣಿಜ ಅದು ಪುದಾರ್ ಬಂಡ್ರೆ ಗೊತ್ತಿಜ್ಜಿ ಆತನಾಗ ಸರಿ ನೇಮ ಬಿರಿಂಡು ಐಡ್ದು ಪಕ್ಕ ಒಂತೆ ಬರ್ತಾನಾಗದ ದೈವ ಪ್ರಸಾದರು ಪೊಡು ಬೂಲ್ಯ ಕೊರ್ಪುಂಡು ಇತ್ತೆ ಬೂಲ್ಯ ಕೈಟಿದೆ ತೊಂಡಂಚಿನ ಬಾಲೆ ಅಮ್ಮೆರಡಗೇನುಂಡು ಪಾಪ ವಾಟ್ ಈಸ್ ದಿಸ್ ಅಂದು ಇತ್ತೆ ಬೂಲ್ಯ ನಮ್ಮ ಇಂಗ್ಲೀಷ್ ಎಂಚ ಬಂಡ್ರಾಪು ಖಂಡಿತವಾದಲ್ಲ ಪಣ್ಣೀರಾಪು ಐಕೋಸ್ಕರ ನಮ್ಮ ಡಿಕ್ಷನರಿ ಡಿಜ್ಜಾಂದನಂಚಿನ ಕೆಲವು ವಿಶೇಷ ಶಬ್ದಗಳು ನಮ್ಮ ತುಳುನಾಡದ ಆಚರಣೆಲ್ಲ ಅವು ಪೂರ ನಮ್ಮ ಜೋಕ್ಲೆಗೆ ಎಲ್ಲಂಜಿ ಗೊತ್ತಾವಡುಂದಾಂಡ ಇಜಿಂದಾಂಡ ಅಮ್ಮೇರು ವಾ ಭಾಷೆ ಬನೋಡ ಇಲ್ಲಿ ದಟ್ ಇಸ್ ಲೀಫ್ ಯಾ ಲೀಫ್ ಪ್ಲಕ್ಕಿಂಗ್ ಫ್ರಮ್ ದ ಟ್ರೀ ಅಂಡ್ ಇಟ್ ಈಸ್ ಫೋಲ್ಡಿಂಗ್ ಇನ್ಸರ್ಟಿಂಗ್ ಸಮ್ ಗಂಧಾಸ್ ಜಸ್ಟ್ ಲೈಕ್ ಪಿಜ್ಜಾ ಅಂಡ್ ಬರ್ಗರ್ ಯು ನೋ ದಟ್ ಈಸ್ ಕಾಲ್ಡ್ ಬೂಲ್ಯ ಅಂತ ಬನೋಡಾತಿ ಐಕೋಸ್ಕರ ಅಂಚ ಪಣ್ಪುಣಂಚಿನ ಪರಿಸ್ಥಿತಿ ನಮ್ಮ ಜೋಕ್ಲಿಗೆ ಬರಿಯರವಲ್ಲಿ ಅರ್ಧ ನಮ್ಮ ಸಂಸ್ಕೃತಿ
ಸಂಸ್ಕೃತಿ ಹಾಳಾಯರ ಕಾರಣಲ ನಮ್ಮಡ ಒಂಜಿ ಮೊಬೈಲ್ ಪಣ್ಪುಣಂಚಿನ ನಮ್ಮ ಕೈക്ക് ಬರ್ತದೆ, ನಮ್ಮ ಜೋಕಲ್ನ ಕೈಗೆ ಬರ್ತದೆ. ಅಂಚಾದ ಕಲಿತುಕೊಳ್ಳುವುದಕ್ಕಾಗಿ ನಮ್ಮ ఆయన ಎತ್ತುಕೊರ್ನೆ ಅಂಡ ಕೆಲವು ಜೋಕುಲು ಕಳೆದುಕೊಳ್ಳುವುದಕ್ಕಾಗಿ ఆయన ಉಪಯೋಗ ಮಲ್ತು ನಡೆದವರ ಐತ ಒಟ್ಟಿಗೆ ಅಕಲ್ನ ಜೀವನಲ ಒಟ್ಟಿಗೆ ಕಳೆ ಒಂದುಂಡು, ಒಟ್ಟಿಗೆ ತುಳುನಾಡ ಸಂಸ್ಕೃತಿ ಭಾಷೆ ಎಂದು ಪೂರ ಕಳೆ ಒಂದುಂಡು. ಅದಕ್ಕೋಸ್ಕರ ಅವು ಆವಂದ ಲೆಕ್ಕ ತೋಡಾಯನಂಚಿನ ಏರ್ನ ಪಂಡ ನಮ್ಮ ಹಿರಿಯಕಲ್ನ ಜವಾಬ್ದಾರಿ. ಏಕೆ ಎಡ್ಡೆ ಶಬ್ದಕ್ಕೆ ಏನು ಪಲೆ ಪಂಡೇರಿ ಐಡ್ದು ಪಕ್ಕ ಸ್ಪರ್ಶ ಸ್ಪರ್ಶ ಪಂಡ ಇಂಚಿನ ಇಂಚನೇ ಪತ್ತು ನೋಡು ಬಾಲೆನು ಅಪ್ಪ ಆಯ್ನಾಲು ಬಾಲೆನು ಇಂಚನೇ ಪತ್ತು ನೋಡು. ಇನಿ ಬೇತೆ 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 ಬಾಲೆನ ಅವಳವಳು ಕುಲ್ಲಾಯರ ಎಂಚಿನ ತಂತ್ರಜ್ಞಾನ ಎಂಚಿನ ಮಿಷಿನರಿ ಬತ್ತದಿತ್ತಿನಲ್ಲ, ಗೊಬ್ಬುಣ ಸಾಮಾನು ಬತ್ತಿತ್ತಿನಲ್ಲ, ಅಪ್ಪ ಆಯ್ನಾಲು ಇಂಚನೇ ಪತ್ತು ನೋಡುದಾಯ ಪಂಡ ಪೆತ್ತ ಕಂಜಿ ಬಾಡಿ ಪೆಟ್ಟುಕು ಸುರುಕು ಕಂಜಿ ನಕ್ಕು ನಂಚಿನ ಬೇಲೆ ಮಲ್ಪುಳು ನಕ್ಕ ಲೆಕ್ಕನೆ ಕಂಜಿ ಸರ್ತ ಉಂತುಂಡು ಅಪ್ಪನ ಗುರ್ತ ಬತ್ತುಂಡು ಅಂಡ ನರಮಣಿ ಸರ್ತ ಉಂತ ಲೆಕ್ಕನೆ ಗುರ್ತ ಮರಪ್ಪುನಂಚಿನ ಪರಿಸ್ಥಿತಿ ಸಮಾಜ ನಮಯನಿಲ್ಲ. ಅದಕ್ಕೋಸ್ಕರ ಅಂಚಾಯರ ಬಲ್ಲಿ ದಾಯೆ ನಮ್ಮ ನೆಟ್ಟೆ ಕಾರಡೆ ಜಪಡಾದು ಬಾಲೆಗೆ ಪೇರು ಕೊರುಡು, ದಾಯೆ ಕಾರಡೆ ಮೀಪಾವಡು, ದಾಯೆ ಜಕ್ಕೆಲ್ಡೆ ಕುಳ್ಳಾದು ತಿನ್ಪಾವಡು, ಒಳಂಡ ಅಂದು ಮಲ್ಪೆರಾಪುಜ ಓ ಜಾಕ್ ಮಲ್ಪೆರಾಪುಜ ಬಾಲೆ ಮೀಪಾವಣ ಮಿಷಿನ್ ಮೆಲ್ಲ ಇಂಚ ತಿರ್ಗಾವಣೆ ಮಿಷಿನ್ ಮೀತು ಬರ್ಪುಂಡು ಬಾಳೆಹಣ್ಣು ಜಪಡಾವಣೆ ಬಾಳೆಹಣ್ಣು ಜಪಡಾದ ಕ್ಲಿಪ್ ಪೂರ ಪಾಡ್ದು ಶಾಂಪೂ ಸರ್ವೀಸ್ ₹500 ಬೊಕ್ಕ ಆಯಿಲ್ ಸರ್ವೀಸ್ ₹80 ಪೌಡ್ರಿಂಗ್ ಆ್ಯಂಡ್ ಫೇಶಿಯಲ್ ₹1,000 ಮಲ್ಪೆರಾಪುಜ ಬೈಬೇ ಸರ್ವಿಸ್ ಸ್ಟೇಷನ್ ಅಂದು. ಅದಕ್ಕೋಸ್ಕರ ಭಾವನಾತ್ಮಕ ಸಂಬಂಧ ಇನಿ ದೂರ ಏನಿಡಿದವರ ಮಾನವೀಯ ಸಂಬಂಧ ದೂರ ಒಂದುಂಡು. ಅದಕ್ಕೆ ಪ್ರತಿಯೊಂದು ಜಿಲ್ಲಾದ ಅಪ್ಪ ಮೇಲೆ ಜೋಕ್ಲೇನ ಅರಾದು ಪತ್ತದು ತುಳು ಭಾಷೆಡು ಪೊರ್ಲುಡೆ ಪಾತಿರ್ನಂದಾಂಡ ನಮ್ಮ ತುಳು ಭಾಷೆ ಪೊರ್ಲುಡೆ ಒರಿಪುರಿ. ಐಕೆ ನಮ್ಮ ಅಜ್ಜಿಯಲ್ಲೂ ದಾನೆ ಮಲ್ತೊಂದಿತ್ತ ಅಂದ ಪಂಡ ಒಂಜಿ ವೇಳೆ ಬಾಲೆಗೆ ಮೀಯ ನಿದ್ರೆ ಬತ್ತಜಿಂದಲ ಇಂಚ ಮುಳುಕುಲು ಒಂದು ಬತ್ತದು ಮೆಲ್ಲ ಬತ್ತದು ಆ ಅಜ್ಜಿ ಇಂಚ ಬಾಲೆನು ಪತ್ತೊಂದು ತೋಟಗೂ ಪೋಂದಿತ್ತು. ತೋಟಗೂ ಕಂಡೋಗು ಜಾಲಗೂ ಪೋದು ಮೂಲು ಕಂಡೋಲು ಸಾಲು ಸಾಲು ಅವಳು ಪಚ್ಚೆ ಪಜಿರದ ಮಜಲು. ಮೂಲು ಕಂಡೋಲು ಸಾಲು ಸಾಲು ಅವಳು ಪಚ್ಚೆ ಪಜಿರದ ಮಜಲು. ಕತ್ತಿ ಮುಟ್ಟಾಲೆ ಪತ್ತಿ ಪುಂಜೋವು, ಕತ್ತಿ ಮುಟ್ಟಾಲೆ ಪತ್ತಿ ಪುಂಜೋವು. ಬೆನಿಯಾರೆ ಪೋಪಿನ ಪೊರ್ಲು, ಬೆನಿಯಾರೆ ಪೋಪಿನ ಪೊರ್ಲು. ಪಾನೊಡುರ ಒಂದುಲ್ಲ ಪಕ್ಕೀಲೆ ರಾಶಿಲು, ಪಾನೊಡುರ ಒಂದುಲ್ಲ ಪಕ್ಕೀಲೆ ರಾಶಿಲು. ದುಲೆ ಆ ಪಕ್ಕಿದ ಆ ಒಂದು ಹೆಂಚಿನವಾದ ಪ್ರಾಕೃತಿಕವಾದ ನಮ್ಮ ಜೋಕುಲ ಐಕ ರಾಗದ ಸಂಗೀತ ಅಂತ ಪಂಡ್ಪುಣಿ. ಆ ರಾಗದ ಸಂಗೀತ ಬುಡುದು ನಮ್ಮ ನಿಂತಲ್ಲಿ ನಿಲ್ಲಂಗಿಲ್ಲ, ಕುಂತಲ್ಲಿ ಕೂರಂಗಿಲ್ಲ, ನಿಂತಲ್ಲಿ ನಿಲ್ಲಂಗಿಲ್ಲ, ಕುಂತಲ್ಲಿ ಕೂರಂಗಿಲ್ಲ, ಏನೇನೋ ಆಯ್ತದಲ್ಲ ಜುಮ್ ಜುಮಾಯ ಜುಮ್ ಜುಮಾಯ. ಈ ಡೈಲಾಗ್ ಅನ್ಬೋದು ಡಾಕ್ಟರ್ ಎಡಬಂಡ ಡಾಕ್ಟರ್ ಬಂಡ್ಪೇರು ಅವು ಮೂಲ ವ್ಯಾಧಿ ಪೈಲ್ಸ್ ನೋಡ್ತೀರಿ. ಉಂತ್ಯಾರ್ಲಾಪುಜಿ ಕುಲ್ಯಾರ್ಲಾಪುಜಿ ಜುಮ್ ಜುಮ್ ಪಂಡ್ಪುಣ್ ಪಂಡ ಹೆಚ್ಚ ಪ್ರೆಷರ್ ಪಾಡೋಡ್ಚಿಂದು. ಅದಕ್ಕೋಸ್ಕರ ಶಬ್ದ ಬೊಕ್ಕ ಸ್ಪರ್ಶ ಅವು ಎಡ್ಡೆ ರೀತಿಡು ನಮ್ಮ ಜೋಕ್ಲೇನ್ ದೀವೋಣ ನಾಂಡ ಮಾತ್ರ ನಮ್ಮ ಸಂಸ್ಕೃತಿ ತುಂಬಾಗ ಪೋವು. ಐಕೆ ಶಬ್ದ ಸ್ಪರ್ಶ ಅಂದ್ ಬಂಡೆ. ಅದಕ್ಕೋಸ್ಕರ ಈಕ ನಮ್ಮ ಇಲ್ಲಿತ್ತನಂಚಿನ ಒಂಜಿ ತಂತ್ರಜ್ಞಾನ ಉಂಡತ್ತ. ಆ ತಂತ್ರಜ್ಞಾನನು ಐನ್ ನಮ್ಮ ಕಳೆವಣ್ಯರ ಉಪಯೋಗ ಮಲ್ಪೆರವಲ್ಲಿ ಐನ್ ನಮ್ಮ ಕಲ್ತೋನ್ಯರ ಉಪಯೋಗ ಮಲ್ಪೋಡು. ಬಂಡ ನಮ್ಮ ತುಳುನಾಡದ ಹಿರಿಯಾಗ್ಲಿಗೆ ಏತು ಮಂಡ್ಯಡಿತ್ತಿನ ಬಂಡ ಅಗಲ ಅನುಭವದ ಮಿತ್ತು ನಮ್ಮ ದಾಲಾತ್ ಅಗಲು ಕಾಲಿ ಒಂಜಿ ಬೊಂಡ ನಿಂಚ ಕುಟ್ಟುದು ಪಣೊಂದಿತ್ತೇರು ಎಂಚಿನ ನೆಟ್ ಏತು ನೀರುಂಡು ಏತು ಬಾವೆ ಉಂಡು ಅಗ್ರದಾಲ ಅಗ್ರಿಕಲ್ಚರ್ ಸೈನ್ಸ್ಲ ಮಲ್ತಿಜೇರದಾಲ ಮಲ್ತಿಜೇರು ಅಂಡ ಇನ್ನಿತ ಜೋಕ್ಲಿಗೆ ಪ್ರಾಕ್ಟಿಕಲ್ ನಾಲೆಜ್ ಕಮ್ಮಿ ಆದು ಒಂಜಿ ತಾರಾಯಿ ತೂಯಿ ಪೆಟ್ಟಿಗೆ ಒಂಜಿ ಬೊಂಡ ತೂಯಿ ಪೆಟ್ಟಿಗೆ ಗೂಗಲ್ಡ ಕೇಳಿನಂಚಿನ ಪರಿಸ್ಥಿತಿ ಬೈತಿನ. ಹಲೋ ಗೂಗಲ್ 70% ಗ್ರೀನ್ ಕಲರ್ 30% ಬ್ರೌನ್ ಕಲರ್, ವಾಟ್ ಅಬೌಟ್ ದಿಸ್ ಕೋಕೋನಟ್? ಅವು ತಿರ್ಗದ್ ಪಣ್ಪುಂಡು ದಟ್ ಈಸ್ ಬಣ್ಣಂಗಾಯಿ. ಅದಕ್ಕೋಸ್ಕರ ಅವು ನಮ್ಮ ಹಿರಿಯಕಲ್ನ ಅನುಭವದ ಮಿತ್ತು ನಮ್ಮ ಎಜುಕೇಶನ್ ನಿಜವಾದಲ್ಲ ದಾಲಾತ್ ನಮ್ಮ ತಂತ್ರಜ್ಞಾನಡಂತ ಮಿತ್ತು ಬೋದಿಪ್ಪ ಅಂಡ ಅಕಲ್ನ ಅನುಭವ ಮಿತ್ತು. ಅದಕ್ಕೋಸ್ಕರ ಕೊರೋನಾ ಪಂಡ್ಪುಡಂಚಿನ ಕಾಯಿಲೆಡ್ ನಮ್ಮನ್ನ ಕಾತನೆ ಓ ಪಂಡ ಒಂಜಿ ಇಮ್ಯುನಿಟಿ ಪವರ್ಲ ಒಂಜಿ ಹ್ಯುಮ್ಯಾನಿಟಿ ಪವರ್ಲ ರಡ್ಡೆ ಇಮ್ಯುನಿಟಿ ದಿಂಜ ಒಂದಿತ್ತಿನ ಏರ್ ಪಂಡ ನಮ್ಮ ಇಲ್ಲದ ಹಿರಿಯಕಲ್ ನಮ್ಮ ಅವಳು ನೆಲ ನೆಲಿಲ್ಲ ಅಮೃತ ಬಳ್ಳಿಲ್ಲ ಮಾತ್ರ ನಾಡೊಂದಿತ್ತಿನ ಕೊರೋನಾ ಬತ್ತಿಪ್ಪುಣಗ. ಅದಕ್ಕೋಸ್ಕರ ನಮ್ಮ ಗಾಳಿಪಟ ಏತು ದೂರ ಬೋಡ್ಲ ಮೂಲೋಗು ಬರ್ಪುಣಂಚಿನ ಖಂಡಿತವಾದಲ್ಲ ಬರೋಡು. ಐಕೆ ಬಾಲೆನ ಆ ರೀತಿ ಮಲ್ತೊಂದಿತ್ತೇರು. ನಮ್ಮ ತುಳುನಾಡದ ಸಾಹಿತ್ಯ ಏತು ಪಂಡ ನೇಜಿದ ಕಂಡೋಗು ಪೋದು ನೇಜಿ ಬೆನ್ನಗಲ ಅವಳು ಪಿರ ಆ ಪಕ್ಕಿದನೇ ಒಂಜಿ ರೀತಿದ
ಆ ಪದಕುಲೆನ ಪಣ್ಣೊಂದು ನಮ್ಮ ನೇಜಿ ನಡೊಂದಿತ್ತ ಲೇ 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 ಲಾ ಲೇ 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 ಲಾ ರಾವೋ ರಾವ್ ಕೊರುಗು ತಾಯರನೆ ಕೇನು ಜಲೆ ಲೇ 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 ಪಡ್ಲೆ ಲೇ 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 ಗಂಡನಿ ಇಲ್ಲಡೆ ಬಾಲದೆ ಕೊರುಗು ಬರಿಯರನೆ ಕೇನು ಜಲೆ ಲೇ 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 ಪಡ್ಲೆ ಲೇ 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 ಲಾ ಲೇ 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 ಲಾ ಪಟ್ಟೆ ಪೀತಾಂಬರ ತುತ್ತಾದು ನಿಕ್ ಗಜದಿಕ್ ಮುಂದಲೆ ದೀಪಾವೆ ಲೇ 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 ಪಡ್ಲೆ ಲೇ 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 ಪಟ್ಟೆ ಪೀತಾಂಬರ ತುತ್ತಾದು ನಿಕ್ ಗಜದಿಕ್ ಮುಂದಲೆ ದೀಪಾವೆ ಕಟ್ಟದ ಎರ್ಬೆ ಕಟ್ಟವೆಯನ್ ಕಟ್ಟದ ಮುಡಿಯರಿ ಪೊಡೆಪಾವೆ ರಾವೋ ರಾವು ಕೊರುಂಗು ರಾಯರನೆ ಕೇನು ಜಲೆ ಗಂಡನಿ ಇಲ್ಲಡೆ ಬಾಲದೆ ಕೊರುಂಗು ಬರಿಯರನೆ ಕೇನು ಜಲೆ ಲೇ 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 ಲಾ ಲೇ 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 ಲಾ ತುಲ ಏತೆಂತೆ ಸಾಹಿತ್ಯ ನಮ್ಮ ತುಳುನಾಡಿತ್ತು ಐಕೆ ಸುರೂಕು ಜೋಕ್ಲೆಗೆ ತುಳುತ ಸಂಸ್ಕೃತಿ ಬರಡುಂದಾಂಡ ಅಕ್ಲೆಗೆ ವೇದಿಕೆ ಕೊರನಾಗ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪೂರ ನಮ್ಮ ಆ ಆಟದ ಅಕ್ಲೆ ಮಲ್ತೊಂದಿ ಪುಣಗ ಅಕ್ಲೆಗೆ ಸುರೂಕು ನಮ್ಮ ಸಂಸ್ಕೃತಿ ಆಧಾರವಾಯಿನಂಚಿನ ಒಂಜಿ ಪ್ರತಿಭೆನ ಅನಾವರಣ ಮಲ್ಪರ ವೇದಿಕೆಗೆ ಒಂಜಿ ಅವಕಾಶ ಕೊರಡು ಇನಿ ಓಡೆ ಮುಟ್ಟ ಬಂಡ ಕೆಲವು ಸರ್ತಿ ನಮ್ಮ ವೇದಿಕೆಗೆ ಜೋಕ್ಲೆನ ಬುಡುಪ ಕಂಪ್ಲೀಟ್ ಒಂಜಿ ರೀತಿ ಬುಡುಪ ಐಕೋಸ್ಕರ ಸ್ವಾತಂತ್ರ್ಯ ಕೊರದು ಬುಡುಪ ಆಂಡ ಆ ಕಲೆನೇ ಜೋಕ್ಲೆಗೆ ಮನಸ್ಸು ಅರಳಿಸವಣ ಬಿಡ್ದು ಮನಸ್ಸು ಕೆರಳಿಸಾದು ಎಲ್ಲ ಜೋಕ್ಲೆಗೆ ಕಲೆನೇ ಅಕ್ಲ ಒಂಜಿ ಜೀವನದ ಸಂಸ್ಕಾರದ ಕೊಲೆ ಆಪುಲೆಕ್ಕ ಇರಬಲ್ಲಿ ಕೆಲವು ಕೊಟ್ಟಿನಿ ಪುದಾರ ಬಂಡಿದು ಜೋಕಲ್ನ ಪುದಾರ ಬಂಡದ ಲೈಟ್ ಆಫ್ ಆದ ಆನ್ ಆನಾಗ ಮೋನೆನೇ ಎದುರಿಪ್ಪುಜಿ ಅದು ಪೀರ ಕ್ಯಾಮರಾದಾಗಲ ಲಡಾಯಿ ಮಲ್ತಂಡ ಪ್ರಯೋಜನ ಇಜ್ಜಿ ಏನಾನು ಫೋಕಸ್ ಮಲ್ತೀಜಾರಂದು ಐಕೆ ಏರ್ನಂದು ಫೋಕಸ್ ಮಲ್ಪಣೆ ಪತ್ತಿರುವ ಜನ ಇತ್ತೇರ್ಲ ಐಕೆ ನಮ್ಮ ಜೋಕ್ಲೆಗೆ ಕಲೆ ಕಲ್ಪನಾಗ ಸಂಸ್ಕೃತಿ ಒರಿಯೋಡುಂದಾಂಡ ಕಲೆ ಕಲ್ಪನಾಗ ವೇದಿಕೆಗೆ ಪೋಣಗ ಬಾಲೆ ಈ ವೇದಿಕೆ ದಿಕ್ಕುಣೆ ನಿಕ್ಕ ನಮ್ಮ ಸಂಸ್ಕೃತಿದ ನಿದರ್ಶನಗತ್ತಂದೆ ನಮ್ಮ ಶರೀರದ ಪ್ರದರ್ಶನಗತ್ತು ಬಂಡದು ಅಪ್ಪೆಮ್ಮೆ ಆಲೋಚನೆ ಮಲ್ತದು ಐನು ಮಿತ್ತು ಕಡಪುಂಡ ಮಾತ್ರ ನಮ್ಮ ನೆಕ್ಸ್ಟ್ ಜನರೇಷನ್ಗೆ ಆ ರೀತಿದ ಒಂಜಿಂದು ಪೋಪುಂಡು ಐಕೋಸ್ಕರ ಬಣ್ಣೆ ತುಳುನಾಡದ ಪೊರ್ಲು ಬೇತೇನೆ ಉಂಡು ತುಳುನಾಡದ ಇಪ್ಪುಣಂಚಿನ ಕ್ಷೇತ್ರಲು ಬೇತೇನೆ ಉಂಡು ನಮ್ಮ ಓಲ್ ಇತ್ತುಂಡಲ್ಲ ಇನ್ನಿಂತ ಅಮೇರಿಕದ ವಾ ಮೂಲೆಡಿತ್ತುಂಡಲ್ಲ ನಂಗೆ ಭಂಗ ಬಣ್ಣಗ ನಂಗೆ ನೆಂಪಾಪುಣೆ ಏರು ಪಂಡ ನಮ್ಮ ತುಳುನಾಡದ ನಮ್ಮ ಅಪ್ಪೆಮ್ಮೆ ಪಣ್ಣಂಚಿನ ಆ ಕ್ಷೇತ್ರಲು ಅಪಗವರ ತುಳುನಾಡದ ಪೊರ್ಲುದ ಕ್ಷೇತ್ರಲು ಆ ತುಳುನಾಡದ ಪೊರ್ಲು ಇಂಚಿನ ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮತ ದೇವರನ ಲೀಲೆ ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮತ ದೇವರನ ಲೀಲೆ ಕೊಲ್ಲೂರು ಅಪ್ಪೆ ತೂಲ ಕಟಿಲಿಗಿ ಒರ ಕೋಲ ಕೊಲ್ಲೂರು ಅಪ್ಪೆ ತೂಲ ಕಟಿಲಿಗಿ ಒರ ಕೋಲ ಉಡುಪಿ ಕೃಷ್ಣನ ಪೊರ್ಲು ತೂತನ ರಡ್ಡು ಪಾತೆದ ವಿಜ್ಜಿ ಬೇತೆ ಲೋಕನೆ ಬೊಜ್ಜಿ ಉಡುಪಿ ಕೃಷ್ಣನ ಪೊರ್ಲು ತೂತನ ರಡ್ಡು ಪಾತೆದ ಇಜ್ಜಿ ಬೇತೆ ಲೋಕನೆ ಬೊಜ್ಜಿ ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ಕ ಜನಕುಲೆ ಮನಸ್ಸು ನಿರ್ಮಲ ಮತ ದೇವರನ ಲೀಲೆ ಮುಲ್ಕ ಜನಕುಲೆ ಮನಸ್ಸು ನಿರ್ಮಲ ಮತ ದೇವರನ ಲೀಲೆ ಆನೆ ಗುಡ್ಡೆದ ಗಣಪೆ ಕೇಂದಿನ ಮಾತಾ ಕೊಡ್ತೆ ಆನೆ ಗುಡ್ಡೆದ ಗಣಪೆ ಕೇಂದಿನ ಮಾತಾ ಕೊರ್ಪೆ ಮಂಜುನಾಥನ ಮಹಿಮೆ ತೂತನ ಧರ್ಮಸ್ಥಳದ ಶಕ್ತಿ
ಹೋಗದೆ ಮುಕ್ತಿ. ಮಂಜುನಾಥನ ಮಹಿಮೆ ತೂತನ ಧರ್ಮಸ್ಥಳದ ಶಕ್ತಿ ಭಕ್ತಿ ಕೋಡನೆ ಮುಕ್ತಿ. ತುಳುನಾಡ ಪುರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವೆರೆ ನಲೀಲೆ. ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವೆರೆ ನಲೀಲೆ. ಸುಬ್ರಹ್ಮಣ್ಯದ ನಾಗೆ ಬಪ್ಪನಾದ ದುರ್ಗೆ. ಸುಬ್ರಹ್ಮಣ್ಯದ ನಾಗೆ ಬಪ್ಪನಾಡದ ದುರ್ಗೆ. ಪರಶುರಾಮನ ಸೃಷ್ಟಿ ಆಯಿನ ಕೋಟಿ ಚೆನ್ನೆಗೆರೆ ಬೂಡು ಬಾರಿ ಪುದರ್ದ ನಾಡಿ. ಪರಶುರಾಮನ ಸೃಷ್ಟಿಯಾಯಿನ ಕೋಟಿ ಚೆನ್ನ ಎರೆಗೂಡು ಬಾರಿ ಪುದರ್ದ ನಾಡಿ. ತುಳುನಾಡ ಪೊರೆಯು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ಕ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವೆರೆ ನಲೀಲೆ. ಮುಲ್ಕ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವೆರೆ ನಲೀಲೆ. ಬಯಲಾಟದ ನಲ್ಕೆ ತುಳುನಾಟಕದ ತಿಲ್ಕೆ. ಬಯಲಾಟದ ನಲ್ಕೆ ತುಳುನಾಟಕದ ತೆಲಿಗೆ. ಭಜನೆ ಪಡೆದು ತೇರು ಒಯ್ತದು ದೇವಿ ಜಾತ್ರೆದ ಗೌಜಿ ತುಳುವ ಪ್ರೇಮದ ಪೂಜಿ. ಭಜನೆ ಪಂಡದು ತೇರು ಒಯ್ತದು ದೇವಿ ಜಾತ್ರೆದ ಗೌಜಿ ತುಳುವ ಪ್ರೇಮದ ಪೂಜಿ. ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ಕ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವೆರೆ ನಲೀಲೆ. ಮುಲ್ಕ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವೆರೆ ನಲೀಲೆ. ಮನಸ್ಸು ನಿರ್ಮಲವಾದಿತ್ತಲ್ಲ ದೇವೇರಾರ್ನ ಲೀಲೆ ದೋಜ್ಪಾಬೇರು. ಅದಕ್ಕೋಸ್ಕರ ತುಳುನಾಡದಾಗಲಿ ಓಳು ಇತ್ತನಲ್ಲ ಯಾಕಲ್ಲ ಮನಸ್ಸು ನಿರ್ಮಲ ಪಣಪುಣಂಚಿ ನಾವು ಸಾಹಿತ್ಯದ ಮೂಲಕ ನಂಗೆ ಗೊತ್ತಾವೊಂದುಂಡು. ಐಕೆ ಎಲ್ಲಿಯಪ್ಪಣಗ ಜೋಕ್ಲೆಗೆ ಎಡ್ಡೆ ಕಲೆ ಕಲ್ಪಾವಡು ಕಲೆ ಮನಸ್ಸನ್ನು ಅರಳಿಸಾವಡತ್ತಂದೆ ಮನಸ್ಸನ್ನು ಕೆರಳಿಸಾಯರ ಬಲ್ಲಿ ಐಕ್ಯವೇ ನಮ್ಮ ತುಳುನಾಡದ ಕಲೆ. ವಿದೇಶದಾಗಲೂ ಪೂರ ನಮ್ಮ ಮುಲ್ಪಾಡದ ಯಕ್ಷಗಾನನು ಪೂರ ಲೆತ್ತೊಂದು ಬತ್ತದು ಅವಳು ಮಲ್ಪಾದ ಐತ ಪೊರ್ಲುನು ತೂದು ಭಾರಿ ಒಂಜಿ ಖುಷಿ ಪಡೆಪುಣಂಚಿನ ಮಸ್ತ್ ಕೂಟಲೆ ನಮ್ಮ ತೂತ ವಿದೇಶ ಅಡಿತಿನ್ಲ ತುಳುನಾಡದ ಸಂಸ್ಕೃತಿನ ಅಡೆಗೆ ಪಸರಿಸಾವಣಂಚಿನ ಕಿರಿಸನು ನಮ್ಮ ಯಕ್ಷಗಾನ ಕಲೆ ಮಲ್ತೊಂದುಂಡು. ಐಕೆ ತುಳುನಾಡದ ಕಲೆ ತಾಕತ್ತದ ಕಲೆ ಎಂದು ಬುದಾರು. ಹಾಗೆ ಯಕ್ಷಗಾನ ಬಣಪುಣಂಚಿನ ಇಜ್ಜಿಂದಾಂಡ ನಮ್ಮ ತುಳುತ ಬಗ್ಗೆ ಏತು ಪಾತಿರದಲ್ಲ ಪ್ರಯೋಜನಜ್ಜಿ. ಆ ಯಕ್ಷಗಾನದ ಒಂಜಿ ತುಣುಕು ಕೇಣಂದಾಂಡ ನಮ್ಮ ತುಳುನಾಡದಕ್ಲೆಗೆ ಪೂರ ರೋಮ ರೋಮ ರೋಮಾಂಚನ ಪುಣಂಚಿನ ಒಂಜಿ ಕಲೆ. ಅದಕ್ಕೋಸ್ಕರ ಆ ಯಕ್ಷಗಾನ ಕಲೆ ಅತಿಶ್ರೇಷ್ಠವಾಯಿನಂಚಿನ ಕಲೆ. ಓನೆ ಮೋನೆದ ದೇವ ಧ್ಯಾನ ಮಲ್ಪುವೆ ನಿನ್ನ ಕಾರಣಿಕೋದಲೀಲಡಿ ಜ್ಞಾನ ಕೊರು ಎಂಕು ಅಪ್ಪಗಿರಿಜನ ಮಗೆಲ ತಪ್ಪು ಮನ್ನಿಪು ಎನ್ನ. ಅಪ್ಪಗಿರಿಜನ ಮಗೆಲ ತಪ್ಪು ಮನ್ನಿಪು ಎನ್ನ ಅಪ್ಪ ಕಜ್ಜಾಯೊನುಲ ಒಪ್ಪಿಸಬೆ ದೇವ. ಆನೆ ಮೋನೆದ ದೇವ ಗಜಮುಖದ ಬಗೆ ಗಣಪಗೆ ಚೆಲ್ವ ತ್ರಿಜಗ ವಂದಿತ ನೀಗಾರತಿ ಎತ್ತಿರೆ ಆರತಿ ಬೆಳಗಿರೆ. ಗಜಮುಖದ ಬಗೆ ಗಣಪಗೆ ಶರಣು ತೀರು ವಕ್ರ ಶಾಲಿ ವಾಹಿನಿ.
ಶರಣುತ್ತಿರುವಗ್ರ ಶಾಲಿವಾಹಿನಿ ಶರಣು ಶ್ಯಾಮಲ ರೂಪಿಣಿ ಶರಣು ಶಂಕರಿ ಗೌರಿ ಪಾರ್ವತಿ ಶರಣು ಬಲಿರನ್ನ ಪೂರಿಣಿ ಶರಣು ಶರಣು ಈಗ ನಮ್ಮ ಜೋಕ್ಲೆಗೆ ವಾ ದೇಶ ಅಡಿತ್ತಲ್ಲ ನಮ್ಮ ಯಕ್ಷಗಾನಲೇನು ಪೂರ ತೋಜ್ಪಾವಣಂಚಿನ ಪ್ರಯತ್ನ ಮಸ್ತ್ ನಮ್ಮ ಚಾನಲ್ದಾಗ್ಲಿ ಪೂರ ಇದನ್ನು ಪ್ರದರ್ಶನ ಕೊರ್ಲಾಗ ನಮ್ಮ ಜೋಕ್ಲೆಗೆ ಏನು ತೋಜ್ಪಾದು ಇದು ಮೂಲ ಅಮ್ಮ ನಿನ್ನ ಈ ಮೂಲ ನೀ ಮರಪೆರವಲ್ಲಿ ಬಣ್ಪುಣೆ ನಮ್ಮ ತೋಜ್ಪಾದು ಕೊರಡ ಐಕ್ಯ ದೇವಿ ಮಾತ್ಮೆ ಯಕ್ಷಗಾನ ಕಟೀಲು ಕ್ಷೇತ್ರಡು ಏತ್ ಪರಕ್ಕೆ 25 ವರ್ಷ ಮುಟ್ಟ ನನ್ನ ಪರಕ್ಕೆ ಸಂದಾಯರ ದಿನದಿಕ್ಕೊಂದಿಜ್ಜಿಂದ ಬಂಡ ಆ ದುರ್ಗಾ ಶಕ್ತಿಗಳ ಈ ಯಕ್ಷಗಾನಗಳ ಇಂಚಿನ ಒಂದು ಅವಿನಾಭಾವ ಸಂಬಂಧ ಉಂಟು ಐಕ್ಯ ನಮ್ಮ ತುಳುನಾಡದಾಗ್ಲು ಓಲಿತ್ತಲ್ಲ ಪ್ರತಿ ಒರಿಯನಂಟ್ಲ ಓ ಅಪ್ಪೆ ಪಂಡದು ಆ ದುರ್ಗಾ ಶಕ್ತಿ ಜಾಗೃತಿ ಆವಡದಾಂಡ ಆ ದುರ್ಗೆ ಬೇತೆ ಇರ್ಲತ್ತು ಪ್ರತಿ ಒಂಜಿ ಇಲ್ಲಲ್ಲ ಜೋಕ್ಲೆಗೆ ಎಂಟೆ ವಿದ್ಯಾಭ್ಯಾಸ ಬರಡುಂದಾಂಡ ನಮಸ್ತೆ ಶಾರದಾ ದೇವಿ ಸರಸ್ವತಿ ಮತಿಪ್ರದೇ ವಸತ್ವಂ ಮಮ ಜಿವ್ಹಾಗ್ರೆ ಸರ್ವ ವಿದ್ಯಾ ಪ್ರದಾಭವ ಪಂಡದ ಪ್ರಾರ್ಥನೆ ಮಲ್ತಂದಾಂಡ ಆ ಜೋಕ್ಲೆಗೆ ಸಂಸ್ಕಾರ ಪೂರ ವಿದ್ಯೆಲ್ಲ ಬರ್ಪುಂಡಿಗೆ ಅಂಚಾದ ವಿದ್ಯೆ ಕೊರ್ಪುಣಂಚಿನ ದೇವಿಯೇರು ಗಾನಾದಿ ದೇವಿ ಬ್ರಹ್ಮನ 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 ಬ್ರಹ್ಮನಾಗ ಹೋಗ್ಲಿ ಮುಂದೆ ಗಾನಾದಿ ದೇವಿ ಬ್ರಹ್ಮನ ರಾಣಿ ಆ ಆ ಆ ಮೀನಾಂಕನರಸಿ ಬರುವಳಲ್ಲ ಈ ಮಾನಿನಿ ಯಾರೋ ಈ ಮಾನಿನಿ ಯಾರೋ ಶಿವನೇ ಬಲ್ಲ ಶಂಕರನೇ ಬಲ್ಲ ಶಶಿಧರನೇ ಬಲ್ಲ ಮೀನಾಂಕನರಸಿ ಬರುವಳಲ್ಲ ಈ ಮಾನಿನಿ ಯಾರೋ ಶಿವನೇ ಬಲ್ಲ ಪರಿಕಿಸು ಸಹಜ ಕಡೆಯ ಕಡೆಯ ಚೆಲ್ವ ತರುಣಿ ಚೆಲ್ವ ತರುಣಿ ಚೆಲ್ವ ತರುಣಿ ಉಯ್ಯಾಲೆ ತೂಗುವ ಬಗೆಯ ಆಡುವ ಬಗೆಯ ತೂಗುವ ಬಗೆಯ ಉಯ್ಯಾಲೆ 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 ಆಡುವ ಬಗೆಯ ಹೋಗುವ ಬಗೆಯ ಆಡುವ ಬಗೆಯ ಮೀನಗರ
ನಡೆಸಿ ಬರುವಳಲ್ಲ ಈ ಮಾನಿನಿ ಯಾರು ಶಿವನೇ ಬಲ್ಲ ತೊಂದಿನ ತೈದಿನ ತೊಂದರೆ ಗಿಡದಿನ ತೊಂದಿನ ತೈದಿನ ತೊಂದಿನ ದಿಂದಿನ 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 ತೊಂದರೆ ಗಿಡದಿನ ದಿಂದಿನ ತೊಂದರೆ ಗಿಡದಿನ ದಿಂದರೆ ಗಿಡದಿನ ತೊಂದರೆ ಗಿಡದಿನ ದಿಂದಿನ ತದೈದಿನತ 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 ಮೀನಾಂಕ ನರಸಿ ಬರುವಳಲ್ಲ ಈ ಮಾನಿನಿ ಯಾರೋ ಶಿವನೇ ಬಲ್ಲ ಆ ಇಜ್ಜಿನ ಕಲೆನ ಒಲಿಪಾದು ನೆಕ್ಸ್ಟ್ ನಮ್ಮ ಪೀಳಿಗೆಗೆ ಐನು ಹಸ್ತಾಂತರ ಮಲ್ಪಡಾಯನಂಚಿನ ಬೇಲೆ ನಮ್ಮ ಹಿರಿಯ ಕಲ್ರೊಂಡು ದೇವರೇಪಲ ಜೋಕುಲೇಪಲ ಒಂಜಿ ದೇವೆರ್ಲ ಜೋಕುಲ್ಲ ನಮ್ಮ ಸಮುದ್ರಡು ಮೀಯೊಂದುಲ್ಲ ಗಂಟೆ ಗಟ್ಲೆ ಬೀಚ್ ಹಿಡಿತೀನಲ್ಲ ಬಾಜಿಲಾನಗ ಪಿರ ನಮ್ಮ ಗುವೆಲ್ದ ನೀರು ಹರಿಯರ್ನೇ ಬರೋಡು ಐಕೋಸ್ಕರ ಮೂಲ ನೇಪಲ ಮರಪೆರವಲ್ಲಿ ಐಕೋಸ್ಕರ ಅಮೇರಿಕಾ ಇತ್ತಿಂಡಲ್ಲ ಆಟ ಪಣ್ಪುಣಂಚಿನ ಕೂಟನ ಮಲ್ತೊಂದು ಎಂಕಲಂಚಿನ ತುಳುನಾಡ ಕಲಾವಿದರಿಗೆ ಕೊರ್ನಂಚಿನ ಅವಧಿಡು ಏತು ಪೊರ್ಲುಡು ಒಂದು ನಿಜವಾದ ವಿಸ್ತಾರವಾದ ಮಲ್ಪುಣಂಚಿನ ರಡ್ಡರೆ ಮೂಜಿ ಗಂಟೆದ ಕಾರ್ಯಕ್ರಮ ಕೊರ್ನಂಚಿನ ಅವಧಿಡು ಒಂಜಿ ಎಲ್ಲಿಯ ಒಂದು ತುಣುಕುನು ನಿಖಲ್ನ ಎದುರುಡು ಪ್ರದರ್ಶನ ಮಲ್ಪೆರೆ ಅವಕಾಶ ಮಲ್ತು ಕೊಡ್ತಾರೆ ಐಕೋಸ್ಕರ ಯಾನ ವಿಠಲ್ ನಾಯಕ್ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ತುಳುನಾಡದ ಬಂಟ್ವಾಳ ತಾಲೂಕದ ವಿಟ್ಲ ಪನ್ಪುಣವಳು ಇಪ್ಪುನೈ ಸಹ ಸಾತಿಯಾದ ರವಿರಾಜ್ ಒಡಿಯೂರು ಆರು ಪ್ರಸ್ತುತ ಉಜಿರೆಡುಲ್ಲೇರು ಶರತ್ ಪನ್ಪುಣಾರು ನಮ್ಮ ತುಳುನಾಡದ ಪೆರ್ಲದ ಕಲಾವಿದೆ ರವಿರಾಜರ್ನ ಸುಪುತ್ರೆ ವೇದಾಂತ್ ಎಂಕಲ 4 ಜನ ಸೇರೊಂದು ಒಂಜಿ ತುಣುಕು ಮಾತ್ರ ನನ್ನ ವಿಸ್ತಾರವಾದ ಮೂಜಿ ಗಂಟೆ ಪೊರ್ಲುಡೆ ಮಲ್ಪರಾಪುಂಡು ಅಂಡ ಆಟದ ಕೂಟೋಗು ನಿಖಿಲ್ ಕೊರ್ನಂಚಿನ ಸಮಯನ ಪೊರ್ಲುಡೆ ಸದುಪಯೋಗ ಮಲ್ತೊಂದು ಏತು ನಿಖಿಲಿಗೆ ಆ ಸಮಯದೊಲ್ಲ ಎತ್ತಾಯರ ಸಾಧ್ಯ ಉಂಡ ಆತೇನು ಮಾತ್ರ ನಮ್ಮ ನಿನ್ನ ಕೊರಿಯರ ಸಾಧ್ಯ ಆತನು ಮಾತ ಆಟದ ಕೂಟದ ತುಳುವಪ್ಪೆ ಜೋಕ್ಲೆಗೆ ಎಂಕಲ್ನ ತಂಡದ ಪರವಾದ ಉಡಲದಿಂಜಿ ಸೊಲ್ಮೇಲೆನ್ನು ಸಂದ ಒಂದು ತುಳುನಾಡನ್ನು ಮರಪಡೆ ನನ್ನತ ಜೋಕ್ಲೆಗೆ ತುಳುನಾಡದ ಸತ್ಯಲು ತುಳುನಾಡದ ಸಂಸ್ಕೃತಿ ಕೊರ್ಪುಣಂಚಿನ ಬೇಲೆ ಆಟಾಡ್ದು ಸದಾ ಆವಂದಿಪ್ಪಾಡು ಪಣ್ಪುಣಂಚಿನ ಪಾತೆರದೊಟ್ಟುಗು ಎಂಕಲ್ನ ಈ ಕಾರ್ಯಕ್ರಮಕ್ಕೆ ಮುಗಿತನದ ಚುಕ್ಕಿದಿ ಒಂದುಲ್ಲ ಸರ್ವೇರಿಗಳ ಸೊಲ್ಮೆ ಆಟದ ತುಳು ಉಚ್ಚಯ USA ಕೆನಡಾ ನಿಕ್ಕು ಎಡ್ಡೆಪ್ಪು ಬೈಕುನಕುಲು ಬಾಸ್ಟನ್ ಮಸಾಚುಸೆಟ್ದ ದೀಪಕ್ ರಮ್ಯಾ ಬೊಕ ಆನ್ಯಾ ಜೈನ್ ಅವಿನಾಶ್ ಭಂಡಾರಿ ರೋಶ್ನಿ ಭಂಡಾರಿ ಆನ್ಯಾ ಬೊಕ್ಕ ಪ್ರಿಯಾ ಫ್ರಾಮ್ Andover, Massachusetts. Jagannath Sherigar, Prashita Sherigar, Ashwita, Avnita and Anishka from Richmond, Kentucky. Krishna Sherigar, Shilpa Sherigar, Ashi and Kushi from Seattle, Washington. Richmond, Kentucky iddu Dr. Roshan Paez, Dr. Gina Paez, Gard and Rihanna. Prasanna Lakshman, Lavanya, Dhriti, Aditi, Acton, Massachusetts. ವಾ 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 ಒಂಜಿ ಸೂಪರ್ ಆಯ್ನಂಚಿನ ಒಂಜಿ ಸ್ಟ್ಯಾಂಡಪ್ ಕಾಮಿಡಿ ನಮ್ಮ ತೂದು ಬತ್ತ ಒಂಜಿ ಬ್ಯಾಟ್ ಬತ್ತೆರೆ ತೀರುಜಿ ಅವು ಅತ್ತಂದೆ ಕೊತ್ತಲಿಂಗೆಡು ತುಂಡು ಮಲ್ತದು ಬ್ಯಾಟ್ ಮಲ್ತದು ಐಟ್ ಒಂಜಿ ರನ್ ದೆಪ್ಪೆರ ಒಂದಿನ ಧೋನಿಗೆ ಬೊಕ್ಕ ಸಚಿನ್ಗೆ ನೆರ್ಪಿನ್ ಆ ರೀತಿದ ಒಂಜಿ ಡೈಲಾಗ್ ಕೇರ್ನಾಗ ವಿಠಲ್ ನಾಯಕರ್ನ ಭಾರಿ ಖುಷಿ ಆಪುಂಡು ಮಸ್ತ್ ಖುಷಿ ಆಪುಂಡು ಸೊ ಇಂಚಿನ ಒಂಜಿ ರಿಫ್ರೆಶಿಂಗ್ ಕಾರ್ಯಕ್ರಮ ಇತ್ತನಿಂದಾಂಡ ಒಂಜಾತು ತೂಪಿನಕ್ಲೆಗ್ಲ ಹೊಸಾತ್ ಒಂಜಿ ಕಾಂಟೆಂಟ್ ತಿಕ್ಕಿಲಕ ಆಪುಂಡು ಸಂಚದ ಅರ್ನ ಕಾರ್ಯಕ್ರಮ ಅದು ನಮ್ಮ ದುಂಬುದ ಕಾರ್ಯಕ್ರಮ ಪೋಂದುಲ್ಲ ಸೊ ನಮ್ಮ ಕುಡ್ಲಡ್ ಪುದರ್ ಪೋಯಿನಂಚಿನ ಸನಾತನ ನಾಟ್ಯಾಲಯ 1984 ಎಸ್ಟಾಬ್ಲಿಷ್ ಆತನು ಆತು ವರ್ಷದಿಂದ ಭರತನಾಟ್ಯಮ್ಡು ಒಂಜಾತು ಸ್ಟೂಡೆಂಟ್ಸ್ ನಕ್ಲೆಗ್ ಥೌಸಂಡ್ಸ್ ಆಫ್ ಸ್ಟೂಡೆಂಟ್ಸ್ ನಕ್ಲೆಗ್ ಟ್ರೈನ್ ಮಲ್ತದು ಒಂಜಾತು ಎಡ್ಡೆ ಕಾರ್ಯಕ್ರಮ
ಕಾರ್ಯಕ್ರಮಗಳು ಪರ್ಫಾರ್ಮ್ ಮಲ್ತದ್ದು ಅವತ್ತಂದೆ ಸ್ಪೆಷಲಿ ಅದು ನಮ್ಮ ಇಂಡಿಯಾದ ಬಗ್ಗೆ ಒಂಜಿ ಡಾನ್ಸ್ ಡ್ರಾಮಾ ರೀಸೆಂಟ್ಲಿ ಮಲ್ದಿತ್ತೇರು ಭಾರಿ ಪುದರ್ ಪೋದಿತ್ತು ದೇಶದ ಬಗ್ಗೆ ದೇಶದ ಏಕತೆ ಬಗ್ಗೆ ನೆತ್ತ ಬಗ್ಗೆ ಪೂರ ಮಲ್ತೊಂದಿತ್ತೇರು ಅವತ್ತೊಂದು ಎಂಟರ್ಟೈನ್ಮೆಂಟ್ ಫಾರ್ಮ್ಲ ಮಲ್ತೊಂದಿತ್ತೇರು. ಸೊ ಇತ್ತೆ ಸನಾತನ ನಾಟ್ಯದಕ್ಕಲು ನಿಕ್ಲೆಗೋಸ್ಕರ ಒಂಜಿ ಡಾನ್ಸ್ ಡ್ರಾಮಾ ಪ್ರೆಸೆಂಟ್ ಮಲ್ತೊಂದುಲ್ಲೇರು ವಿದುಷಿ ಶಾರದಾ ಮಣಿಶೇಖರ್ ಮೆರ್ನ ನೇತೃತ್ವಡ್ ಆ್ಯಂಡ್ ಅಂಚೆನೆ ಅರ್ನ ಹಸ್ಬೆಂಡ್ ಆಯ್ನ ಅಂಚಿನ ಚಂದ್ರಶೇಖರ್ ಮೆರ್ನ ನೇತೃತ್ವಡ್ ಈ ಸನಾತನ ನಾಟ್ಯಾಲಯ ನಡತೊಂದುಂಡು ಅವತ್ತಂದೆ ಅರ್ನ ಜೋಕುಲ್ಲ ಮತ್ತು ಒಟ್ಟಿಗೆ ಸೇರ್ದು. ಸೊ ಇಟ್ಸ್ ಲೈಕ್ ಅ ಫ್ಯಾಮಿಲಿ ಇನ್ ಪನಿಯರ್ ಇಷ್ಟ ಮಪ್ಪ ಒಂಜಿ ಸೂಪರ್ ಆಯ್ನಂಚಿನ ಡಾನ್ಸ್ ಡ್ರಾಮಾ ನಿಖಿಲೆಗೋಸ್ಕರ ನಿಖಿಲ ಮನರಂಜನೆಗೋಸ್ಕರ ಇನಿ ಆಟ ಪ್ರೆಸೆಂಟ್ಸ್ ತುಳು ಉಚ್ಚಯ 2022 USA ಅಂಚನೆ ಕೆನಡಾ ಈ ಒಂಜಿ ಕಾರ್ಯಕ್ರಮದ ಲೇಸದ ಅಂಗವಾದ ಇತ್ತ ಪರ್ಫಾರ್ಮ್ ಮಲ್ಪೆರ ನಮ್ಮ ಸನಾತನ ನಾಟ್ಯಾಲಯದಕಲು ವೇದಿಕೆ ಕಾರ್ದಿ ಒಂದುಲ್ಲೇರು ದಯಮಲ್ತದ್ದು ಒಂಜಿ ಪ್ರೀತಿದ ಒಂಜಿ ಮೋಕೆದ ತಾಟಿ ಕೊಡ್ದು ಅಕ್ಲೆ ಮೋಕೆಡೆ ಎತ್ಕೊಂಡು ನೋಡೋದು ಬಂದು ಕೇನೋದಿಲ್ಲ. ಸತ್ಯನಾಪುರತ್ತ ಸಿರಿ ನೃತ್ಯ ರೂಪಕದ ಕತೆ ತತ್ತಿರ್ಲಿ ಇಂಚ ಜೋಕುಲು ದಾಂತೆ ಎತೆ ಬುಡೊಂದಿತ್ತಿನ ಸತ್ಯನಾಪುರತ್ತ ಬೆರ್ಮಣಾಳ್ವೆರೆಗ್ ಬೆರ್ಮೆರೆ ವರಪುರ್ಸಾದೊಡು ಕಲ್ಲ ಕಲಿಂಬಿಡು ದೀತಿನ ಪಿಂಗಾರದ ಪಾಲೆದ ಉಲೈಡು ತಿಕ್ಕಿನ ಮೈಮೆದ ಬಾಲೆನೆ ಸಿರಿ ಬಸರೂರು ಬೂಡುದ ಕಾಂತು ಪೂಂಜನೊಟ್ಟಿಗೆ ಸಿರಿನ ಮದಿಮೆ ಕೋಟಿ ಪೂಂಜೆ ಪನ್ಪಿ ಕುಮಾರಗ್ ಆಲು ಜನ್ಮ ಕೊರ್ಪಿನಿ ಸೂಳೆ ಸಿದ್ದುನ ಸಂಪರ್ಕದ ಪರಿಣಾಮಡು ಸಿರಿ ಬೊಕ್ಕ ಕಾಂತು ಪೂಂಜೆರೆನ ದಾಂಪತ್ಯಡು ವೈಮನಸ್ಸು ತೋಜುನು ಸಿರಿನ ಅಜ್ಜೆ ಬಿರ್ಮಣಾಳ್ವೆರೆನ ಮರಣ ಸತ್ಯನಾಪುರತ ಅರಂತಡೆ ಸುಡು ಸೂಕರಾಪಿನಿ ಕಣ್ಣನ್ಯಾಗ ಬರ ಪಂಡದು ಪಿದಡುನ ಸಿರಿ ತನ್ನ ಮೈಮೆದ ಬಲೊಟ್ಟು ಓಡದ ಹಂಗದಾಂತೆ ಮಾಬುಕಳ ಸುದೆನು ಕಡಪುನು ತನ್ನನು ಆದರಿತಿನ ಪುಂಜೋಲೆಗ್ ಅಭಯ ಕೊರ್ಪಿನಿ ಬೋಲದ ಕರಿಯ ಕಾಸಿಂಗೆ ಬೊಕ್ಕ ಬೊಲಿಯ ದೇಸಿಂಗನಕುಲು ಸಿರಿಗ್ ತಂಗಡಿನ ಸ್ಥಾನ ಕೊರ್ದು ಬೋಲ ಮಲ್ಲಿಗೆದ ಅರಂತಡೆಟ್ ಅಲೆನು ಮೋಕೆಡು ತಾಂಕುನು ಅವೆರ್ದು ಬೊಕ್ಕ ಬೋಂಟೆ ದೇರಿಯರೆ ಬತ್ತಿನ ಕೊಟ್ರಾಡಿದ ಕೊಡ್ಸರಾಳ್ವೆರೆಗ್ ಸಿರಿನ ಮದಿಮೆ ಮಲ್ತು ಕೊರ್ಪಿನಿ ಇಂಚಿತ್ತಿನ ದೃಶ್ಯಲೇನು ಮುಲ್ಪ ಒಪ್ಪೊಡು ಮೊಡೆತಂಡು ಕತೆನು ದುಂಬೊತ್ತುದು ಸಿರಿನ ಮಗಲು ಸೊನ್ನೆನ ಜೊತೆತ್ತ ಗಿಂಡೆ ಸಿರಿನ ಪುಲ್ಲಿಯಲ್ಲೂ ಅಬ್ಬಗದಾರಗ ಮೊಕ್ಲಿನ ಕತೆ ಪಾಡ್ದನ ನೃತ್ಯದ ಒರುಟು ಕಿಂಚಿತಡು ಮುಡ್ದು ಬರ್ಪುಂಡು ಒಟ್ಟು 20 ಜನ ಕಲಾವಿದರು ಭರತನಾಟ್ಯ ಬೊಕ್ಕ ಜನಪದ ಶೈಲಿಡ್ ನೀರು ಇಲ್ಲು ಸುದೆ ರಡ್ಡು ಪುಡೆಕ್ಕು ಒಂದುದು ನಡುಟು ತಾದಿ ಬುಡ್ಪಿನಿ ಅರಂತಡೆಗು ತೂಬೂರುನು ಕೆಡ್ಡಸದ ನಲಿಕೆ ಪಾಡ್ದನದ ನಲಿಕೆ ಇಂಚಿತ್ತಿನ ದೃಶ್ಯಲೇನು ಸಿರಿ ಸಿದ್ದು ಕುಮಾರೆ ಜಾಲಕೊರತಿ ಇಂಚಿನ ಮುಖ್ಯ ಪಾತ್ರಲೇನು ಅಭಿನಯಿತು ತೋಜಾವೇರು ಕಾಂತು ಪೂಂಜೆ ಶಂಕರಾಳ್ವೆ ಕರಿಯ ಕಾಸಿಂಗೆ ಬೊಲಿಯ ದೇಸಿಂಗೆ ಕೊಡ್ಸರಾಳ್ವೆ ಬಿರ್ಮಣಾಳ್ವೆರೆನ ಪಾತ್ರಲೇನು ಸಾಂಕೇತಿಕವಾದ ದಿರಿಸದ ವಿನ್ಯಾಸನ ಬದಲಿತದ ಸಮೂಹ ನೃತ್ಯೊಡೆ ಪ್ರಸ್ತುತಿ ಮಲ್ಪುವೆರು ಅಕೇರಿಡು ಐವೇರು ಸಿರಿಕುಲು ಕುಮಾರೆ ಜಾಲಕೊರತಿನಕ್ಲಿನ ದರ್ಶನದ ಒಟ್ಟಿಗೆ ನೃತ್ಯ ರೂಪಕ ಮುಗಿತಲಾಪುಂಡು ದುಬೈಡ್ ನಡತಿನ ವಿಶ್ವ ತುಳು ಸಮ್ಮೇಳನ ಆಳ್ವಾಸ್ ವಿರಾಸತ್ ಬಂಟೆರೆ ಸಮ್ಮೇಳನ ನಾಗಮಂಡಲ ಕಾರ್ಯಕ್ರಮಲು ಮುಂಬೈ ಪೂನಾ ಇಂಚ ನಮ್ಮ ಊರು ಪೊಕ್ಕ ಪಿದೈ ಊರುದ ಬೇತೆ ಬೇತೆ ಧಾರ್ಮಿಕ ಸಾಂಸ್ಕೃತಿಕ ವೇದಿಕೆಲೆಡ್ ಈ ನೃತ್ಯ ರೂಪಕ ಪ್ರದರ್ಶನ ಆತಂಡು ಲಕ್ಷಾಂತರ ಜನತ್ತ ಮೆಚ್ಚುಗೆ ಪಡೆಯೊಂದುಂಡು ಪನ್ಪಿ ಸಂಗತಿನ ಈ ಪೊರ್ತುಡು ಅಭಿಮಾನುಡು ನೆಂಪು ಮಲ್ತೊಂದು ಇತ್ತೆ ನಿಕ್ಲದುಂಬಗ್ ಮುಡ್ದು ಬರಿಯರೆ ಉಂಡು ಸತ್ಯನಾಪುರತ್ತ ಸಿರಿ ತುಳು ಗೀತ ನೃತ್ಯ ರೂಪಕ ಪ್ರಸ್ತುತಿ ಕುಡ್ಲದ ಶ್ರೀ ಸನಾತನ ನಾಟ್ಯಾಲಯದ ವಿದುಷಿ ಶಾರದಾ ಮಣಿಶೇಖರ್ ಮೇರೆನ ಶಿಷ್ಯರು. ಈ ಗೀತ ರೂಪಕದ ರಚನೆ ಕರಾವಳಿ ಕರ್ನಾಟಕದ ಬಹುಭಾಷಾ ಲೇಖಕಿಯರು ಪ್ರೊಫೆಸರ್ ಅಮೃತ ಸೋಮೇಶ್ವರ. ನೃತ್ಯ ನಿರ್ದೇಶನ ಕರ್ನಾಟಕ ಕಲಾಶ್ರೀ ವಿದುಷಿ ಶಾರದಾ ಮಣಿಶೇಖರ್ ಬೊಕ್ಕ ವಿದುಷಿ ಶ್ರೀಲತಾ ನಾಗರಾಜ್. ಸಂಗೀತ ಕೊರಿನಾರು ಕೆ ಮುರಳೀಧರ್ ಉಡುಪಿ. ಪದ ಪಂಡಿನಾರು ವಿದುಷಿ ಶೀಲಾ ದಿವಾಕರ್ ಬೊಕ್ಕ ಮುರಳೀಧರ್ ಉಡುಪಿ. ಸಂಯೋಜನೆ ಬೊಕ್ಕ ರಂಗ ನಿರ್ದೇಶನ ಚಂದ್ರಶೇಖರ್ ಕೆ ಶೆಟ್ಟಿ. ಬಲೆ ತೂಕ ಸತ್ಯನಾಪುರತ್ತ ಸಿರಿ ಗೀತ ನೃತ್ಯ ರೂಪಕ. Dani
பிறையதங்கண்டு ஊருதெங்கண்டு சிந்தி மனசடு நீரீடு பாலை பக்தலும் சாந்தி நாள் வேறு லங்கே லோಕದ ಮೂಲದಾಲೆಡೆ ಅಟ್ಟಯೇರು ಪೋಸಗಾದ ಬೆಂಬೆರು ಕರುಣೆ ಕಣ್ಣು ಬುಲಾಯರು ಮೆರಿನ ಪುಸ್ಸಾಗಳು ದಿನ ಬಾಲೆ ಸಿರಿಯ ಸತ್ಯನಾಪುರ ಕೂಡುದೈ ಸಿರಿಯಾದ ಆಳ್ವೆರೆ ಬಾಳುವೆದ ತುಡರಾಯಲು பிறையத மல்ல வலகேத பொல்ல கரிகேத படகைத பசரூர போடுத காந்த மூஞ்சக மத்தமல் தெரு பொல்லுடே மத்தமல் தெரு பொல்லுடே ಅಕ್ರನವಸುಡು ಬಂಜಿನ ಲಾಯಿನ ಸಿರಿನುಂಜಿ ಬಯಕಿನ ಬಾಮಿಯರೆ ಅಟ್ಟಣೆ ಮಲ್ತೆರು ಬಸರೂರ ಬಾರಗೆ ಪಟ್ಟಿ ಸೀರೆನ ಕೊಂಡು ಬಂದಾಗ ಎಂಟೆದ ಸಾದಿಡೆ ಪೋನಾಗ ಎಂಟೆದ ಸಾದಿಡೆ ಪೋನಾಗ
ಬರುತ್ತಿನ ಮರತುಯ್ಯಲು ಪದಂಗಡಿ ಪೇಂಟೆದ ಸಿಂಗಾರಿಸಿದ್ದು ಪೂಂಜ ಬರ್ತಿನ ಮರತುಯ್ಯಲು ಸಿರಿನ ಬಯಕೆಗ ಕೊಂಡತ್ತಿ ಸೀರೆಯ ಕಾಲ್ಯ ಕಡೆ ಸಿಂಡೆ ಎಂಕು ಪೋವುಡುಯ ಸಿರಿನ ಬಯಕೆದ ಸೀರೆ ಬೆಂಗವರ ಹೊರೆಯಾನ ತೋಡ್ತುವೆ ಪಟ್ಟೆ ಸೀರೆದ ಮಡಿಕೆ ಬುಡುಪವರ ಸಿರಿನ ಬಯಕೆದ ಸೀರೆ ಬೊಡ್ಚಿ ಬೊಡ್ಚಿಂದು ಪಂಡಂಡಲಕ್ಕೇನಂದೆ ಪಟ್ಟಿ ಸೀರೆದ ಮಡಿಕೆ ಉಡುಪಾರಿಸಿದ್ದು ಕನ್ನ ಮೇಲಗ ಪೊದಿತು ಪೊಲ್ಲಿತು ನಗ ಪೂಜೆ ಪೊದಿತು ಪೊರ್ಲು ನಗ ಪೂಂಜೆ ಬಿಸರಿಡಾಲೆನ ಕೈಡ್ದು ಸೀರೆ ನೊಯ್ತೊಂಡೆ ಸತ್ಯದ ಸಿರಿ ತುತ್ತು ಸೀರೆನ ಈ ಮೈಲೆ ಮಲ್ದತ್ತ ಸಿದ್ದುವೋ ಎಂದರು ಪೂಂಜೆ ಅಲ್ತ ಬಿದಾಡೊಂದು ಮೆಲ್ಲದೆ ಬೂಡುಗು ಮತ್ತೆ ತಪ್ಪಾಯಿನೆ ಎಣ್ಣೊಂದು ಮತ್ತೆ ತಪ್ಪಾಯಿನೆ ಎಣ್ಣೊಂದು
ಸತ್ಯನಾಪುರ ಸಿರಿನ ಬಯಕೆಗೆ ಪೊತ್ವೆರಂತೆರ ಸೇರಿರು ಸತ್ಯನಾಪುರ ಸಿರಿನ ಬಯಕೆಗೆ ಪೊತ್ವೆರಂತೆರ ಸೇರಿರು ಕಟ್ಟದಂಚನೆ ಮಾಮಿ ಪೂಸಿರೇನು ಕೊರ್ತಿನ ಬೇಳೆಯಳು ಕಟ್ಟದಂಚನೆ ಮಾಮಿ ಪೂಸಿರೇನು ಕೊರ್ತಿನ ಬೇಳೆಯಳು ಪೂಸಿರೆ ಕೊರ್ತಿನ ಬೇಳೆಯಳು எங்கு கொணர்த்தி சீரை அத்தைய மாமினாரே கேண்டடா சூழ துத்தின மயிலே சீரென யான பத்தைய துத்தையே சூழ துத்தின மயிலே சீரென யான பத்தைய துத்தையே ಎಂದು ಕಳೆನಗ ಕೂಡ್ದಿನ ಸಭೆ ಬೆಕ್ಕ ಸಾದೆ ಕೂತುಂಡು ಕಾಂತು ಪೂಂಜನ ಮೋನೆ ಅಪಗನೆ ರಪ್ಪನೆ ಕಪ್ಪೇರ್ದುಂಡು ನನ್ನ ಬೂಡುದ ಸೀರೆ ದತ್ತೈ ಡಾಂಡು ಬಯಕೆಗ ಮಿನದನ ಕರುಪಡೆದು ತನ್ನುಳೈ ಸುಯಿಂತೆ ಕಾಂತು ಪೂಂಜೆ ಬೆಂಗಡು ಕಾಂತು ಪೂಂಜೆ ಬೆಂಗಡು ಆಲನೆಸಿಗೆ ಎಂದು ತಿಂಗಳು ದಿಂಜದ ಅಂಗರೆ ಬಾಲದ ಮಾಸೆದ ಪಲೋಟು ಸಿಂಗದ ರಾಸಿಡ ಆಳಂಜಿ ಬಾಲೆದ ಬೆಮ್ಮನ ಪೋಯಲು ಕಡ್ಡಗಳಿಗಿಡ ಕುದರ ದೀಯರು ಕೋಟಿ ಪೂಂಜೆಂದು ಮೋಕೆಡ ಕುಮಾರಿ ಪಂಡದಲೆತ್ತೆಡು ಕುದರ ದೀಯರು ಕೋಟಿ ಪೂಂಜೆಂದು ಮೋಕೆಡ ಕುಮಾರಿ ಪಂಡದಲೆತ್ತೆಡು ಪುಟ್ಟಿನ ಪಲ್ಲಾಟು ಮೋನೆ ತೂಪಿನ ಭಾಗ್ಯದಾಂತೆನೆ ಇತ್ತೆರಂಚಿರು ಆ ಒಂಜಿ ಸಮಯೊಡು ತೊಟ್ಟಿಲ್ಡು ಜೈತಿನ ಬಾಲೆ ಬುಳಿತೆ ರಟ್ಟು ರಟ್ಟುದು ಬಾಲೆ ಬುಳಿತೆ ರಟ್ಟು ರಟ್ಟುದು ಬಾಲೆ ಬುಳಿತೆ ರಟ್ಟು ರಟ್ಟುದು ಓಲಪೆ ಸಿರಿ ಬಾಲೆ ಬುಳಿ ಪುಂಡು ಓಲ್ಲರೆ ದಾರು ಬಾಲೆ ನರ್ವತ್ತು ಮಾಡಾಲ ಲೆತ್ತನಕೆ ನಿಜಿ பத்து ஜெராக்குலு ரட்டை பட்டுது பாலே புல் புண்டுதே இந்தது அச்சேரு தொட்டில் பாலேது தெச்சது மோகெடு தற்கொண்டேரு தெத்தது மோகெடு தற்கொண்டேரு ಕೊಂಡಿಗಳಿಗೆಡು ಮುಖ ಮೂರ್ಛನೆಯಾದ ಕಂಕಣಿ ಕಬಿಯಪ್ಪ ಊರೇರು ಬಾಲೆನ ಮೋನೆನ ತೂಯಿನಗಳಿಗೆಡು ಬಾಲೆನ ಮೋನೆನ ತೂಯಿನಗಳಿಗೆಡು ಕಾಯ ಬುಡ್ದು ಕೈಲಾಸ ಸೇರಿರು ಕಾಯ ಬುಡ್ದು ಕೈಲಾಸ ಸೇರಿರು ಸಿರಿಬತ್ತು ತೂನಗ ಸಿರಿಬತ್ತು ತೂನಗ ಅಜ್ಜೆರು ದೊಡ್ಡಪ್ಪ ಮಗರ್ದೇರು ಬಾಲಿನ ತಳ್ಕೊಂಡು ಆ ಅರಿಯ ಮುರಿಯ ಕರಿತೇರು ಬಾಲಕ್ಕೆ ಅರಿಯ ಮುರಿಯ ಕರಿತೇರು ಬಾಲಕ್ಕೆ
അച്ചരന ദിനമാന കരിങ്ക് കാവു സാലിനെ കരിതണ്ട് സത്യനാപുര പട്ടണಕ್ಕೆ ആവുടുಂತಿನ ಅಂಗಡಿ ಸಂಕರಾಳ್ವೆ ಪನ್ಪಿನಾಯೆ ಕಾಂತು ಪೂಂಜಡ ಮದಿದುದು ಊರುದಾ ಪತ್ತೇರಿ ಕೂಟನು ಲೆಪ್ಪುಡಾಗೆ ಕುತಂತ್ರುಡು ಊರುದಾ ಪತ್ತೇರಿ ಕೂಟನು ಲೆಪ್ಪುಡಾಗೆ ಕುತಂತ್ರುಡು ಕೂಟದ ನ್ಯಾಯದ ಮದಿಪುನು ಕೇಂದ್ರದು ಪಂಡಳು ಸಿರಿಕೋ ಪಿತ್ತು ನಂಚೊಗು ಕೈ ನೀಡ್ದು ಮಾಯೊಗು ಮದಿಪುಜರೆ ಕುಂತಯೆ ಮೂಲೊಂಚಿ ಕಡಿಗೆ ಎಂದದು ಪತ್ತೇರಿ ಕೂಟನ ಸಾಪಿದು ಬಿಜಿರುದು ಬತ್ತಲು ಬರಟು ಕೂಡುಗು ಎತ್ತದು ಮುಂದಿಳ್ದು ಉಂತುದು ತಾರುನು ಲೆತ್ತು ಪಂಡಾಳು ತಾರುನು ಲೆತ್ತು ಪಂಡಾಳು ದಿಕ್ಕಿ ಜಿನಂಕ ದೇಸಲ ಏಜಿ ಮೋಯ್ನವೆ ದಿಕ್ಕದೆ ಸಾಂದ್ರನೆ ಬದುಕು ಎನ್ನ ಕುಮಾರನ ಕುರ್ದ ತೊಟ್ಟಿಲ ಗಿತ್ತದು ಕಣಲ ಬೇಗ ಗಿತ್ತದು ಕಣಲ ಬೇಗ ತೊಟ್ಟಿಲ ಬಾಲಿನ ತುಂಬ ಒಂದು ತಿರುಪಿದಡಿನ ಗಳಿಗೆದ ಉಲಗಿ ನಟ ಮಧ್ಯ ನಡುಗೂಡುಗು ಸೋವು ನಟ ಮಧ್ಯ ನಡುಗೂಡುಗು ಸೋವು ಊರುದು ಸುಡುಸು ಕರಾಂಡು ಅಯ್ಯಯ್ಯೋ ಪಂಡರು ದಾರು ಬಾಯ್ ಕಳ್ಳಿನಗ ಸಿರಿ ಪಂಡರು ತುಯ್ದೆನು ಪಣಡ ಅಯ್ಯಯ್ಯೋ ಪಂಡರು ದಾರು ಬಾಯ್ ಕಳ್ಳಿನಗ ಸಿರಿ ಪಂಡರು ತುಯ್ದೆನು ಪಣಡ ಅಚ್ಚರೆ ಪದಳಿಲ ಕುಮಾರ ನಡೆನ பொரியடு பண்டெரு வர கொருது அச்சிರೆ பதொழில குமார நடனா பொரியடு பண்டெரு வர கொருது பொரியடு பண்டெரு வர கொருது புக்கு பயணன பத்து பத்தியரு வடகைத பதரூரு ಹೊರ್ತು ನೆತ್ತಿಗು ಏರು ನಗ ಬಸರೂರ ಬೋಡುಗು ಗೆಜ್ಜೆರು ಬಸರೂರ ಬೋಡುಗು ಗೆಜ್ಜೆರು ಏರ್ ಮಗ ಸಿರಿಯೆ ಬತನವೋ ಪೊಲ್ಲಾಡ ಔಲಂಜಿಗಳಿಗೆ ಈ ಒಂದು ತೊಟ್ಟಿಲ್ಲ ಬಾಲಿಗ ಕೊರತದ ಪುವೆ ಕಣ್ಣರಿಂಜ ಬಾಲೆನ ಹೊರದುವೆ ಕಣ್ಣರಿಂಜ ಬಾಲೆನ ಹೊರದುವೆ ಓಲು ಉಳ್ಳಿರೀರೆ ಮಗೆ ಈ ಬೂಡುದ ಬಾರಗೆ ಆರಡೊಪ್ಪ ಪಂಪಿನಂಜಿ ಪಾತೆರುಂಡು ಉಲೈ ಉಲ್ಲರಡಮಿನಿ ಒರಲೆ ಪ್ಲೇಯೇ ಉಲೈ ಉಲ್ಲರಡಮಿನಿ ಒರಲೆ ಪ್ಲೇಯೇ ಆತು ಪೊರ್ತುಗು ಬೋಡ ಮಾಡಿಗೆ ಮೇಲು ಮಂಜಿಡು ಕಲ್ಲು ಕಲಂಬಿನ ಮಿತ್ತು ಮುಸುಗು ಪಾಡ್ದ ಜೆಟ್ಟಿನ ಕಾಂತು ಪೂಂಜೆ ಸಿರಿನ ಪಾತೆರ ಕೊಳ್ಳಿ ಕೊಲ್ತದು ಕುಟ್ಟು ಲಕ್ಕದು ಮುಸುಕು ದಕ್ಕದು ತಿತ್ತು ದಡ ದಡ ಬತ್ತು ಪಿಸರಡು ಮುಂಚೆ ಬಾಗಿಲಡು ತಿತ್ತು ದಡ ದಡ ಬತ್ತು ಪಿಸರಡು ಮುಂಚೆ ಬಾಗಿಲಡು
ಮಧ್ಯಾಹ್ನೊಡು ನಡು ಮುಂದಿಲಿಡು ನಾಟಕ ಕೊಯ್ಯುನೆ ದಾಯಗಿದೆ ಬಯಕೆದ ಕಳೊಟು ಮಯಾದಿ ಕಡೆಯಿನ ತಗಣೆಗುದಾದಯ ನಿರ್ನಿಚ್ಚ ಸೂಳೆ ತುತ್ತಿನ ಸೀರೆ ಸತ್ಯನಾಪುರದ ಸಿರಿ ತುತ್ತುನ ಕಾಲ ಉಂಡ ನೀತಿ ತತ್ವದ ನಡಪಿಕೊಂಡನ್ಯ ಗಡ್ಯರೆ ಮತ್ತಿನಾಳತ್ತು ಕೇಂಡ ನಾಡೆ ಕಳೆಯಿ ದೋಡೆ ಸಾಂಬಾರ್ ಬೀರಿ ಕಜಿಪು ತುಂಟಿ ಮೀರಿ ಕಸಯ ಆದು ಪೋಯ ಕರಪನ್ಯರೆಗೆಂದು ಭತ್ತನ ನಿನ್ನೊಂಜಿ ತಮೆರಿನ ತುಂಬಿತ್ತೆ ತೋಜಾಲ ತಮೆರಿನ ತುಂಬಿತ್ತೆ ತೋಜಾಲ ತಮೆರಿ ಬೋಡಾಂಡ ಅಲೆ ತೊಟ್ಟಿಲ್ಡು ಜೈದಿನ ಎನ್ನ ಕರ್ಲೆದ ಕೊಡಿ ಕುಮಾರಿ ಉಳ್ಳಿ ಎನ್ನ ಕರ್ಲೆದ ಕೊಡಿ ಕುಮಾರಿ ಉಳ್ಳಿ ಎಂಕು ಪುಟ್ಟಿನ ಮಗೆ ತಮೆರಿ ಎಂಚಾಪೆಯ ಒಪ್ಪಯೇ ಈ ತಮೆರಿನ್ಯಾರ ಎಂಕು ಪುಟ್ಟಿನ ಮಗೆ ತಮೆರಿ ಎಂಚಾಪೆಯ ಒಪ್ಪಯೇ ಈ ತಮೆರಿನ್ಯಾರ ಸಿಂತೆ ಇಜ್ಜಿಯೇ ಕಾಂತು ಪುಂಜರೆ ಬೇಲಿದ ತೂಣನೆ ಇನಿ ಕಿತ್ತೆ ತಮೆರಿ ಎಂಕು ಕಂಡೆಲ್ದ ಕರಿಯ ಮಣಿ ಆಕಂಬುಡು ಪಾಡುವರ ಬಲ್ಲೆ ಬಾರಗೆರೆ ಬೇಗ ಎಂಕು ಕಂಡೆಲ್ದ ಕರಿಯ ಮಣಿ ಆಕಂಬುಡು ಪಾಡುವರ ಬಲ್ಲೆ ಬಾರಗೆರೆ ಬೇಗ ಎಂಕು ಅರಬಲ್ಲೆ ಬಾರಗೆರೆ ಬೇಗ ಎಂಕು ಜತ್ತು ಪೋಯಿನ ಪುನ್ನಗಿತ್ತಿನೆ ಲೆತ್ತು ಪಂಡಿನ ಬರಗೆ ಕೇಂಡನ ಹೊರ್ತು ಕಂತೆರೆ ತುಂಬು ಮಾಪುದ ಕರಿಯ ಕಡದಂಡ ನಿಕ್ಕವೇ ಬರ ಕಡತು ಪೋಯ್ ಜಡ ಮುಡಿಪತದ ಒಯ್ತುಂದು ಬತ್ತದ ಬುಡ ಕೊಟ್ಟರಿ ಚಾಕ್ರಿ ಮಲ್ಪವೆ ಕೆಬಿನ ಕಿನ್ಕೊನುಲ ಕೆಬಿನ ಕೆನ್ಕೊನುಲ ಕೆಬಿನ ಕೆನ್ಕೊನುಲ ಬರಬಂಡಿಲೆ ಕಾಂಡು ಮುಲ್ಗು ಬಿದಡಗದಾರು ತುಂಬೋಲ ಬಾಲಿದ ತೊಟ್ಟಿಲೆನ ಬೇಗ ತುಂಬೋಲ ಬಾಲಿದ ತಿಂಗೋಲುದ ಕಡಪುದ ಪಣವು ಒಟ್ಟಿಗೆ ತಿಕ್ಕಂಡೆಯ ಆದಿ ತಿಂಗೋಲುದ ಕಡಪುದ ಪಣವು ಒಟ್ಟಿಗೆ ತಿಕ್ಕಂಡೆಯ ಬಸರೂರು ಬೋಡುದ ಪಾರಗರೆ ಜಯಟ ಹುಲ್ಲೊಂದು ಉಣೋಲಿಯ ಬಸರೂರು ಬೋಡುದ ಪಾರಗರೆ ದಯಟ ಕೊಲ್ಲೊಂದು ಉಣೋಲಿಯ ಕಡಪುದ ಓಡನು ತೆಕ್ಕದು ಕಟ್ಟಿದೆ உடையேறுவட்டுண்டன கடப்புத ஓடனு தெக்குது கட்டுது உடையேறுவட்டுண்டல ரட்டு வச்சுண்டெங்கு ஒச்சிது ஓடனு பச்சேனு களையோடைய
ರಟ್ಟೆ ವಚ್ಚುಂಡೆಂಕು ಒಚ್ಚುದು ಓಡನು ಬಚ್ಚೇಲು ಕಳೆಯೋಡುಯ ಆದಿ ತಿಂಗೋಲುದ ಕಡಬುರ ಪಣವು ಒಟ್ಟಿಗೆ ಇಕ್ಕಂಡಿಯ ಬಸುರೂರು ಗೂಡುದ ಬಾರಗೆರೆ ದಯಡು ಕುಲ್ಲೊಂದು ಉಡಾಲಿಯ ಕುಲ್ಲೊಂದು ಉಡಾಲಿಯ ಕುಲ್ಲೊಂದು ಉಡಾಲಿಯ பொறுத்து கந்தெருதும்பு மாப்பு கரியகு பத்து தெத்தியரு கடப்புத குഞ്ഞി ಓಡನು ಮಿತ್ತೊಯ್ತು ಕಟ್ಟುದಿತ್ತುನ ತೂದು ಲೆತ್ತು ಪಣ್ಪೊಲು ಸಾದೊಳಿಗೆಡು ಲೆತ್ತು ಪಣ್ಪೊಲು ಸಾದೊಳಿಗೆಡು ஏரப்ப கடப்புத ஓடோனு முட்டப்ப போடு ஆயரிகெங்கு போடு ஆயரிகெங்கு പാറുപത്ത് പണ്ടി കുഞ്ഞി ഏറയെ പൊഞ്ചൊവി കേണ്ടന ഓടതെക്ക് ദീത്തെ ബുടയ ഏറെ കാണ്ടല ഓടതെക്ക് ദീത്തെ ബുടയ ഏറെ കാണ്ടല ಸತ್ಯುದ ಮಗಳಾದ ಉದಿತೆಯಾನಂದಾಡ ಬಿರ್ಮದೇವಿನೇ ದಯೋಗಿ ತಂಡ ಸತ್ಯುದ ಮಗಳಾದ ಉದಿತೆಯಾನಂದಾಡ ಬಿರ್ಮದೇವಿನೇ ದಯೋಗಿ ತಂಡ ಆಚಿದ ನೀರಾಚಿಗಾವಡು ಗಿಲ್ಚಿದ ನೀರಿಂಚಿಗಾವಡು ಕಡಪೆರಿಗು ಆಚಿದ ನೀರಾಚಿಗಾವಡು ಗಿಲ್ಚಿದ ನೀರಿಂಚಿಗಾವಡು ಕಡಪೆರಿಗು ನೀರಿಂಚಿಗಾವಡು ಕಡಪೆರಿಗು ಗಗ ಮಮ ಮಮ ಗಗ ಗಗ ಮಮ ಮಮ ಪಪ ಪಪ ನಿ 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 ಗಗ ಗಗ ಮಮ ಪಪ ಪ ಗಗ ಗ ಮಮ ಮ ಪಪ ಪ ನಿ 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 ಸ ಸ ಸ ಗಗ ಗಗ ಮಮ ಮಮ ಪಪ ಪಪ ಗಗ ಗಗ ಮಮ ಮಮ ಪಪ ಪಪ ನಿ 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 ಮಮ ಮಮ ಪಪ ಪಪ ನಿ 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 ಸ ಸ ಸ ಪಪ ಪಪ ನಿ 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 ಸ ಸ ಸ ಗಗ ಗಗ ಮ ಗಮ ಪ പണ്ടികളികെടുസുതെത്ത നടുവല സാതി തെരിതെണ്ട് പൊല്ലുടെ ಜತ್ತದ ಮಗನೆ ಕಡಪು ಕಡತೆರು ನಡೆದಾಯರ ಸೇರಿಯರು പാറുപൂലൊന്നു ഭക്തി ഓടത മാനി പോടിത് സേക്കുത് കാറ് പത്തത് മാപ്പു നട്ടിയ ഏറ് അപ്പെര് കേട്ടര കാരണി തെരിയന്റെ തത്തത് പോര്യയലന് കാപ്പൊടു ಏರ ಪಂಡಿನ ಕೇಂದು ಓಡನು വൈകു മിത്ത് കട്ടിയേ ಏರ ಪಂಡಿನ ಕೇಂದು ಓಡನು വൈകു മിത്ത് കട്ടിയേ ಬಂಜಿಗ ಹಾಕಯೇ ಕಡಪುದ ಕನಬುಡು ಆಜಿ ತಿಂಗಳು ಬರೈಜದೆ ಆವಡು ಕುದುಂಬತ್ತುರಗಲೆತ್ತು ಪಾದ ಆದದಿ ತೆಲಲ್ಪ ಬಾಲಕ್ಕೆ ಸಿರಿನು ಮಲ್ಲಾಕ್ಲು ಪಾಪದ ಗುಲು ಪಂಪಿನಂದೆ ವರಕೊರಿಯಲಾದಂತಿ ಪುಂಜೋಲೆಗು ವರಕೊರಿಯಲಾದಂತಿ ಪುಂಜೋಲೆಗು ಇಕ್ಕೆನ್ನ ತರೆದ ಸೂಡಿದ ಪೊರ್ಲು ಪಡ ನಿಕ್ಕೆನ್ನ ಸೀರೆದ ನೆರಿದ
அயன பத்திரு போல சீமெதடு அத்தனக்கத பெரிய சிறிகோழி மரத்தாடி எத்திரு அயன பத்திரு போல சீமெதடு அத்தனக்கத பெரிய சிறிகோழி மரத்தாடி எத்திரு மூடாயி வில்லுகு தொட்டில்லு கட்டிரு நாராயி நாமத மண்டரு வச்சிரு ಬೋಳ ಮಲ್ಲಿಗೆ ದರಸುಲು ಕರಿಯ ಕಾಸಿಂಗೆ ಬಳಿಯ ದೇಸಿಂಗೆ ಸಿರಿನ ಸಲದನಿ ಕೇಂಟೆರು ಸಂಗೀತ ಸರದನಿತ ವೈರಗು ಲೆಕ್ಕದಾಡೆಗು ಬತ್ತಿರು ಕಣ್ಣ ಕಳಿರಿಯು ಪೊಲ್ಲ ಕಾಸಿನ ತೋದು ಬೆಕ್ಕ ಸಹಾಯಿರು ಕಣ್ಣ ಕಳಿರಿಯು ಪೊಲ್ಲ ಕಾಸಿನ ತೋದು ಬೆಕ್ಕ ಸಹಾಯಿರು ಕೇಳಪ್ಪೆ ಸಿರಿಯೇ ಈ ಎಂಕ್ಲೊಡ ಪುಟ್ಟಿನ ಅಂಗಡಿ ಎಂದ ಭಾಮಿಪುವ ಎಂಕುಲ್ಲ ಸತ್ಯೊಡೆ ಉದಿತಿನ ಬಾಲೆಲು ದಿದಿ ನಮ್ಮ ನಿಂಚ ಕೋಡಾಂಡ್ ದಿದಿ ನಮ್ಮ ನಿಂಚ ಕೋಡಾಂಡ್ ಬೋಳ ಮಲ್ಲಿಗೆ ದರಮನೆಕ್ ಈ ಬಲ್ಲಪ್ಪೆ ದೇನೆ ಬೇಸರರಾಂತಿ ಲೆಕ್ಕ ಜೋಕೆರ ಕೆಡು ಪೊರ್ಲು ಕೊಳಿಕೆಡು ಎಂಕುಲು ತೂಪ ಮಲ್ಲಿಗೆ ಬೋರುದಂಚ ತೂಪ ಮಲ್ಲಿಗೆ ಬೋರುದಂಚ ಬಾರಿ ಸಂತೋಷಾಂಡು ತಗಿನಕ್ಲೆಯಾನೆನ್ನ ಬಾಲೆಡ ಅಂಜನೆ ದಾರುಡೋಪ ಒಪ್ಪಿಗೆ ನೋಡು ಎಲ್ಲೆ ಬುಲ್ಲುಗು ಬಲ್ಲೆ ನಿಕ್ಲೆನ ಜನಮಾನಿ ಕೂಟುವಾಡೋದು ನಿಕ್ಲೆನ ಜನಮಾನಿ ಕೂಟುವಾಡೊಂದು ಬಾಲೆ ದಿಡ್ಕನೆ ಲಕ್ಕು ಕುಲ್ಲುದು ಬಾಯಿ ಜತ್ತದು ಪಂಡುಂಡು ಯಾನು ಬರೆಯೇ ಒರುನು ಕೊರುದು ಜನನು ಮಾಯಕ ಮಲ್ಪಲೆ ಜನನು ಮಾಯಕ ಮಲ್ಪಲೆ ಜನನು ಮಾಯಕ ಮಲ್ಪಲೆ ಮಿತು ಮೀರಿ ಲೋಕೋಗು ಪೋಮಗ ಬುಲ್ಲು ಮೊಗರಿದ ಮರತಡಿ ಬುಳ್ಳಿದ ತಿರಿಗುಂಡೊಡಿ ಪೊಲ ದುಂಬುಗೆಡ್ಡೆ ಪಡೆಯಿದು ಬುಡ್ದು ಬಾಲೆದ ஒரு குமாரே பெருமை தேவரே மகிமேடு ಕಾರಣಿಕ ತೋಜಾಯೇ ತುಳುನಾಡೊರು ದರ್ಶನ ರೂಪಡು ಕಾರಣಿಕ ತೋಜಾಯೇ ತುಳುನಾಡೊರು ದರ್ಶನ ರೂಪಡು ನಾರುಲಂಚನೆ ಪಂಡಲ ಕೆರೆ ಜನನು ಮಾಯಕ ಮಲ್ಪುಲೆ ಆಡಂಗಳು ಮಾಯ ಮಲ್ತಳ ಜಾಲ ಕೊರದಿಯಲದಳು ನರಮಾಯದ ನಿಲೆಟವು
ಕೈ ಕಂದಿಳಿದು ಕಾದೊಂದು ಬರ್ತಳು ರುಮಾಯೋದ ತಿಲೆಟು ಒಂದದು ಜಾಲ ಕೊರತಿರು ಕೊಡು ಬಾಲೆ ಬರಬೆಲು ಕಂದಿ ಕೈ ಕಂದಿಳಿದ ಕಾದೊಂದು ಬರ್ತಲು ಸವತಂಡೆಯೇ ಊರುಗು ಕೆಟ್ಟ ಸವತಂಡೆಯೇ ಮೂಜಿಡಿನ ತಮುಡೈ ಗಾಳಿ ಬೀರೊಂದು ಬತ್ತಂಡೆಯೇ ಕೆಟ್ಟ ಸವತಂಡೆಯೇ ಊರುಗು ಕೆಟ್ಟ ಸವತಂಡೆಯೇ ಮೂಜಿಡಿನ ತಮುಡೈ ಗಾಳಿ ಬೀರೊಂದು ಬತ್ತಂಡೆಯೇ ಕೆಟ್ಟ ಸವತಂಡೆಯೇ ಊರುಗು ಕೆಟ್ಟ ಸವತಂಡೆಯೇ ಮೂಜಿಡಿನ ತಮುಡೈ ಗಾಳಿ ಬೀರೊಂದು ಬತ್ತಂಡೆಯೇ ಕೆಟ್ಟ ಸವತಂಡೆಯೇ ಊರುಗು ಕೆಟ್ಟ ಸವತಂಡೆಯೇ ಮೂಜಿದಿನ ತಮುಡೈ ಗಾಳಿ ಬಿಜೊಂದು ಬತ್ತಂಡೆಯೇ ಕಾಡುಗು ಜಪೊಡೆಯೇ ವರ್ಷದ ಮೊಟ್ಟೆಲು ದೇರೊಡೆಯೇ ಕೊಡತಲೆ ಬಲಬಲ್ಲ ಕೂಡಾರಿ ಬಿರುಬಗರಿ ಪತ್ತೊಂದು ಪಿಚಡೆಗೈಯೇ ಕಾಡುಗು ಜಪೊಡೆಯೇ ವರ್ಷದ ಮೊಟ್ಟೆಲು ದೇರೊಡೆಯೇ ಕೊಡತಲೆ ಬಲಬಲ್ಲ ಕೂಡಾರಿ ಬಿರುಬಗರಿ ಪತ್ತೊಂದು ಪಿಚಡೆಗೈಯೇ ಕೆಟ್ಟ ಸವತ್ತನೆಯೇ ಊರುಗು ಕೆಟ್ಟ ಸವತ್ತನೆಯೇ ಮೂಜಿದಿನ ತಮುಡೈ ಗಾಳಿ ಬಿಜೊಂದು ಬತ್ತಂಡೆಯೇ ಕೆಟ್ಟ ಸವತ್ತನೆಯೇ ಊರುಗು ಕೆಟ್ಟ ಸವತ್ತನೆಯೇ ಮೂಜಿದಿನ ತಮುಡೈ ಗಾಳಿ ಬಿಜೊಂದು ಬತ್ತಂಡೆಯೇ ಮೊಟ್ಟೆದ ಮುರ್ಕೊಳ್ಳೆದ ಅಜ ಕಳ್ಳ ಪಾಡದ ಪಟ್ಟೊಡೆಯೇ ಕಾಣದ ಮೊಟ್ಟೆದ ದೈವನು ತೀರದ ಅಂಗೆಲ ಬಡಸೊಡೆಯೇ ಮೊಟ್ಟೆದ ಮುರ್ಕೊಳ್ಳೆದ ಅಜ ಕಳ್ಳ ಪಾಡದ ಪಟ್ಟೊಡೆಯೇ ಕಾಣದ ಮೊಟ್ಟೆದ ದೈವನು ತೀರದ ಅಂಗೆಲ ಬಡಸೊಡೆಯೇ ಕೆಟ್ಟ ಸವತ್ತನೆಯೇ ಊರುಗು ಕೆಟ್ಟ ಸವತ್ತನೆಯೇ ಮೂಜಿದಿನ ತಮುಡೈ ಗಾಳಿ ಬಿಜೊಂದು ಬತ್ತಂಡೆಯೇ ಕೆಟ್ಟ ಸವತ್ತನೆಯೇ ಊರುಗು ಕೆಟ್ಟ ಸವತ್ತನೆಯೇ ಮೂಜಿದಿನ ತಮುಡೈ ಗಾಳಿ ಬಿಜೊಂದು ಬತ್ತಂಡೆಯೇ ಕೆಟ್ಟ ಸವತ್ತನೆಯೇ ಊರುಗು ಕೆಟ್ಟ ಸವತ್ತನೆಯೇ ಮೂಜಿದಿನ ತಮುಡೈ ಗಾಳಿ ಬಿಜೊಂದು ಬತ್ತಂಡೆಯೇ ಕೆಟ್ಟ ಸವತ್ತನೆಯೇ ಊರುಗು ಕೆಟ್ಟ ಸವತ್ತನೆಯೇ ಮೂಜಿದಿನ ತಮುಡೈ ಗಾಳಿ ಬಿಜೊಂದು ಬತ್ತಂಡೆಯೇ ಕೆಟ್ಟ ಸವತ್ತನೆಯೇ ಊರುಗು ಕೆಟ್ಟ ಸವತ್ತನೆಯೇ ಮೂಜಿದಿನ ತಮುಡೈ ಗಾಳಿ ಬಿಜೊಂದು ಬತ್ತಂಡೆಯೇ ಕೆಟ್ಟ ಸವತ್ತನೆಯೇ ಊರುಗು ಕೆಟ್ಟ ಸವತ್ತನೆಯೇ ಮೂಜಿದಿನ ತಮುಡೈ ಗಾಳಿ ಬಿಜೊಂದು ಬತ್ತಂಡೆಯೇ ಕೆಟ್ಟ ಸವತ್ತನೆಯೇ ಊರುಗು ಕೆಟ್ಟ ಸವತ್ತನೆಯೇ ಮೂಜಿದಿನ ತಮುಡೈ ಗಾಳಿ ಬಿಜೊಂದು ಬತ್ತಂಡೆಯೇ ಮೂಜಿದಿನ ತಮುಡೈ ಗಾಳಿ ಬಿಜೊಂದು ಬತ್ತಂಡೆಯೇ ಕಾಲ ಕರಿನಗ ಕೆಟ್ಟ ಸದಬೊಂಟೆ ದೇವ್ಯರು ಬರುಡೊಂದು ಮುಟ್ರಾಡಿ ಕೊಡ್ಸರಾಳ್ವಗು ಮೋಲೆ ಜನಮಾನಿ ಕಡ ಪುಡ್ದು ಓಳದರೆ ಮನೆಗೈನ್ ನೆಪ್ಪುಡಾದ ಒಣಸು ಬಲ್ಮಾಣ ಮಲ್ಪಗಿರು ನೆಪ್ಪುಡಾದ ಒಣಸು ಬಲ್ಮಾಣ ಮಲ್ಪಗಿರು ಬಾಲಕ್ಕೆ ಸಿರಿಮೋಲು ಸತ್ಯದ ಮಗಲು ಬಿಡಿದ ನಿರ್ಪೊಡು ತಂಗಡಿಯಾಯಲು ಮದಿಮೆದ ಅಟ್ಟಣೆ ಮಲ್ಪೊಡುಂದುಂಡು ಆಳ್ವರ ತಂದೆ ಸತ್ರದ ಆಡುವೋಂಡು ಸಲ್ಮಂತ ಇತ್ತಂಡ ತಂಗಡಿ ಸಿರಿಡ ಒಪ್ಪಿಗೆ ಕೇಳುವ ಆಲು ಒಪ್ಪುಂಡ ಮದಿಮೆಗೆ ಕುದಿದೀಕ ತಿಂಗಳು ದುಲಯಿ ಎಟ್ಟೆ ಕಚ್ಚಗುದಿನ ಕಳೆಯುನ ದಾಯೇ ಅಣ್ಣನ ಕುಲೆ ನಿಕ್ಲೆ ಮದಿಮೆಂಕು ಸಲ್ವಂತ ಎಗ್ಗೆ ಮರ್ಯಾದಿದ ಬದುಕು ಬಯಗುನ ಮಲ್ಲ ಮನಸಾರಿಗೆ ತಂಡ ಮದಿಮೆಗು ಒಪ್ಪಿಗೆ ಎಂಕ ಮದಿಮೆಗು ಒಪ್ಪಿಗೆ ಎಂಕ ಬಾರಿ ಪುರ್ಲಾಂಡು ಸಿರಿಯೇ ಮನಸ್ಸು ತಲ್ಮೆನಾಂಡು ಸರ್ವರೆ ಮನಸ್ಸುದ ಮದಿ ಪೊಂಜಾಂಡು பெருகு சக்கரே சேரிலை
சேரிலிக்காண்டு பெருகு சக்கரே சேரிலிக்காண்டு பெருகு சக்கரே சேரிலிக்காண்டு டென்னா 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 டென்னானா டென்னானா டென்னா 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 டென்னானா டென்னா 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 டென்னானா டென்னானா டென்னா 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 டென்னானா டென்னா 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 டென்னானா டென்னானா டென்னா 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 டென்னானா டென்னா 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 டென்னானா டென்னானா டென்னா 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 டென்னானா ரெட்டு ಗಳಿಗೆಡೆ ಸಿರಿನ ಆಳ್ವಗ ತಾರೆ ಮೈತಿದು ಕೊರಿಯೇರು ಕೊಲ್ಲ ಮಲ್ಲಿಗೆ ಬುಡ್ದು ಗೊಪ್ಪುನ ಮರನ ನಾಡಿಗೆ ಎಂದ್ಯರು ಎಡ್ಡೆಗಳಿಗೆಡೆ ಸಿರಿನ ಆಳ್ವಾಗ ತಾರೆ ಮೈತಿದು ಕೊರಿಯೇರು ಕೊಲ್ಲ ಮಲ್ಲಿಗೆ ಬುಡ್ದು ಗೊಪ್ಪುನ ಮರನ ನಾಡಿಗೆ ಎಂದ್ಯರು ಕೊಡ್ತಾರಾಳ್ವನ ಕೈನ ಪತ್ತದ ಬೆಳಗಿ ಎಳಸಿರಿ ಮೂಡುದು ಸೊನ್ನೆ ಪಂತಿನ ಪುಣ್ಣು ಬಾಲನ ಕಡದ ಕಾಯನ ಬುಡಿಯಲ ತೊಡ್ತಾರಾಳ್ವನ ಕೈನ ಪತ್ತದ ಬೆಳಗಿ ಎಳಸಿರಿ ಮೂಡುದು ಸೊನ್ನೆ ಪಂಪಿನ ಪೊಣ್ಣು ಬಾಲನ ಪಡೆದ ಕಾಯನ ಬುಡೆಯಲ ಗುರು ಮಾರ್ಲೋ ಸತ್ಯದ ಸೊನ್ನೆಗೆ ಮತ್ತೆ ಆ ಒಂದು ಅಮರ ಯೋಗ್ಯನ ಪಡೆಯ ಬೆರ್ಮೆರೆ ಕರುಣೆಡ ಉರ್ಗಿರೋಡದ ಗುತ್ತಿನ ಗುರು ಮಾರ್ಲೋ ಸತ್ಯದ ಸೊನ್ನೆಗೆ ಮತ್ತೆ ಆ ಒಂದು ಅಮರ ಜೋಕ್ಲಿನ ಪಡೆಯ ಬೆರ್ಮೆರೆ ಕರುಣೆಡ பெருமெರೆ நிற்போடு சென்னை கொப்புது கடுத்து போருது மாய கதனிலே சேரியரு ಒತ್ತೆಗಾಯಿನ ಹಬ್ಬಗಲದಾರಗ ಬೆರ್ಮೆರೆ ನಿಪ್ಪೊಡು ಚೆನ್ನೆ ಗೋಪುರ ಕಡ್ತ ಬೂರದ ಮಾಯಗದ ನಿಲೆ ಸೇರಿರು ಮಾಯ ದೋಲಗವಾದ ಸಿರಿ ಸಂಸಾರ ಬೆರ್ಮೆರೆ ಸೂತ್ರಡು ನಂಬಿನಾಕ್ಲೆಗ ಇಂಬು ಕೊರ್ಪೆರೆ ಸತ್ಯದಿ ತುಳುನಾಡಡ ಮಾಯದೊಲಗವಾದ ಸಿರಿ ಸಂಸಾರ ಬೆರ್ಮೆರೆ ಸೂತ್ರಡು ನಂಬಿನಾಕ್ಲೆಗ ಇಂಬು ಕೊರ್ಪೆರೆ ಸತ್ಯದಿ ತುಳುನಾಡಡ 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 ಸತ್ಯನಾಪುರತ್ತ ಸಿರಿ ಪನ್ಪಿಂಚಿ ಈ ಕಲಾ ಕಾಣಿಕೆನ ಅಂದು ಮಲ್ತುಕೊರಿನ ಕಲಾವಿದರಿನ ಕೊಲಬು ಮಲ್ತುಕೊರೊಂದುಲ್ಲ ಸಿರಿನ ಪಾತ್ರುಡು ವಿದುಷಿ ಶ್ರೀಲತಾ ನಾಗರಾಜ್ ಬಿರ್ಮಣಾಳ್ವೆ ಬೊಕ್ಕ ಕೊಡ್ಸರಾಳ್ವನ ಪಾತ್ರುಡು ವಿದುಷಿ ಭಾಗ್ಯಶ್ರೀ ಕಾಂತು ಪೋಂಜೆರಾದ ಸುಧೀಂದ್ರ ಜೆ ಶಾಂತಿ ಸೂಳೆ ಸಿದ್ದು ವಿದುಷಿ ಅಂಕಿತಾ
ಬೋಳ ಮಲ್ಲಿಗೆದ ಅರಸುಲು ಕರಿಯ ಕಾಸಿಂಗೆ ಬೊಳಿಯ ದೇಸಿಂಗೆರಾದ್ ವಿದುಷಿ ದೀಕ್ಷಾ ಶೆಟ್ಟಿ ಬೊಕ್ಕ ಜಾಹ್ನವಿ ಶೇಖ. ಕುಮಾರನ ಪಾತ್ರುಡು ಧನ್ಪಾಲ್ ಶೆಟ್ಟಿಗಾರ್. ಜಾಲಕೊರತಿಯಾದ ಸುನಿಲ್ ಉಚ್ಚಿಲ್. ಓಡದ ಉഞ്ഞി ಸುಮನ್ ಶೆಟ್ಟಿ. ದಾರುಣ ಪಾತ್ರೋಡು ವೈಷ್ಣವಿ ತಂತ್ರಿ. ಕತೆತ್ತ ನಡೆಕ್ ಪಾಸಡಿಯಾಯಿನ ಸಮೂಹ ಕಲಾವಿದರು ವಿದುಷಿ ದಿವ್ಯಶ್ರೀ, ವಿದುಷಿ ಅಂಜನಾ ಟಿವಿ, ವಿದುಷಿ ಬಿಂದಿಯಾ ಧನ್ಪಾಲ್, ವಿದುಷಿ ನೇಹಾ, ವಿದುಷಿ ಕೃಪಾ, ಶಿವಲೀಲಾ, ಚೈತ್ರ, ವಿಜಿತಾ ಶೆಟ್ಟಿ, ಸಿಂಚನಾ ಎಸ್ ಕುಲಾಲ್, ವಿದುಷಿ ವರ್ಷಿತಾ ಆಚಾರ್, ವಿದುಷಿ ಕಾವ್ಯಶ್ರೀ, ವಿದುಷಿ ಖುಷಿ, ನೇಹಾ ರಾವ್, ಗಗನ, ವಿದುಷಿ ಅಯನಾ ರಮಣ್, ಶ್ರೀಮತಿ ಉಷಾ ಕಿರಣ್, ಕುಮಾರಿ ಇಬಾನಿಲ್ಲಾ. ನೃತ್ಯ ನಿರ್ದೇಶನ ಶ್ರೀ ಸನಾತನ ನಾಟ್ಯಾಲಯದ ಗುರು ಶಾರದಾ ಮಣಿ ಶೇಖರ್. ಸಂಯೋಜನೆ ಬೊಕ್ಕ ರಂಗ ನಿರ್ದೇಶನ ಚಂದ್ರಶೇಖರ ಕೆ ಶೆಟ್ಟಿ. ಪ್ರಸಾಧನ ಸುನಿಲ್ ಉಚ್ಚಿಲ್. ಆಟದ ತುಳು ಉಚ್ಚಯ USA ಕೆನಡಾ ನೆಕ್ ಬೇರೆ ಸಹಾಯ ಮಲ್ತಿನಾರು ಆಟ ಐಸಿರ ರಾನಕ್ ವರ್ಜಿನಿಯಾದ ಡಾಕ್ಟರ್ ರತ್ನಾಕರ್ ಶೇರಿಗಾರ್, ರೇಷ್ಮಾ ಶೇರಿಗಾರ್ ಬೊಕ್ಕ ಕುಟುಂಬ. ಆಟದ ತುಳು ಉಚ್ಚಯ USA ಕೆನಡಾ ನೆಕ್ ಬಿರಿ ಸಹಾಯ ಮಲ್ದಿನಾರು ಆಟ ಬೊಳ್ಳಿ ಸ್ಯಾನ್ ಫ್ರಾನ್ಸಿಸ್ಕೋ ಕ್ಯಾಲಿಫೋರ್ನಿಯಾದ ಡಾಕ್ಟರ್ ಶ್ರೀಧರ್ ಆಳ್ವ, ಸುಜನಾ ಬೊಕ್ಕ ಇಶಾನ್. ಆಟದ ತುಳು ಉಚ್ಚಯ USA ಕೆನಡಾ ನೆಕ್ ಬೆರಿಸಾಯ ಮಲ್ತಿನಾರು ಆಟ ಬೊಳ್ಳಿ ಬಾಸ್ಟನ್ ಮ್ಯಾಸಚ್ಯೂಸೆಟ್ಸ್ ದ ರಾಜೇಶ್ ಸಾಲಿಯಾನ್, ಸರಿತಾ ಸಾಲಿಯಾನ್ ಬೊಕ್ಕ ಕುಟುಂಬ. ಆಟದ ತುಳು ಉಚ್ಚಯ USA ಕೆನಡಾ ನೆಕ್ ಬೆರಿ ಸಹಾಯ ಮಲ್ತಿನಾರು ಆಟ ಬೊಳ್ಳಿ ಚಿಕಾಗೋ ಇಲಿನಾಯ್ಸ್ದ ಶ್ರೀಶಾ ಜಯ ಸೀತಾರಾಮ್, ಸುಪ್ರಿಯಾ ರಾವ್, ಸಿದ್ಧಾಂತ್ ರಾವ್ ಬೊಕ್ಕ ಸುಮೇಧಾ ರಾವ್. ಆಟದ ತುಳು ಉಚ್ಚಯ USA ಕೆನಡಾ ನೆಕ್ ಬೇರೆ ಸಹಾಯ ಮಲ್ತಿನಾರು ಆಟ ಐಸಿರ ಬಾಸ್ಟನ್ ಮ್ಯಾಸಚ್ಯೂಸೆಟ್ಸ್ ದ ಭಾಸ್ಕರ್ ಶೇರಿಗಾರ್, ಶೈಲಶ್ರೀ ಶೇರಿಗಾರ್ ಬೊಕ್ಕ ಕುಟುಂಬ. ಆಟದ ತುಳು ಉಚ್ಚಯ USA ಕೆನಡಾ ನೆಕ್ ಬಿರಿ ಸಹಾಯ ಮಲ್ತಿನಾರು ಸ್ಯಾನ್ ರಮೋನ್ ಕ್ಯಾಲಿಫೋರ್ನಿಯಾದ ಸುಭಾಷ್ ಶೆಟ್ಟಿ ಬೊಕ್ಕ ಕುಟುಂಬ. ಆಟ ತುಳು ಉಚ್ಚಯ 2022 USA ಅಂಚನೆ ಕೆನಡಾ ಬಾರಿ ಗೌಜಿಡ ಒಂದುಂಡು ದಾಗಿನ ಪನ್ನಗ ವಿಭಿನ್ನವಾಯಿನಂಚಿನ ಕಾರ್ಯಕ್ರಮನ ಪ್ಲಾನ್ ಮಲ್ದೇರು ನಮ್ಮ ಆಯೋಜಕರು, ನಮ್ಮ ಗುರ್ಕಾರ್ಲು ಭಾಸ್ಕರ್ ಶೇರಿಗಾರ್ ಅಂಚನೆ ಅರ್ನ ಟೀಮ್ ದಕ್ಕಲು ವೈಸ್ ಪ್ರೆಸಿಡೆಂಟ್ ಸೆಕ್ರೆಟರೀಸ್ ಮಾತೆರ್ಲ ಆ್ಯಂಡ್ ಮಸ್ತ್ ಜಂತ ಪುದರ್ ಉಂಡು. ಸೊ ಸನಾತನ ನಾಟ್ಯಾಲಯದಕ್ಲ ನಮ್ಮ ಒಂಜಿ ಡಾನ್ಸ್ ಡ್ರಾಮಾ ತೂದು ಬತ್ತ ನನ್ನ ದುಂಬುದ ಕಾರ್ಯಕ್ರಮ ದಾದಾನ್ ಪನ್ನಗ ಕಡೆತ ಕಾರ್ಯಕ್ರಮ ಒಂದುಂಡು. ಬಟ್ ಒಂಚೂರು ಮಲ್ಲ ಕಾರ್ಯಕ್ರಮ ದಾದಾನ್ ಪನ್ನಗ ನಮ್ಮ ತುಳು ಪದಕಲ್ನ ಗೊಂಚಿಲ್ ಆಯರುಂಡು ಒಂಜಿ ಮ್ಯೂಸಿಕ್ ಕಾನ್ಸರ್ಟ್ ಆಯರುಂಡು ಡಾಕ್ಟರ್ ರಮೇಶ್ ಚಂದ್ರ ಮೇರ್ ಅಂಚನೆ ಮೆರ್ನ ಟೀಮ್ ಇರ್ದು. ಸೊ ಮಾತೆರ್ಲ ಐಕೆ ಕಾತೊಂದು ಉಲ್ಲೇರಿಂದ ಬಂದು ಹೆಂಗೆ ತೋಜುಂಡು ಆಗಿನ ಪನ್ನಗ ತುಳು ಪದಕಲ್ ಪಂಡ ಅವು ಭಾರಿ ಇಷ್ಟ ಆಪುಣಿ ಆ್ಯಂಡ್ ನೆಕ್ಯಾನ್ ಜಾಸ್ತಿ ಇಂಟ್ರಡಕ್ಷನ್ ಕೊರಡು ಒಂದಿಜ್ಜಿ. ಸೊ ಅರ್ನ ಟೀಮ್ ದಕ್ಕಲೇ ಬತ್ತದ ನೆತ್ತ ಬಗ್ಗೆ ಪನ್ಪೇರು. ಸೊ ಇಟ್ ವಿಲ್ ಬಿ ಅ ವೆರಿ ಲೈವ್ಲಿ ಕಾನ್ಸರ್ಟ್ ಇನ್ ಪನಿಯರ್ ಯಾನ್ ಇಷ್ಟ ಮಲ್ಪ. ಆ್ಯಂಡ್ ಈ ಕಾನ್ಸರ್ಟ್ ಆಯ್ವಾಗ ಪಿರ ಯಾನ್ ಬರ್ಪೆ ಪಿರ ನಿಕಲ್ಡ ಯಾನ್ ತಿಕ್ಕದು ಪಾತೆರ್ವೆ ಐದು ಬೊಕ್ಕ ನಮ್ಮ ಕಾರ್ಯಕ್ರಮ ಮುಗಿನ್. ಸೊ ದಿಸ್ ಇಸ್ ದ ಲಾಸ್ಟ್ ಎಕ್ಸ್ಟ್ರಾ ವೆಗೆನ್ಸಾ ನಮ್ಮ ತುಳು ಉಚ್ಚಾಯಡ್ ಆವೊಂದುಂಡು. ಸೊ ಅಂಚಾದ ಆಟ ಪ್ರೆಸೆಂಟ್ಸ್ ತುಳು ಉಚ್ಚಾಯ 2022 ನೆತ್ತ USA ಅಂಚನೆ ಕೆನಡಾ ಒಟ್ಟಿಗೆ ಸೇರಿದ ಮಲ್ಪನ ಅಂಚನೆ ಈ ಕಾರ್ಯಕ್ರಮ ಇತ್ತ ವೇದಿಕೆದ ಮಿತಿ ಅನ್ ಲೆತ್ತೊಂದುಲ್ಲ ಡಾಕ್ಟರ್ ರಮೇಶ್ ಚಂದ್ರ ಬೊಕ್ಕಾರ್ನ ಟೀಮ್ ಮಾತಾಡಿಗ್ಲ ಸೊಲ್ಮೆಲು
ಪನುಟು ರೆಂಜದ ಮರ ಪನೆಟು ಗೋಲಿದ ಮರ ಶನಿ ದೋಷಗೂ ಅಶ್ವಥ ಮರ ಎಣ್ಣೆಗೆ ಪುಣ್ಯದ ಮರ ನಾಗದೇವರಿಗೆ ಕಾಯಲ್ ಪಿಂಗಾರ ಭಗವತಿಗೆ ಮಲ್ಲಿಗೆದ ಶೃಂಗಾರ ಊರ್ಧ ದೇವಗೂ ಅಡುಬಲಸುನ ಕ್ರಮ ರಾಗದ ಪಾರ್ದೊನಗು ಕೋಲ ನೇಮದ ಮರ್ಮ ಒಂದು ನಮ್ಮ ತುಳುನಾಡು ಒಂದು ನಮ್ಮ ತುಳುನಾಡು ಬಂದುಲೆ ತುಳು ಭಾಷೆ ಪಾತ್ಯನ ಕುಲು ಜಗತ್ತದ ವಾ ಮೂಲೆಡಿತ್ತಂಡಲ ತುಳುತ ಮಿತ್ತಿತ್ತಿನ ಅಕಲ್ನ ಅಭಿಮಾನ ಒಂಚೂರ್ಲ ಕಮ್ಮಿ ಆಪುಜಿಗೆ ಅಂದೆ ಇಂಥ ಈದಿಂತ ಲೇಸಲ ಆಲ್ ಅಮೇರಿಕನ್ ತುಳು ಅಸೋಸಿಯೇಷನ್ದ ಒಂಜಿ ಬಾರಿ ಪೊರ್ಲುದ ತುಳು ಉಚ್ಚಾಯಗೋಸ್ಕರ ಮೂರ್ದು ಬರೊಂದು ಪುನಂಚಿನ ಲೇಸ್ ಒಂಜಾತ್ ಪಿರಾಕದ ತುಳು ಪದಕುಲು ಸುಮಾರುಲ್ಲ ಐನ್ ಕುಡೊಂದು ಸರ್ತಿ ನಮ್ಮ ದುಂಬು ದಿಕ್ಕಿಗೆ ದೀದು ಐನ್ ನೆನಪು ಮಂತುನಂಚಿನ ಒಂಜಿ ಪ್ರಯತ್ನ ಈ ಲೇಸ್ದ ಮೂಲಕ ಒಂದುಂಡು ರಮೇಶ್ ಚಂದ್ರ ಪನ್ಪಿನ ಒಂಜಿ ಸಂಗೀತ ಕ್ಷೇತ್ರದ ದಿಗ್ಗಜನ ಪುದರ್ನಿಗಳು ಮಾತಿರ್ಲ ಕೇಂದ್ರ ಸುಮಾರು ಒಂಜಿ 10-14 ಭಾಷೆಲೇಡು ಪದ ಪಂತಿನಂಚಿನ ಒಂಜಿ ಅದ್ಭುತವಾಯಿನಂಚಿನ ಒರಿ ಗಾಯಕ್ಕೆ ತುಳು ಸಿನಿಮಾ ರಂಗ ಆದುಪ್ಪು ಕನ್ನಡ ಸಿನಿಮಾ ಆದುಪ್ಪು ನೆಟ್ಟು ಮಾತಲ ಅದನ್ನ ಪದತ ಚಾತುರ್ಪು ನಿಕೊಲು ತೋದುಪ್ಪರು ಅದನ್ನ ಕೂಟದಕ್ಕರು ಒಂಜಾತ್ ಜನ ಸೇರೊಂದು ಇಂಥ ಈ ದಿನ ಈ ಒಂಜಿ ತುಳು ಉಚ್ಚಾಯಡ್ ಪದರಂಗೀತನ ನಮ್ಮ ಕೇನೋಡು ಒಂಜಾತ ಪದಕುಲು ನಿಕಲ್ನ ದುಮ್ದಿಕ್ಕಿಗೆ ಬರ್ಪ ಸುರುಕಾದ ದೇವರನ ಒಂಜಿ ಬಾರಿ ಪೊರ್ಲುದ ಶ್ಲೋಕದೊಟ್ಟುಗು ಇಂಥ ಈದಿಂತ ಈ ಒಂಜಿ ಪದರಂಗೀತನ ಸುರುಮಲ್ಪುಗ ಸುರುಕಾದ ಈ ಒಂಜಿ ಶ್ಲೋಕದೊಟ್ಟುಗು ನಿಕಲ್ನೆದುರು ಶ್ರೀ ರಮೇಶ್ ಚಂದ್ರ. गजाननं भूतगणाधिसेवितं कपित्थजम्बूफलसारभक्षितम् उमासुतं शोकविनाशकारणम् नमामि विघ्नेश्वरपादपङ्कजम् नमः नमः श्रीमहागणपते नमः अविघ्नमस्तु श्रीगुरुभ्यो नमः नान्मुखादिमूर्तित्रयपूजितं नारदादिमुनिवन्द्य सेवितं नमः नमः श्रीमहागणपते नमः ಒಂಜಿ ಬಾರಿ ಪೊರ್ಲುದ ದೇವರನ ಸುಗಿಪುನು ಶ್ರೀ ರಮೇಶ್ ಚಂದ್ರ ಮೇರ್ನ ಸೊರೊಟ್ಟಿಗೆ ಏನೊಂದು ಬರ್ತಾರೆ ತುಳು ಸಿನಿಮಾ ರಂಗಡ್ ಅವೇತೋ ಸಿನಿಮಾಲು ಬತ್ತು ಪೋತ ಅವೇತೋ ಪದಕುಲು ಬತ್ತು ಪೋತ ಅಂಡ ಒಂಜಾತ ಪದಕುಲು ಅವು ಏತು ವರ್ಷ ಅಂಡಲ್ಲ ನಂಗೆ ಕುಡ ಕುಡ ಕೇನುಗಾಂದೆ ಆಪುಂಡು ಐಟ್ ಒಂಜಿ ಸಿನಿಮಾ ಒಂದು ಕೆಂಡ ಅವು ಪಗೆತ ಪುಗೆ ಸಿನಿಮಾದ ಮೋಕೆದ ಸಿಂಗಾರಿ ಪಂಪಿನಂಚಿನ ಪದ ಇನ್ನಿತ ಈ ದಿನಲ್ಲ ಒವೇ ನಮ್ಮ ತುಳುನಾಡೋರ್ಮೆ ಅವು ಆರ್ಕೆಸ್ಟ್ರಲ್ ಆದುಪ್ಪು ಅದು ಬೇತೆ ಒವೇ ರೀತಿಯ ಕಾರ್ಯಕ್ರಮ ಆದುಪ್ಪು ಅವಳು ಮೋಕೆದ ಸಿಂಗಾರಿ ಪಂಪಿನಂಚಿನ ಒಂಜಿ ಪದ ಉಪ್ಪುಂಡು ಈ ಪೊರ್ತು ಐ ನಮ್ಮ ಕೇನೋಡು ಐಕೆ ನಮ್ಮ ಕೆಬಿ ಆವಡು ಈ ಪದನ ಪನಿಯರೆ ಕೊಡೊಂದು ಸರ್ತಿ ಒಂಜಾತ್ ರಾಜ್ಯ ಪ್ರಶಸ್ತಿಲದ ಒಟ್ಟುಗು ಬಾರಿ ಒಂಜಿ ಮಾತ್ರೆಗೆ ತುಳುನಾಡೋರ್ಮೆ ಒರಿ ಬಾರಿ ಮೋಕೆದ ಒಂಜಿ ಏಪಲ ಐಸಿರಡ ಮೊನೆಡುಪುನಂಚಿನ ನಮ್ಮ ರಮೇಶ್ ಚಂದ್ರನ್ನೇ ಕುಡೋರ ಬರ್ಪೇರೆ ಮೋಕೆದ ಸಿಂಗಾರಿನ ಅತೇ ಪೊರ್ಲು ನಿಕಲ್ನ ಎದುರು ಪರೊಂದುಲ್ಲೇರೆ ಬಲಕೇರೊಂದು ಬರ್ಕ ಮೋಕೆದ ಸಿಂಗಾರಿ
ಉಂತುದೆ ವಯ್ಯಾರಿ ಮೋಕೆದ ಸಿಂಗಾರಿ ಉಂತುದೆ ವಯ್ಯಾರಿ ಮೋಕೆದ ಸಿಂಗಾರಿ ಉಂತುದೆ ವಯ್ಯಾರಿ ಯಾನು ಮೂಲೆ ಕಾತೊಂದುಲ್ಲೆ ಮದತೆ ಪೋಪನ ಓ ಪುಣ್ಯೆಯನ್ನ ಮೋನೆ ತೂದು ಕಾಯೇ ಕೋಪನ ಮೋಕೆದ ಸಿಂಗಾರಿ ಕುಂತುದೆ ವಯ್ಯಾರಿ പൂത്തരേട്ട് ദീത് ഓടെ പോപ്പതേ ആജി മൂജി അജ്ജദീണ്ട ദാനെ സോക്കുതേ നാಚಿಗೇಡೆ മോനെ നിന്ന കന്തദാനെതേ ഓಲು തൂದು ಓಲು ಪೋಪ ಸ್ವರ್ಗ ಮೂಲೆದೇ ಓಲು ತೂದು ಓಲು ಪೋಪ ಸ್ವರ್ಗ ಮೂಲೆದೇ ಮೋಕೆದ ಸಿಂಗಾರಿ ಕುಂತುದೆ ವಯ್ಯಾರಿ ಯಾನು ಮೂಲೆ ಕಾತೊಂದುಲ್ಲೆ ಮದತೆ ಪೋಪನ ಓ ಪುಣ್ಯೆಯನ್ನ ಮೋನೆ ತೂದು ತಾಯೇ ಕೋಪನ ಮೋಕೆದ ಸಿಂಗಾರಿ ಕುಂತುದೆ ವಯ್ಯಾರಿ ಭಾಗ್ಯವಂತೆ ಒರಿಯಾನ ಮದಿಮೆಯಾವೆರೆ ಭಾಗ್ಯವಂತೆ ಒರಿಯಾನ ಮದಿಮೆಯಾವೆರೆ ಮೋಕೆದ ಸಿಂಗಾರಿ ಕುಂತುದೆ ವಯ್ಯಾರಿ ಯಾನು ಮೂಲೆ ಕಾತೊಂದುಲ್ಲೆ ಮದತೆ ಪೋಪನ ಓ ಪುಣ್ಯೆಯನ್ನ ಮೋನೆ ತೂದು ಕಾಯೇ ಕೋಪನ ಮೋಕೆದ ಸಿಂಗಾರಿ ಕುಂತುದೆ ವಯ್ಯಾರಿ ಮೋಕೆದ ಸಿಂಗಾರಿ ಕುಂತುದೆ ವಯ್ಯಾರಿ ಮೋಕೆದ ಸಿಂಗಾರಿ ಕುಂತುದೆ ವಯ್ಯಾರಿ. ವಾಹ್ ಏತ್ ಪೊರ್ಲುದ ಪದ ಕೇಂಡರ್ ಐಕೆ ಬನ್ಪಿನ್ನಮ್ಮ ತುಳು ಭಾಷೆದ ಶಬ್ದಲು ಪಂಡ ತುಳು ಭಾಷೆದ ಪದಕುಲು ಪಂಡ ನಂಗೆ ಬಾರಿ ಒಂಜಿ ಅಭಿಮಾನ ಪೆರ್ಮೆ ಅಂದ ಏತ್ ಪೊರ್ಲುದ ಭಾಷೆ ನಮ್ಮ ತುಳು ಸಾರ ಎಸಲದ ತಾಮರ ಕೇಂಡಿಕೆ ಬಿಟ್ಟು ಪಂಡಿ ಬಾಯಿಡ್ ಉರ್ಕು ನಮೃತದ ನುರೆ ನುರೆ ಅಂದು ಪನ್ಪಿನ ಕೈಯಾರ ಕಿಂಜಣ್ಣ ರೈಕಲೆನ ಕಬಿತದ ಸಾಲದಲಕ ತುಳು ಪದಕಲೇನು ಕೇನನೆ ನಂಗೊಂಜಿ ಬಾರಿ ಮನಸ್ಸಿಗೆ ಸಂತೋಷ ದುಂಬುಗು ಕುಡೊಂಜಿ ಪದ ನಿಖಿಲ್ನೆದುರು ಬರೊಂದು ಪುನಃ ತುಳು ಸಿನಿಮಾ ರಂಗಡ್ ಬಾರಿ ಮಲ್ಲ ಪುದರ್ ಮಂತಿನಂಚಿನ ಸಿನಿಮಾ ಒಂದು ಕೇಂಡ ಅವು ಬಯ್ಯ ಮಲ್ಲಿಗೆ ಸಿನಿಮಾದ ಡಿಂಗಿರಿ ಮಾಮ ಪದನ್ ಕೇನ ದಿನಕುಲು ಏರುಲಿರ್ಬಲ್ನೆ ಅದೇ ನಾವು ಮಾತೆರ ತುಳುವೇರ ಆ ಪದನ್ ಕೇಂದ ಇತ್ತ ಕೊಡೋನ್ ಸರ್ತಿ ಕೇನ್ಗ ಈ ಪದನ್ ಇತ್ತ ಆನಿದ ದಿನ ಎಚ್ ಎಂ ಮಹೇಶ್ ಬೊಕ್ಕ ಎಸ್ ಜಾನಕಿ
ಈ ಒಂಜಿ ಸಿನಿಮಾಡ್ ಪದ ಪಂತೇರು ಆ ಪದನ ಇತ್ತೆ ನಮ್ಮೆದುರು ಪರೊಂದುಪ್ಪುನ ನಮ್ಮ ತುಳುನಾಡದ ನಮ್ಮ ನಾಡು ತೂಯಿನಂಚಿನ ಬಾರಿ ಪೆರ್ಮೆದ ಸಂಗೀತ ಕಲಾವಿದೆ ಶ್ರೀ ರವೀಂದ್ರ ಪ್ರಭು ಅಂಚನೆ ಶ್ರೀಮತಿ ಮಾಲಿನಿ ಕೇಶವ ಪ್ರಸಾದ್. ಡಿಂಗಿರಿ ಮಾಮ ಡಿಂಗಿರಿ ಮಾಮ ಪಡೆದು ಪಾರಡ ಡಿಂಗಿರಿ ಮಾಮ ಡಿಂಗಿರಿ ಮಾಮ ಪಡೆದು ಪಾರಡ ಚಾರಡ ತಿಮ್ಮ ಪೂರಡಮ್ಮ ಯಾನಲ ಮೂಲುಲ್ಲೆ ಚಾರಡ ತಿಮ್ಮ ಪೂರಡಮ್ಮ ಯಾನಲ ಮೂಲುಲ್ಲೆ ಸಿಂಗರಿ ಪೊಣ್ಣೆ ಮಸ್ಕಿರಿ ಮಲ್ಪಡ ಸಿಂಗರಿ ಪೊಣ್ಣೆ ಮಸ್ಕಿರಿ ಮಲ್ಪಡ ಪರುಣ ಆನು ಅತಿಯಾನು ತಿಕ್ಕಲ ಇಯಲ್ಲೇ ಅರೆ ಪರುಣ ಆನು ಅತಿಯಾನು ತಿಕ್ಕಲ ಇಯಲ್ಲೇ ಧೈರ್ಯೋಡು ರಾವಣಿ ಧರ್ಮೋಡು ವಿಭೀಷಣಿ ಬಿಲ್ಲಿಡಿ ಅರ್ಜುನೆ ತಾನೋಡು ಕರ್ಣನೆ ಲೋಕೊಡು ಯಾನು ಮಲ್ಲೆ ಧೈರ್ಯೋಡು ರಾವಣಿ ಧರ್ಮೋಡು ವಿಭೀಷಣಿ ಬಿಲ್ಲಿಡಿ ಅರ್ಜುನೆ ತಾನೋಡು ಕರ್ಣನೆ ಲೋಕೊಡು ಯಾನು ಮಲ್ಲೆ ಸಿಂಗರಿ ಪೊಣ್ಣೆ ಮಸ್ಕಿರಿ ಮಲ್ಪಡ ಸಿಂಗರಿ ಪೊಣ್ಣೆ ಮಸ್ಕಿರಿ ಮಲ್ಪಡ ಪಾರುಣ ಆನು ಅತಿಯಾನು ತಿಕ್ಕಲಗಿಯಲ್ಲೇ ಅರೆ ಪಾರುಣ ಆನು ಅತಿಯಾನು ತಿಕ್ಕಲಗಿಯಲ್ಲೇ पकड़ किटी किटी दायक पनपय गत्तिड़ मेरे पुना अनद एदुरय परडिययानुल्ले पकड़ गिड़ी गिड़ी दायक पनपय गत्तिड़ मेरे पुना अनद एदुरय परडिययानुल्ले सिंगरी पොಣ್ಣೆ मस्किरी मल्पड सिंगरी पොಣ್ಣೆ मस्किरी मल्पड पारुण आनु अतियानु तिक्कलगियल्ले पारुण आनु अतियानु तिक्कलगियल्ले ದುಂಬುದ ಪದಕ್ ಕೆಬಿಯಾಪಿನಂಚಿನ ಪೊರ್ತು ನಮ್ಮ ತುಳುನಾಡು ಡಾಪಿನಂಚಿನ ಒವ್ವೇ ಸಾಂಸ್ಕೃತಿಕ ಕಾರ್ಯಕ್ರಮಲಿತ್ತಂಡ ಅವಲೊಂಜಿ ನಲಿಕೆದ ಪದ ಬೋಡೊಂದಿತ್ತಂಡ ನಂಗೆ ಸುರೂಕು ಕೇನಂಚಿನ ಪದ ಒಂದು ಕೇಂಡ ಡೆನ್ನ ಡೆನ್ನ ಅನ್ನ ಡೆನ್ನ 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 ಅನ್ನ ಎಸ್ ಈ ಪದನಿಗಳು ಖಂಡಿತವಾದ ಕೇಂದ್ರ ಉಪ್ಪರೆ ಒಂದು ಸಿನಿಮಾದ ಹತ್ತಂಡಲ್ಲ ಒಂದು ರೀತಿ ಜನಪದವಾದ ಆಲ್ಬಮ್ ಸಾಂಗ್ ಅದು ತುಳು ಸಿನಿಮಾ ರಂಗಡ್ ಬಾರಿ ಮಲ್ಲ ಪುದರ್ ಮಂತ್ಯ ಅಂಚಿನ ಈ ಪದನ ಪನಿಯಾರ ಇತನಿಕಲ್ ದುಂಬುಗು ಶ್ರೀಮತಿ ರಾಧಿಕಾ ಕಲ್ಲೂರಾಯ ಬರಂದುಲೇರು ರಾಧಿಕಾ ಕಲ್ಲೂರಾಯ ಬಾರಿ ಪೊರ್ಲುಡು ಡಾನ್ಸ್ ಮಾತ ಮಲ್ಪುನಾರು ಅಂಡ ಇತ್ತೆ ಆರು ನಮ್ಮ ಎದುರು ಪದಲ ಪರಂದುಲೇರು ನಮ್ಮ ತುಳುನಾಡು ಉಪ್ಪುನಂಚಿನ ಪ್ರತಿಭೆಲೆ ಅಂಚನೆ ಒಯ್ಕಲ ಕಮ್ಮಿಜ್ಜಿ ಬಹುಮುಖ ಪ್ರತಿಭೆರು ನಮ್ಮ ತುಳುನಾಡು ಉಪ್ಪುನು ಪನ್ಪಿನಿಗೆ ಉದಾಹರಣೆ ಶ್ರೀಮತಿ ರಾಧಿಕಾ ಕಲ್ಲೂರಾಯ ಐತೊಟ್ಟುಗು ಕೋರಸ್ ಕೋರಿಯರ ನಮ್ಮ ರಮೇಶ್ ಚಂದ್ರ ಸರ್ಲ ಬರಂದುಲೇರು ಬಲೆ ಈ ಪದನ ಕೇನೊಂದು ವರ್ಗ
எரி எரி எரியா ಜೋಡು ಕರಟ್ ಕಂಬುಳದಾನಿ ಎರುಗಿಡತಿ ಸೇಸ ಪಣಗ್ ಮೆಡಲ್ ತಿಕ್ಕಿಂಡ ಖುಷಿ ಏತಾವೋ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನಾನ ಬಿಸು ಪರ್ವಗು ಪೋಂಟೆ ತೇರ್ದ ಬೆಡಿ ಬುಟ್ನ ವಾಸನ್ನಗ್ ಮುರುಗ ಬೂರ್ನಗೇತ ಖುಷಿಯಾವೋ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನನ ಡೆನ್ನಾನ ಹೇ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನನ ಡೆನ್ನಾನ ಹೇ ಹೇ ಕಂಡೊಡು ಬುಳ್ಳೆ ಗೆಡ್ಡೆ ಬನ್ನಗ ಸುದಟೆ ಸಂಕ ಕಟ್ಟನಗ ಜವನಿಯರ್ ಲೈನ್ ಪಾಡ್ನಗ ಕಳಗ ಮೀನ್ ತಿಕ್ಕನಗ ಬೊಲ್ದು ಗಿಡಿಯಗ ಬಾಳ್ ಕಟ್ಟಿ ತಿಮ್ಮ ಬಣ್ಣಗ ಕೋರಿದ ಕಟ್ಟಡ ಎದುರು ಬುಣ್ಣಗ ಗೆದ್ದುಂಡೆ ಚಾವೋ ಹೇ ಡನ್ನನ ಡೆನ್ನಾನ ಡೆನ್ನನ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನನ ಡೆನ್ನಾನ ಭೂತದ ಕೊಲೊಡು ಸಂಧಿ ಪಣಂದು ಅಣ್ಣಿ ಕಟ್ಟದು ಅಣ್ಣು ಗಕ್ಕರ ದಿನಗ ತೂಪಿ ನಕ್ಲೆ ಗೆಂಚಾವೋ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನಾನ ಹೇ ಗಂಗಸರ ಪರ್ನಲ್ಲಿ ಪುನಗ ಬುಡದಿ ಕಂಡನಿ ಕಾಕನಗ ಎಲ್ಲನ ಮೆತ್ತದ ಪರಂದಿ ಪುನಗ ಬೆಂಕಿ ತೆಟ್ಟಲು ಒಟ್ಟಗ ಬನ್ನಗ ತಾರಿ ಕಟ್ಟುನ ಗುರುವ ಪಂಡೆ ಕಳಿ ಮೂರ್ದು ಪರಂದಿ ಪುನಗ ಕಳಿ ಪರ್ದು ನಲ್ತಂಡೆ ಚಾವೋ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನನ ಡೆನ್ನಾನ ಹೇ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನನ ಡೆನ್ನಾನ ಯಕ್ಷಗಾನ ಗೊಪ್ಪಿನ ಪಗ ಚೆಂಡದ ಪೆಟ್ಟಗ ಕೇಂದು ನಮನೆ ಗೆಜ್ಜೆ ಕಟ್ಟಿದ ನಲ್ತಂಡೆ ಚಾವೋ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನನ ಡೆನ್ನಾನ ಹೇ ಮರಮಿದನಿ ಎಸ ಪಣ್ಣಗ ಜಾತ್ರೆದಲ್ಲಿ ಮಲ್ಲು ಕಟ್ನಗ ಇಸ್ಪಿ ಗೊಬ್ಬುದು ಇಲ್ಲಡೆ ಬನ್ನಗ ಕೊರಿದ ಗುಡುಗು ಕುಕ್ಕೆ ನೂರ್ನಗ ಕರ ಮಲ್ಪಿ ಪಕ್ಕೀರಣ್ಣೆ ಕರ ಪೊಳಿದು ಅಪೆಡು ಪಾಡ್ದ ಬೈಪನಗ ತೂತೆ ಕಾಂಡೆ ಚಾವೋ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನನ ಡೆನ್ನಾನ ಹೇ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನನ ಡೆನ್ನಾನ ಬಲೆ ಪಾಡ್ದು ಮೀನು ಪತ್ತದ ಮಾರ್ಯರೆಂದು ಸಂತೆಡು ಕುಳ್ಳಗ ಕಚಿಪು ಮಲ್ತದ ತಿಂದುಂಡೆ ಚಾವೋ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನನ ಡೆನ್ನಾನ ಹೇ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನನ ಡೆನ್ನಾನ
ನಡನಾನಾ ದನ ನಡನಾನಾ ದನ ನಡನಾನಾ ದನ ನಡನಾನಾ ನಮ್ಮ ತುಳುನಾಡು ಬಾರಿ ಮಲ್ಲ ಗೌಜಿದ ಪರ್ಬ ಒಂದು ಕೇಂಡ ಅವು ಮಾರ್ನೆಮಿ ಎಂದು ನಮ್ಮ ಪನ್ಪ ಮಾರ್ನೆಮಿದ ಸಮಯಡ್ ನಂಗೆ ಬಾರಿ ಮಲ್ಲ ಆಕರ್ಷಣೆ ಒಂದು ಕೇಂಡ ಅವು ಪಿಲ್ತೇಸ ಪಿಲಿತ ತಾಸದ ಪೆಟ್ಟು ಕೇಂಡ ನಾವು ಮಾತೆಲ್ಲ ಉಂತು ನಕರು ಒಂದು 2 ಸ್ಟೆಪ್ ಆಡ್ಗ ನಂಗೆ ಮಾತೆರೆಗಿಲ್ಲ ಎನ್ನುಡು ಈ ಒಂಜಿ ಪಿಲಿತೇಸನೇ ವಿಷಯವಾದ ಪತ್ತೊಂದು ಒಂಜಿ ಪದ ಬರ್ಪುಂಡು ಅವು ತಾಸದ ಪೆಟ್ಟಿಗೆ ಉರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯ್ಯನ ಅಂದ್ ಒಂದು ಬರ್ಸಾ ಸಿನಿಮಾದ ಈ ಒಂಜಿ ಪದ ನೆಟ್ ಅರ್ಜುನ್ ಕಾಪಿಕಾಡ್ ನಾಯಕ ನಟ ಆದ ನೆಟ್ ಅಭಿನಯ ಮನ್ಪುಯರು ಖ್ಯಾತ ರಂಗಭೂಮಿದ ಕಲಾವಿದ ಏನಂಚಿನ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಮೇರೆ ಈ ಪದನ ಬರೆದು ಈ ಪದನ ಪಂತೇರು ಇಂಥ ಈ ಪೊರ್ತು ನಮ್ಮೆದುರುಗು ಖ್ಯಾತ ಗಾಯಕರ ಏನಂಚಿನ ಶ್ರೀ ರವೀಂದ್ರ ಪ್ರಭು ಈ ಪದನ ಪರಂದುಲೇರು ಬಲೆ ತಾಸದ ಪೆಟ್ಟದ ಪದನಿಕೇನ್ಗ ನಿಕ್ಲಿಗೆ ಪುಡ್ಸೋದಿತ್ತನ ಒಂಜಿ 2 ಸ್ಟೆಪ್ಲ ಬಾಡ್ಲೆ ಹೆತ್ತಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯ್ಯನ ಆಸೆದ ಕಣ್ಣಿಡು ಊರುದ ಪೊನ್ನುಲು ಪಿಲಿಪುನ ಮರ್ಲು ತುಯ್ಯನ ಹೆತ್ತಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯ್ಯನ ಆಸೆದ ಕಣ್ಣಿಡು ಊರುದ ಪೊನ್ನುಲು ಪಿಲಿಪುನ ಮರ್ಲು ತುಯ್ಯನ ಅರೆ ಹೋ ಗಯಾ ಮೈ ದೀವಾನಾ ಬಲ ನಲಿಪುಲಯ ಓ ಜವಾನ ನನ್ನ ಬಾರಿ ಜಾಲಿಯ ನಮ್ಮನೆ ದಿನಲ್ಲ ತಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯ್ಯನ ಆಸೆದ ಕಣ್ಣಿಡು ಊರುದ ಪೊನ್ನುಲು ಪಿಲಿಪುನ ಮರ್ಲು ತುಯ್ಯನ ಸಂತಸದ ಈ ಶುಭಗಳಿಗೆ ನಂಗಾದೆ ಕೊರಿಯರಿಗೆ ಉಲ್ಲಾಸದ ಈ ಮೆರವಣಿಗೆ ಊರೊರ್ಬೇಕನ್ನ ತರಿಗೆ ನಮ್ಮ ಊರ ಸಿಂಗಾರ ಆಂಡಿ ಈ ಭೂಮಿಳೆ ಬಂಗಾರ ಬುಲೆಂಡಿ ನನ್ನಲ್ಲಾಗ ಪಾಡಿದು ನಲಿಪುನ ಸಮಯ ಹಾಸ್ಯದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯ್ಯನ ಆಸೆದ ಕಣ್ಣಿಡು ಊರುದ ಪೊನ್ನುಲು ಪಿಲಿಪುನ ಮರ್ಲು ತುಯ್ಯನ ವಾದಲೆನ ಸ್ವರ ಸಂಗೀತೆ ನಪ್ಪುದ ಮಣ್ಣಿಡಿಯೇ ಮದ್ದಳೆದ ಸ್ವರ ತೆಂಬೆರೆದ ಚೆಂಡೆದ ಓಲಗೆಯೇ ನಮ್ಮ ಪೂರ ಒಂಜಾಟ ಬದುಕಿ ಭೇದ ಭಾವ ದೂರಾಡಿ ಬರಿಕಿ ನನ್ನ ಸಾರ ಜನ್ಮನು ಕಳೆವೊಡು ಮೂಲೆ ಹಾಸ್ಯದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯ್ಯನ ಆಸೆದ ಕಣ್ಣಿಡು ಊರುದ ಪೊನ್ನುಲು ಪಿಲಿಪುನ ಮರ್ಲು ತುಯ್ಯನ ಅರೆ ಹಾಸ್ಯದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯ್ಯನ ಆಸೆದ ಕಣ್ಣಿಡು ಊರುದ ಪೊನ್ನುಲು ಪಿಲಿಪುನ ಮರ್ಲು ತುಯ್ಯನ ಆಟದ ತುಳು ಉಚ್ಚಯ USA ಕೆನಡಾದ ಎಡ್ಡೆಪ್ಪು ಬಯಕುನಕುಲು ಸಂತೋಷ್ ಶೆಟ್ಟಿ ಪಜಂಬಿಲ ಭಾಗ್ಯ ಶೆಟ್ಟಿ ಬೊಕ ಫ್ಯಾಮಿಲಿ ಅಟ್ಲಾಂಟಾ ಜಾರ್ಜಿಯಾ ಸ್ಯಾನ್ ಫ್ರಾನ್ಸಿಸ್ಕೋ ಕ್ಯಾಲಿಫೋರ್ನಿಯಾದ ಅನಿತಾ ನಾಯಕ್ ಬೊಕ್ಕ ಗಿರೀಶ್
Prakash Udupa, Boka family, Austin, Texas. ಮಾಂಟ್ರಿಯಲ್ ಕೆನಡಾದ ಸುಲತಾ ಉಲ್ಲಾಲ್, ವಿವೇಕ್ ಉಲ್ಲಾಲ್, ವಿವಾನ್ ಬೊಕ್ಕ ಸುಹಾನ್ ಉಲ್ಲಾಲ್. Srisha Jaya Sitaram, Supriya Rao, Siddhant Rao, Boka Sumedha Rao, Chicago, Illinois. Srivalli Rai Martel, Carol Martel, Ayashri Martel, Boka Preeti Shetty, Miami, Florida. Ananya Sahana, Boka Ravi Shetty, Boston, Massachusetts. ಬಂದುಲೆ ಯಾನಿಕಲ್ಡ ಈ ಕಡೆ ಬಂಡೆ ತುಳು ಸಿನಿಮಾ ರಂಗಡು ಒಂಜಾತ್ ಪದಕುಲು ಪನ್ಪಿನ ಅವು ನಮ್ಮ ಬೆರಿಯೇ ಉಪ್ಪುಂಡು ನಮ್ಮ ಆಯ್ನ ಅದು ಹೆಚ್ಚಾದ ಗಲಸೊಂದುಪ್ಪು ಅಂದು ಒವೇ ಒಂಜಿ ವೇದಿಕೆಲಾದುಪ್ಪು ಸಾಂಸ್ಕೃತಿಕ ಕಾರ್ಯಕ್ರಮಲಾದುಪ್ಪು ಅವಳು ಈ ಒಂಜಿ ಪದ ಇಜ್ಜಿಡ ಆ ಲೇಸದ ಅನ್ನ ಸರಿಕಟ್ಟಡ ಆಯ್ಜಿನೇ ನಂಗೆ ನೋಡು ಅವು ಪದ ಅಂದ ಕೇಂಡ ಎಕ್ಕಸಕ ಅಂದು ಎಕ್ಕಸಕ ಪನ್ಪಿನ ಪದನ ಕೇಂದ್ರಗಳು ಇರಲಿರಬಲ್ಲೆ ಕೋಟಿ ಚೆನ್ನಯ್ಯ ಸಿನಿಮಾದ ಈ ಪದನ ಬರ್ತಿನಾರು ಪ್ರೊಫೆಸರ್ BA ವಿವೇಕ ರೈಕುಲು ನಮ್ಮ ನಾಡ್ತುವಿನಂಚಿನ ಒಂಜಿ ಬಾರಿ ಮಲ್ಲ ವಿದ್ವತ್ ಉಪ್ಪುನಂಚಿನ ಅಂಚನೆ ಸರಳ ಸಜ್ಜನಿಕೆದ ಒಂಜಿ ವ್ಯಕ್ತಿತ್ವ ಪಂಡವು ಪ್ರೊಫೆಸರ್ BA ವಿವೇಕ ರೈಕುಲು ನಾವು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಆದುಪ್ಪು ಹಂಪಿ ವಿಶ್ವವಿದ್ಯಾನಿಲಯ ಆದುಪ್ಪು ನೆತ್ತ ವಿಶ್ರಾಂತ ಕುಲಪತಿಲಾದ ಸೇವೆನ ಮಲ್ತಿನಾರು ಆರು ಈ ಪದನ ಬರೆಪೇರು ಅದು ಬರೀನಿ ಒಂಜೇ ಪದ ಅಂಡ ಆ ಪದ ಮಲ್ತಿನಂಚಿನ ಪುದರ್ ಉಂಡತೆ ಅವು ಬಾರಿ ಮಲ್ಲ ಮಟ್ಟದ ಪುದರ್ನ ಈ ಪದ ಮಲ್ತಂಡೆ ಇಂತ ಈ ಪುರ್ತಲ ಆ ಪದ ನಮಕ್ಕೆ ನೋಡು ಐ ತೊಟ್ಟುಗು ನಮ್ಮ ದಾದ ಇನ್ನಿತ ತುಳು ಉಚ್ಚ ಯಾವೊಂದುಂಡು ಈ ಲೇಸ ಆವೊಂದುಂಡು ನೆತ್ತ ಒಂಜಿ ಅಧ್ಯಕ್ಷತೆಯನ್ನು ಗುರ್ಕಾರ್ ಮೇಲ್ನ ವಹಿಸಿದಿನಾರು ಅವು ಪ್ರೊಫೆಸರ್ BA ವಿವೇಕ ರೈಕಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಕಡೀರ್ದ ಗುರ್ಕಾರೆ ಆದ ಮೇರೆ ಮಲ್ತಿನಂಚಿನ ಸೇವೆ ಬಾರಿ ಮಲ್ಲ ಸೇವೆ ಬಲೆ ಪ್ರೊಫೆಸರ್ BA ವಿವೇಕ ರೈಕಲು ಬರೆದಿನಂಚಿನ ಎಕ್ಕಸಕ ಪದನ ಈ ಪೊರ್ತು ನಮ್ಮ ಕೇಳೊಂದು ಬರ್ಕ ನಿಖಲ್ನ ದುಂಬು ದಿಕ್ಕಿಗೆ ಬರೊಂದುಲೇರು ಶ್ರೀಮತಿ ಮಾಲಿನಿ ಕೇಶವ ಪ್ರಸಾದ್.
ನಮ್ಮ ತುಳುನಾಡು ಒಂಜಾತ ಶಬ್ದಲೆ ನಮ್ಮ ಅಪ ಅಪಗ ಕೆಲಸ ಒಂದುಪ್ಪು ಅವು ಏರೆ ಗಾಂಡ್ಲ ಒಂಜಿ ಮಸ್ಕೆರಿ ಮನ್ಪೇರ್ನ ಇಂಚಿನ ಅಣ್ಣ ಇತ್ತಂಡ ಐಟ್ ಒಂಜಿ ಪದವು ಒಂದು ಕೇಂದ್ರ ಅವು ಚಂಡಿಕೋರಿ ಇಂದು ದಾಲ ತೀರಂದೆ ಐನಾತಿಗೆ ದಾಲ ಬೆಲೆನೇ ಮನ್ಪಂದೆ ಐನಾತಿಗಿತ್ತೆ ನಮ್ಮ ಇದಾನೆ ಮಾರೆ ಚಂಡಿಕೋರಿ ದಲಕ ಮಲ್ಪೋ ಅಂದ ನಮ್ಮ ಪನ್ಪ ಒಂದುವೇ ಪುದರ್ನ ಒಂದೊಂಜಿ ಸಿನಿಮಾ ನಮ್ಮ ತುಳು ಸಿನಿಮಾ ರಂಗಡ್ ಬರ್ಪುಂಡು ಅವು ಚಂಡಿಕೋರಿ ಅರ್ಜುನ್ ಕಾಪಿಕಾಡ್ ಈ ಒಂಜಿ ಸಿನಿಮಾಡ್ ಅಭಿನಯ ಮಲ್ಪುವೆರು ಐತೊಟ್ಟುಗು ನೆಟ್ಟ ಒಂಜಿ ಪದ ಉಂಡು ಮಟ್ಟದ ಪೊಣ್ಣೆ ನಿನ್ನ ಅಂದ್ ಈ ಪದನ ಅರ್ಜುನ್ ಕಾಪಿಕಾಡ್ ಪನ್ಪೇರು ಐತೊಟ್ಟುಗು ಅಪೂರ್ವ ಶ್ರೀಧರ್ ಐತ ಒಟ್ಟುಗ ಆಪೇರು ಬಾರಿ ಮಲ್ಲ ಪುದರ್ ಮಂತಿನಂಚಿನ ಇತ್ತೀಚೆಗೆ ಬತ್ತಿನಂಚಿನ ಇಂಚಿಪೆಗೆ ಬತ್ತಿನಂಚಿನ ಒಂಜಾತ್ ಸಿನಿಮಾ ಪದಕ್ಲೇಡಿ ಈ ಪದಲ ಬಾರಿ ಮಲ್ಲ ಪುದರ್ ಮಂತಿನಂಚಿನ ಒಂಜಿ ಪದ ಇತ್ತ ನಮ್ಮೆದುರುಗು ಐನು ಪನಿಯರ ಬರೊಂದುಲ್ಲೇರು ಶ್ರೀ ರಮೇಶ್ ಚಂದ್ರ ಸರ್ ಅಂಚನೆ ಡಾಕ್ಟರ್ ರಾಧಿಕಾ ಕಲ್ಲೂರಾಯ ಮುಖಲ ಸೊರಟು ಕೆನೊಂದು ಬರ್ಕ ಮಟ್ಟದ ಪೊಣ್ಣೆ ನಿನ್ನ ಗುಟ್ಟು ಯನು ತಿಂದೊಂಡೆನೆ ಗುಟ್ಟುಡೆ ಕಣ್ಣುಡೆ ನನ್ನ ಕಟ್ಟು ಪಡ್ಯಾಲೇ ಗತದಾಣೆ ನಿನ್ನ ಮಟ್ಟ ಯಾನು ತಿಂದೊಂಡೆನೆ ಕಟ್ಟುಡೆ ಕುಲ್ಲಾದೆ ನನ್ನ ಮರ್ಲು ಮಲ್ತಾನೆ ಉಡಲ ಬಾಕಿಲು ಆಡಬಾಡ ಬುಟ್ಯಾಲೆ ನಿದಿರದ ಕಣ್ಣಿಡು ಎನ್ನೆಲೆತ್ತಾಲೆ ಸರ ಸರ ಸಡಗರೊಡು ಯಾನು ಬಕಲಿದ್ದೇನೆ ಮಟ್ಟದ ಪೊಣ್ಣೆ ನಿನ್ನ ಗುಟ್ಟು ಯಾನು ತಿಂದೊಂಡೇನೆ ಗುಟ್ಟುಡೆ ಕಣ್ಣಿಡೆ ನನ್ನ ಕಟ್ಟು ಪಾಡ್ಯಾಲೆ ಗತದಾಣೆ ನಿನ್ನ ಮಟ್ಟ ಯಾನು ತಿಂದೊಂಡೆನೆ ಕಟ್ಟುಡೆ ಕುಲ್ಲಾದೆ ನನ್ನ ಮರ್ಲು ಮಲ್ತಾನೆ ಪೊಣ್ಣೆ ನಿನ್ನ ನೇನದ ಸೇಲೆ ಮೇಲಗು ನವಿಲು ನಾಟ್ಯ ಮರೆತುಂಡೆ ಪೊಣ್ಣೆ ನಿನ್ನ ನೇನದ ಸೇಲೆ ಮೇಲಗು ನವಿಲು ನಾಟ್ಯ ಮರೆತುಂಡೆ ಬಾನು ಕೆಂಪಾಂಡು ಯಾ ಮೋನೆದ ರಂಗಗೆ ಪಕ್ಕಿಲು ಪಾರು ಯಾದುನ್ನದ ನಡಕೆಗೆ ಗಟ್ಟದ ಕೋರಿ ಗುಂಡಿ ಜೋಡಿ ನನ್ನ ಏನ ಮಟ್ಟದ ಪೊಣ್ಣೆ ನಿನ್ನ ಗುಟ್ಟು ಯಾನು ತಿಂದೊಂಡೇನೆ ಗುಟ್ಟುಡೆ ಕಣ್ಣಿಡೆ ನನ್ನ ಕಟ್ಟು ಪಾಡ್ಯಾಲೆ ಮಟ್ಟದ ಆನೆ ನಿನ್ನ ಮಟ್ಟ ಯಾನು ತಿಂದೊಂಡೇನೆ ಕಟ್ಟುಡೆ ಕುಲ್ಲಾದೆ ನನ್ನ ಮರ್ಲು ಮಲ್ತಾನೆ ರೈಲಿನ ದಾಯಿಗೆ ಬುಡ್ಪರ ಅರ್ಜುನ ಬಿಲ್ಲ ಬಾಣ ಮರಿತಾರ ರೈಲಿನ ದಾಯಿಗೆ ಬುಡ್ಪರ ಅರ್ಜುನ ಬಿಲ್ಲ ಬಾಣ ಮರಿತಾರ ತೆಲಿಕೆದ ಬಳ್ಳಿದ ತೆಲಿಕೆದ ರಂಗಗೆ ನಡಪುನ ನಡಕೆದ ನಡತೆಗೆ ಗದ್ದೆಗೆ ಗಟ್ಟದ ಕೊರೆಗೆ ನಾನ ಪಾಡಡೆಂಕ ಪಾರಿಗೆ ಗತದಾಣೆ ಗತದಾಣೆ ನಿನ್ನ ಮಟ್ಟ ಯಾನು ತಿಂದೊಂಡೆನೆ ತಟುಡೆ ಕುಲ್ಲಾದೆ ನನ್ನ ಮರ್ಲು ಮಲ್ತಾನೆ ಮಟ್ಟದ ಪೊಣ್ಣೆ ನಿನ್ನ ಗುಟ್ಟು ಯಾನು ತಿಂದೊಂಡೇನೆ ಗುಟ್ಟುಡೆ ಕಣ್ಣಿಡೆ ನನ್ನ ಕಟ್ಟು ಪಾಡ್ಯಾಲೆ ಮಸ್ಕಿರಿ ಮಲ್ತದು ಎನ್ನನ ಲೆತ್ತಾಯ ಕಿಲ ಕಿಲ ಪಾಡುದು ಎನ್ನನ ತೆಲ್ಪಾಯ ದುಪ್ಪು ಬೆರೆತು ಬಂದೇನೆ ಯಾನು ಬರ್ತದ ಕೆಟ್ಟೇನೆ ಮಟ್ಟದಾಣೆ ಗತದಾಣೆ ನಿನ್ನ ಮಟ್ಟ ಯಾನು ತಿಂದೊಂಡೇನೆ ಕಟ್ಟುಡೆ ಕುಳ್ಳ
ಗುಡ್ಡದ ಪೊಣ್ಣೆ ನಿನ್ನ ಗುಟ್ಟು ಯಾನೆ ತಿಂದೊಂಡೇನೆ ಗುಟ್ಟುಡೆ ಕಂಡುಡೆ ನನ್ನ ಕಟ್ಟೆ ಪಾಡ್ಯಾಲೆ ಒಂಜಿ ತೋಟಡ್ ಖಾಲಿ ಗುಲಾಬಿ ಇತ್ತಂಡ ಆ ತೋಟ ನಮ್ಮ ಗುಲಾಬಿದ ತೋಟ ಅಂದು ಬನ್ಪ. ಒಂಜಿ ತೋಟಡ್ ಖಾಲಿ ಮಲ್ಲಿಗೆ ಎತ್ತಂಡ ಆ ತೋಟ ನಮ್ಮ ಮಲ್ಲಿಗೆ ತೋಟ ಅಂದು ಬನ್ಪ. ಒಂಜಿ ತೋಟಡ್ ಖಾಲಿ ಸೇವಂತಿಗೆ ಎತ್ತಂಡ ಆ ತೋಟ ನಮ್ಮ ಸೇವಂತಿಗೆ ತೋಟ ಅಂದು ಬನ್ಪ. ಅಂಡ ಒಂದು ತೋಟಡ್ ಮಲ್ಲಿಗೆ ಗುಲಾಬಿ ಸೇವಂತಿಗೆ ಅಬ್ಬುಲಿಗೆ ಇಂಚಿನ ಮಾತ ಪೂಕುಲು ಇತ್ತಂಡ ಆ ತೋಟ ನಮ್ಮ ಪೂತ ತೋಟ ಅಂದು ಬನ್ಪ. ಬಂದಲೆ ನಮ್ಮ ಮಾತೆಲ್ಲ ತುಳುವೇರು ಪೂತ ತೋಟ ಹುಡುಗೆ ತೋಟ ಪನ್ನಗೆ ಕೊಂಚಿ ಚಲನಚಿತ್ರದ ನೆನಪ ಒಂದುಂಡು ಅವು ತುಳುಟು ಬತ್ತಿನಂಚಿನ ಬೊಳ್ಳಿ ದೋಟ ಪನ್ಪಿನಂಚಿನ ಸಿನಿಮಾ ಐಟಂಜಿ ಬಾರಿ ಪೊರ್ಲುದ ಪದವು ಒಂದು ಕೇಂಡ ದಾನೆ ಪೊಣ್ಣೆ ನಿನ್ನ ಮನಸ್ಸಿಂಕ ತೆರಿಯಂದೆ ಪೋವ ಅಂದು ತುಳು ಒಂಜಿ ನಮ್ಮ ಸಂಗೀತ ಲೋಕಡು ಬಾರಿ ಮಲ್ಲ ಪುದರ್ ಮಂತಿನಂಚಿನ ಆ ಸಿನಿಮಾ ಆ ಕಾಲಡು ಅಶೋಕ್ ಚರಣ್ಯಕ್ಕೆ ಸಂಗೀತನ ಕೊಡ್ದಿತ್ತೇರಿಗೆ ಆ ಪದನ ಈ ಪೊರ್ತು ನಮ್ಮ ಮೂಲು ಕೇನೋಡು ಈ ಪದನ ಸಿನಿಮಾಡು ಖ್ಯಾತ ಗಾಯಕಿರಾಯನಂಚಿನ ಶ್ರೀ PB ಶ್ರೀನಿವಾಸ್ ಪಂತೇರು ಈ ಪೊರ್ತು ನಮ್ಮೆದುರುಗು ಶ್ರೀ ರಮೇಶ್ ಚಂದ್ರ ಸರ್ ಈ ಪದನ ಪನೊಂದುಲೇರು ಬಲೆ ಕೆನ್ನೊಂದು ಬರ್ಕ. ದಾನೇ ಪೊಣ್ಣೆ ನಿನ್ನ ಮನಸ್ಸಿಂಕ ತೆರಿಯಂದೆ ಪೋವಾ ಮನಸ್ಸಿಂಕ ತೆರಿಯಂದೆ ಪೋವಾ ಆಸೆ ದೀದು ಈ ಕಾಪುವ ಪಿಂಗಾರ ಪೂವಾ ಕಾಪುವ ಪಿಂಗಾರ ಪೂವಾ ಬೊಲ್ಪಾದ ಸೂರಿ ಫಲಕಾದ ಮೂಡಿ ಕೈದೇಕ್ಲೆ ಮೋಕೇಡು ಕೂಡಿಯೇ ಸಿಂಗಾರಿ ಪೊನ್ನೆ ಮದಿಮಾಲು ಮಣ್ಣೆ ಎನ್ನುಡಲ ಸಿರಿದೇವಿ ಚಿಲಿಪಿಲಿ ಪಂಪಿನ ಪಕ್ಕಿಲು ಪಾರುನ ಚಿಲಿಪಿಲಿ ಪಂಪಿನ ಪಕ್ಕಿಲು ಪಾರುನ ಬದುಕು ಉಲ್ಲಾಸದಾನೆ ದಾನೇ ಪೊಣ್ಣೆ ನಿನ್ನ ಮನಸ್ಸಿಂಕ ತೆರಿಯಂದೆ ಪೋವಾ ಮನಸ್ಸಿಂಕ ತೆರಿಯಂದೆ ಪೋವಾ ಮನಸೇಡು ಕಾತೆ ಮದ ಪಂದೆ ಸೋತೆ ನಿನಗುಣಕು ಮೆಚ್ಚಿದು ಪೋಯಿನೆ ಈ ಪೊಲ್ಲು ನೆಂಪು ದಿಂಜಿನ ಸಂಪು ಈ ಸುಖ ತಾಯಿನೆಯಾದ ಕಾತಿನೆ ಪರಪುನ ನೀರುದ ನಲಿಪುನ ಪೊರ್ಲುಗು ಪರಪುನ ನೀರುದ ನಲಿಪುನ ಪೊರ್ಲುಗು ಮನಸ್ಸನ್ನ ಮಲ್ಲುಂಡು ದಾನೆ ದಾನೇ ಪೊಣ್ಣೆ ನಿನ್ನ ಮನಸ್ಸಿಂಕ ತೆರಿಯಂದೆ ಪೋವಾ ಮನಸ್ಸಿಂಕ ತೆರಿಯಂದೆ ಪೋವಾ ಆಸೆ ದೀದು ಈ ಕಾಪುವ ಪಿಂಗಾರ ಪೋವಾ ಕಾಪುವ ಪಿಂಗಾರ ಪೂವಾ
ಯಾನ್ ಪನೊಂದಿ ತೆಕ್ಕಣ್ಣಿಕಲ್ಡ ಒಂಜಾತ್ ಪದಕೊಲು ತುಳುನಾಡೋರ್ಮೆ ಒಂಜಾತ್ ಕಾರ್ಯಕ್ರಮ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬಾರಿ ಹೆಚ್ಚಿನ ರೀತಿಡ್ ಗಲಸೊಂದುಪ್ಪುವ ನಂಗೆ ಬಾರಿ ಅವು ಕೈತಲೆದ ಪದಕೊಲು ಉಂಡು ಅವು ಒಂಜಿ ಪದ ಐಟ್ ಮೂಜಿ ಮೋನೆ ತೂವೊಂದುಂಡು ಪನ್ಪಿನಂಚಿನ ಪದ ನಿಕಲು ಮಾತಿರ್ಲ ಅಂದೇನು ಕೇಂದುಪ್ಪರ್ ಅಂದೇನು ಶಂಕರ್ ಶಾನ್ಭೋಗ್ ಅಂಚನೆ ಸುರೇಖ ಈ ಪದನ ಪಂತೀರ್ ಈ ಪೊರ್ತುಲ ಆ ಪದ ನಮ್ಮ ಕೇನೋಡು ಒಂದು ಐ ನಮ್ಮ ರಮೇಶ್ ಚಂದ್ರ ಸರ್ಗ ಬಾರಿ ಇಷ್ಟದ ಪದ್ಯಗೆವು ಅಂಡ್ ಇತ್ನಟ್ ಓರ್ಲೈನ್ ವೇದಿಕೆಡಾರ ಪಂತ್ ಜೇರಿಗೆ ಇನಿ ಮಾತ್ರ ಆಟದ ಈ ಒಂಜಿ ಕಾರ್ಯಕ್ರಮ ಯಾನು ಪನೋಡು ಪಂದ್ ಬಾರಿ ಮೋಕೆದಿದ ಆ ಪದ ನಿಖಿಲೆದುರು ಪನೊಂದುಲೇರು ನಿಖಿಲೆದುರು ಆ ಪದ ಪಂಡ್ರೆ ಈ ಪೊರ್ತು ಬರೊಂದುಲೇರು ಶ್ರೀ ರಮೇಶ್ ಚಂದ್ರ ಸರ್ ಅಂಚನೆ ಶ್ರೀಮತಿ ಮಾಲಿನಿ ಕೇಶವ ಪ್ರಸಾದ್. ಮೂಜಿ ಮೋನೆ ತೋಜೊಂದುಂಡು ಆಜಿ ಕಣ್ಣೆ ತೂವೊಂದುಂಡು ಲೆತ್ತನ ಈಯನ ಲೆತ್ತಿರಿ ಇಜ್ಜಿಂಡ ಲೆಪ್ಪುಲಗೆ ಬಚ್ಚಿರೆ ತಿನ್ನರೆ ಬೋಡು ಸುಣ್ಣ ಕೊರ್ಪನ ಪನ್ಲಗೆ తూబొందిత్తి జవంది పొన్నే ఏన్ల ఎన్న పాతెరోను నిన్ననే పొర్లుగు మైపూర మల్లాండు కేండిన కొర్దుబుడు అమసర ఉంతాదు ఐకాదే కాపువే ఇత్తెనే పండుబుడు ವಯ್ಯಾರದ ಚಿಂಗಾರಿಯೇ ಮನಸ್ಸು ಎನ್ನ ತೆರಿದು ಬುಡ್ಲ ಕುದುರೆಡು ಕುಲ್ಲುದು ರಾಜನ ಭಾಷೆಡು ಲೆತ್ತಿನ ತಪ್ಪಂಡ ಸುಣ್ಣೊನೆ ಬೋಡಿಂಕ್ ಏಪನೆ ಬರೋಡು ಇತ್ತೇನೆ ತೆರಿಪಾಲ ಅಯ್ಯೋ ಅಯ್ಯೋ ಬೊಡ್ಚಿ ಪೊಣ್ಣೆ ಆತು ಪರ್ತು ಆ ಬಂದಿಂಕ್ ಆಪಿನ ಪೋಪಿನ ಪಾತೆರ ಪಂಡ್ಲ ಆಸೆನೆ ಪುಟ್ಟಬಡ ಎನ್ನನೆ ಭಾಷೆನೆ ಮೀರಿದೆ ಬುಡ್ಯ ಉಡ್ಪಾದು ಪಂದು ಬುಡ್ಲ ಸೋತೆ ಪೊಣ್ಣೆ ನಿಕ್ಕಯಾನ ಪ್ರಾಣ ಕೊರ್ಪೆ ಈ ಎರಾಣಿ ಪಾತೆರ ನಡ್ಪಾಯ ತಂಕೋದ ಪೊಣ್ಣೆ ಆಪ್ಯಪ ಮದ್ಮೆ ನಾನು ಚರಚರ ಶಬ್ದೋಡು ಪೊರ್ಲುದ ನಿನ್ನ ಪಾತೆರ ಖುಷಿ ಕೊರುಂಡು
ಯಾನ್ ನಿಕಳ್ಳ ಪನೊಂದಿತ್ತೆ ನಮ್ಮ ತುಳು ಸಿನಿಮಾ ರಂಗಡ್ ಒಂಜಾತ್ ಪ್ರತಿಭೆಲು ಅಕುಲು ಕೇವಲ ನಟನೆಗೆ ಮಾತ್ರ ಅಕುಲು ಸಾಹಿತ್ಯ ಲೋಕಡ್ ನಿರ್ದೇಶನ ಲೋಕಡ್ಲ ಬಾರಿ ಮಲ್ಲ ಸಾಧನೆನ ಮಲ್ತದೇರಂದು ಐಟ್ ಒರಿ ಏರಂದಕ್ಕೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಆರು ಪನ್ಯಂಚಿನ ಬರಿತಿನಂಚಿನ ಒಂಜಾತ್ ಪದಕುಲು ಲೋಕೊರ್ಮೆ ಬಾರಿ ಮಲ್ಲ ಮಟ್ಟದ ಪುಗಡ್ತೆನ ಪಡೆಯೊಂದುಂಡು ಐಟ್ ಒಂಜಿ ಒಂದು ಕೇಂಡ ಪೊರ್ಲುಡು ಪೊರ್ಲಿಯೇ ನಮ್ಮ ತುಳುನಾಡು ಪನ್ಪಿನಂಚಿನ ಪದ ತುಳುನಾಡಿನ ವರ್ಣನೆ ಮನ್ಪುನಂಚಿನ ಈ ಪದ ಹೆಚ್ಚಾದ ತುಳುನಾಡದ ಬಗೆಟ್ ದಾದಾಣ ನಮ್ಮ ಪುಗರ್ನಂಚಿನ ಲೇಸುಲಿತ್ತನ ಈ ಪದ ನಮ್ಮ ಹೆಚ್ಚಾದ ಕೇನುವ ದೇವದಾಸ್ ಕಾಪಿಕಾಡ್ ಬರೆಯಿನ ಚಂಡಿಕೋರಿ ಸಿನಿಮೆಗಾದ ಈ ಪದನ ಬರೆದು ಆರೇ ಈ ಪದನ ಪಂತೇರು ಈ ಪೊರ್ತು ನಮ್ಮ ಖ್ಯಾತ ಗಾಯಕರನಂಚಿನ ಶ್ರೀ ರವೀಂದ್ರ ಪ್ರಭುಕುಲು ಈ ಪದನ ಪರೊಂದುಲೇರು ಬಲಕೇನೊಂದು ಬರ್ಕ பொருளுடு பொருளு பொருளு ಈ ತುಳುನಾಡು ಹಸಾರ ಎಸಲಿದ ತಾಮರೆ ನಮ್ಮ ಭಾಷೆ பொருளுடு பொருளு பொருளு ಈ ತುಳುನಾಡು ಹಸಾರ ಎಸಲಿದ ತಾಮರೆ ನಮ್ಮ ಭಾಷೆ ಕೇದ ಈ ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮನಗೆ ತುಳುವೆರೆ ಬಂಗಾರು ಮನಸ್ಸು ತಮ್ಮಣ ಬಲ್ಮಣದ ಪೊರ್ಲು ತುಲೆ ಪೊರ್ಲುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಅಸಾರ ಎಸಲಿದ ತಾಮರ ನಮ್ಮ ಭಾಷೆ ಪೊರ್ಲುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಹಸಾರ ಎಸಲಿದ ತಾಮರ ನಮ್ಮ ಭಾಷೆ ತಂದಾನಿನ ನಂದಾನಿ ನಂದಾನಿ ನಂದಾನಿನ ಪ್ರಿಯಾ ನಂದಾನಿನ ನಂದಾನಿ ನಂದಾನಿ ನಂದಾನಿನ ಜಾತಿ ಭೇದ ಮೂಲಿಚ್ಚಿಗೆ ನಮ್ಮ ಬುಂಜೆ ಅಪ್ಪನ ಜಗುಲಿಗೆ ಅಪ್ಪೆ ಮನಸ್ಸು ಬಂಗಾರಿಗೆ ಅರಿ ಕೊರ್ತಿನ ತೆನಸು ಬಂಜಾರಾಗೆ ಅದ್ದೆಲ್ಲಿಗೆಲ್ಲ ಪೊರ್ಲು ನಮ್ಮ ನಲ್ಲಿಗೆಲ್ಲ ಪೊರ್ಲು ಅನ್ನಡಕ್ಕೆಲ್ಲ ಪೊರ್ಲು ನಮ್ಮ ಮಜಕ್ಕೆಲ್ಲ ಪೊರ್ಲು ತಗದಿನಿ ಪಾಡಿಲಾಗ ಪೊರ್ಲು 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 ಈ ತುಳುನಾಡು ಹಸಾರ ಎಸಲಿದ ತಾಮರೆ ನಮ್ಮ ಭಾಷೆ ಅಂಚ ಕುಡಲ ಪಾಡೆ ನಾರಿ ಪುಲಮೆ ಕುಡಿ ಪುಣ್ಯ ಪುರುಷರ ಜನ್ಮಗೂ ಬೈದಿನ ಪುಣ್ಯದ ತುಳುನಾಡು ಸಾರಾ ಮಾಡಿ ದೈವಲು ಲಾಮುಲು ನೆಲೆಯಾಗಿ ನಮ್ಮ ಬೂಡು ಆ ಪಚ್ಚ ಪಚ್ಚ ಬಜಿರಿ ಆ ಸೆಲಿ ಸೆಲಿ ನೀರು ಆ ಊರು ಗೊಂಜಿ ಪುದರು ಆ ದೇವೆದನ ತೇರು ಬಲೆ ಬಲೆ ಜವನರೇ ಪೊರ್ಲುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಹಸಾರ ಎಸಲಿದ ತಾಮರ ನಮ್ಮ ಭಾಷೆ ಕೇದ ಈ ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಂಬೆನಗೆ ತುಳುವೆರೆ ಬಂಗಾರು ಮನಸ್ಸು ತಮ್ಮಣ ಬಲ್ಮಣದ ಪೊರ್ಲು ತುಲೆ ಪೊರ್ಲುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಹಸಾರ ಎಸಲಿದ ತಾಮರ ನಮ್ಮ ಭಾಷೆ ಪೊರ್ಲುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಹಸಾರ ಎಸಲಿದ ತಾಮರ ನಮ್ಮ ಭಾಷೆ
ಓಕೆ, ಥ್ಯಾಂಕ್ ಯು ಸೋ ಮಚ್ ಅನ್ಪನ್ನೊಂದು ನಮ್ಮ ಕಾರ್ಯಕ್ರಮದ ಕಡೇತ ಹಂತಾಗಿ ಬರೋದಿಲ್ಲ. ತುಳು ಉಚ್ಚಯ ರಡ್ಡು ಸಾರತ ಇರತ್ತ ರಡ್ಡೆತ ನಮ್ಮ ಎಂಟರ್ಟೈನ್ಮೆಂಟ್ ತುಯ್ಯರು ತುಳುವೇರ್ನ ಆ್ಯಂಡ್ ಅಂಚೆನೆ ತುಳುನಾಡದ ಕಲ್ಚರ್ದಲ್ಲ ನಿಕುಲು ತುಯ್ಯಾರು. ಸೊ ಇಟ್ ಈಸ್ ಅಮೇಝಿಂಗ್ ಅಂದತ್ತೆ ಪರ ಊರುಡುಪು ನಂಚಿನ ಅಮೆರಿಕದಕುಲು ಅಂಚೆನೆ ಕೆನಡದಕುಲು ನಿಕುಲು ಮಾತೆರ್ಲ ಒಂಜಿ ಎಡ್ಡೆ ಮನಸ್ಸಡು ಒಟ್ಟುಗು ಸೇರ್ದು ಮಲ್ತೊಂದುಲ್ಲೇರು. ಅತ್ತೆ ನಿಕ್ಲೆಗ್ ನಮ್ಮ ಊರುಡೆತ್ತಿನಂಚಿನ ನಮ್ಮ ತುಳುವೇರ್ನ ಪರವಾದ ನಿಕ್ಲೆಗ್ ಒಂಜಿ ಮಲ್ಲ ಸೆಲ್ಯೂಟ್ ಕೊರೊಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಅಂಚೆನೆ ನಿಕುಲು ಬಿಸು ಪರ್ಬ ಮಲ್ಪೋರು ಇತ್ತೆ ತುಳು ಉಚ್ಚಾಯ ಮಲ್ತಾರೆ. ಅಂಚೆನೆ ನನ್ನ ದುಂಬುಗು ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮ ಕಂತು ತುಳುವೇರೇನು ಒಂಜಿ ಒಟ್ಟುಗು ಸೇರ್ಪವನ ದಾಯಗಿನ ಪನ್ನಗ ನಿಕುಲು ದೂರದ ಊರುಡು ಈತ ಕಾರ್ಯಕ್ರಮ ಮಲ್ಪುನಗ ನಮಕ್ ಈ ಊರ್ದಕ್ಲೆಗ್ಲ ಒಂದು ಇನ್ಸ್ಪಿರೇಷನ್ ಬರ್ಪುಂಡು ನಮಲ್ಲ ಒಂಜಿ ದಾದಾನ್ಲ ಮಲ್ಪೋಡು ಅಂತ ಬಂದೆ ಒಂಜಿ ನಮ್ಮ ತುಳುವೇರ್ನ ಪೊರಂಬಾಟಿಗೆ ಏನು ಪನ್ನಗ ನಮ್ಮ ಭಾಷೆ ಒಂಜಿ ಅಧಿಕೃತವಾದ ನಮ್ಮ ರಾಜ್ಯ ಭಾಷೆ ಆವಡು ಒಂಜಿ ಸ್ಥಾನಮಾನ ತಿಕ್ಕೊಡು ಪನ್ಪಿನ ಈ ಅಭಿಯಾನಗ್ ಆಟದಕ್ಲ ಸರ್ವ ಸದಸ್ಯರ್ನಲ್ಲ ಕಮಿಟಿದಕ್ಲ ಮಾತಿರ್ನಲ್ಲ ಒಂಜಿ ಸಪೋರ್ಟ್ ಬೋರ್ಡು ಪಂದು ನಿಖಿಲ್ಡ ಈ ಮೂಲಕ ಯಾನ್ ಕೇನದಿಲ್ಲ. ಸೊ ಫೈನಲಿ ಯಾನಂತ ಜಾಸ್ತಿ ಪಾತರಿದ್ದನ್ನ ಕ್ಷಮೆ ಕೊರಲಿ. ಆ್ಯಂಡ್ ಅಂಚನೆ ನಮ್ಮ ಸಿನಿಮಾಲ್ ಅಮೆರಿಕಾಡ್ ಪೂರ ರಿಲೀಸ್ ಆತನ್ ಕೆನಡಾಡ್ ರಿಲೀಸ್ ಆತನ್. ಸೊ ತೂದು ಪ್ರೋತ್ಸಾಹ ಮಲ್ದಿನಂಚಿನ ಮಾತೆರೆಗ್ಲ ಏನು ಸೊಲ್ಮೆ ಸಂದ ಒಂದಿಲ್ಲ ಸಾಕಾರ ಮಲ್ತಿನಂಚಿನ ಸರ್ವೇರೆಗ್ಲ ಸೊಲ್ಮೆ ಸಂದ ಒಂದು. ಆ್ಯಂಡ್ ಯಾನ್ ವಿನೀತ್ ಕುಮಾರ್ ಎಂಕೊಂಜಿ ಲೆತ್ತದ ಅವಕಾಶ ಕೊರ್ನೇಕ್ ಈ ಒಂಜಿ ಕಾರ್ಯಕ್ರಮ ಹೋಸ್ಟ್ ಮಲ್ಪೆರ ನಿಕ್ಲೆಗೆ ಏನು ಸೊಲ್ಮೆ ಸಂದ ಒಂದಿಲ್ಲ. ಆ್ಯಂಡ್ ಸ್ಪೆಷಲ್ ಥ್ಯಾಂಕ್ಸ್ ಟು ಭಾಸ್ಕರ್ ಶೇರಿಗಾರ್ ಇಂಕೊಂಜಿ ಅವಕಾಶ ಕೊರ್ನೇಕ್. ಆ್ಯಂಡ್ ಮಾತ ಕಮಿಟಿ ದಕ್ಲೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ಅಂಚೆನೆ ನಿಖಿಲ್ ಆಶೀರ್ವಾದ ನನ್ನ ಪ್ರೋತ್ಸಾಹ ಈ ಒಂದು ಎಲ್ಲಿಯ ಕಲಾವಿದ ನಮಗೆ ತುಪ್ಪಡನ್ ಪಂದು ಥ್ಯಾಂಕ್ ಯು ಸೋ ಮಚ್. ದಿಸ್ ಇಸ್ ವಿನೀತ್ ಕುಮಾರ್ ಸೈನಿಂಗ್ ಆಫ್. ಮಾತೆರಿಲ್ಲ ದೇವೆ ರೆಡ್ಡೆ ಮಲ್ಪಡನ್ ಪನೊಂದು. ಜೈ ತುಳುನಾಡು. ಅಮೆರಿಕಡೆ ಒಂಜಿ ತುಳುಕೂಟ ಓದಿತಿಂಡೆ ನಮ್ಮ ವಿನೀತ್ ಅಣ್ಣಗ್ ಸೊಲ್ಮೇಲ್ ನಮ್ಮ ಈ ಕಾರ್ಯಕ್ರಮ ನಿಕಲೆಗೆ ಭಾರಿ ಖುಷಿ ಅಣ್ಣಂದು ನಮ್ಮ ನಂಬಿಕೆ. ನನ್ನ ವೋಟ್ ಆಫ್ ಥ್ಯಾಂಕ್ಸ್ ಕೊರ್ರೆ ನಮ್ಮ ಆಟದ ಸೆಕ್ರೆಟರಿ ಪ್ರಕಾಶ್ ಉಡುಪೇರೇನು ಕೇನೊಂದುಲ್ಲ. ಸೋಲ್ಮೇಲು ಇಡೀದ ಕಾರ್ಯಕ್ರಮಗಳು ಮಾಂತರ್ಲ ಎಂಜಾಯ್ ಮಾಡ್ತಾರತ್ತೆ. ಇತ್ತ ಒಂಜಿ ಥ್ಯಾಂಕ್ ಯು ಟೈಮ್ ಇಂಟ್ರೋ ಸಾಂಗ್ ಮಲ್ತಿನಾಕ್ಲು ಪ್ರಸನ್ನ, ಕೃಷ್ಣ ಕಾರಂತ್ ಆ್ಯಂಡ್ ಐಲೇಸ ಟೀಮ್ ಬೊಕ ಅಮಿತಾ ಅನುಜ್ ಟೊರಂಟೊ ಮೇರು ಪೊರ್ಲುದ ಭಕ್ತಿ ಗೀತೆಡು ನಮ್ಮ ಕಾರ್ಯಕ್ರಮ ಶುರು ಮಾಡ್ತಿದ್ದಾರೆ. ಧನ್ಯವಾದ. ಇನ್ನಿದ ಮಾನದಿಗದ ಭಿನ್ನರಾಯನ ಸುನಿಲ್ ಕುಮಾರ್ ಬೊಕ ಮಲ್ಲ ಭಿನ್ನರಾಯನ ಡಾಕ್ಟರ್ BA ವಿವೇಕ್ ರಾಯ್, ಶ್ರೀ ವೆಂಕಟರಾಮ ಭಟ್, ಶ್ರೀ ವಾಲ್ಟರ್ ನಂದಲಿಕೆ. ಈ ಸಾಧಕ ಮಾತೆರ್ಲ ನಮ್ಮ ರಿಕ್ವೆಸ್ಟ್ ಸ್ವೀಕಾರ ಮಲ್ತದು ಆಕಲ್ನ ಅನುಭವ ಬೊಕ್ಕ ಸಂದೇಶನು ನಮ್ಮೊಟ್ಟಿಗೂ ಪಟ್ಟೊಂದೇರು ಆಕಲೆ ಮಾಂತ ನಮ್ಮ ಉಡಲ್ದಿಂಚಿ ಸೊಲ್ಮೇಲು. ಅಂಚನೆ ಬಿನ್ನರ್ನ ಪರಿಚಯ ಕೊರ್ನ ಸುದರ್ಶನ್ ಶೆಟ್ಟಿ, ಅನಿತಾ ನಾಯಕ್, ಪ್ರೀತಿ ಶೆಟ್ಟಿ, ರೋಷನ್ ಪಾಯಸ್ ಬೊಕ ಕೋಆರ್ಡಿನೇಟ್ ಮಲ್ಪರ ಸಹಾಯ ಮಲ್ದಿನ ಬ್ರಯನ್ ಪಾಯಸ್, ನವೀನ್ ನಾಯಕ್, ವಿಜಯ್ ಕುಮಾರ್, ಸೀಮಾ ಶೇಖರ್ ಕಾರ್ಕಡ್, ಅಶೋಕ್ ಶೆಟ್ಟಿ, ರವಿರಾಜ್ ಶೆಟ್ಟಿ ಓಡಿಯೂರ್, ಡಾಕ್ಟರ್ ಪ್ರತೀಕಾ ಶೆಟ್ಟಿ, ಪ್ರಶಾಂತ್ ಕುಮಾರ್ ಮೇರೆಗೆ ಮಾತಾ ಮಸ್ತ್ ಥ್ಯಾಂಕ್ಸ್. ಹಾಗೆಯೇ ನಮ್ಮ ದಕ್ಷಿಣ ಕನ್ನಡದಿಂದ ನಿಮ್ಮ ಅಂಗಳಕ್ಕೆ ಬಂದ ವಿವಿಧ ಮನರಂಜನಾ ಕಾರ್ಯಕ್ರಮಗಳನ್ನು ಮೆಲುಕಿಸೋಣ. ಇಂಪಾದ ಸಂಗೀತ ಕಾರ್ಯಕ್ರಮ ಡಾಕ್ಟರ್ ರಮೇಶ್ ಚಂದ್ರ ಮತ್ತು ತಂಡದವರಿಂದ, ಸಹ ಕಲಾವಿದರು ಡಾಕ್ಟರ್ ರಾಧಿಕಾ ಕಲ್ಲೂರಾಯ, ಮಾಲಿನಿ ಕೇಶವ ಪ್ರಸಾದ್, ರವೀಂದ್ರ ಪ್ರಭು, ಶ್ರೀ ವಿಠಲ್ ನಾಯಕ್ ಅವರಿಂದ ವಿಭಿನ್ನವಾದ ಸ್ಟ್ಯಾಂಡಪ್ ಪ್ರೋಗ್ರಾಂ, ನಂದಗೋಕುಲ ತಂಡದವರಿಂದ ವಿಲಿ ಡ್ಯಾನ್ಸ್, ಶ್ರೀದೇವಿ ವೈಭವಂ ನೋಡಿದೆವು. ಇದನ್ನು ಕೋಆರ್ಡಿನೇಟ್ ಮಾಡಿದವರು ಶ್ರೀವಳ್ಳಿ ರಾಯ್, ಶ್ವೇತಾ ಅರೆಹೋಲೆ ಆ್ಯಂಡ್ ಟೀಮ್. ಸುಂದರವಾದ ನೃತ್ಯ ರೂಪಕ ಸನಾತನ ನಾಟ್ಯಾಲಯ ಸಂಸ್ಥೆಯಿಂದ ಇವರೆಲ್ಲರಿಗೂ ಹೃತ್ಪೂರ್ವಕ ಧನ್ಯವಾದಗಳು. ದಿಸ್ ಬ್ಯೂಟಿಫುಲ್ ಈವೆಂಟ್ ವುಡ್ ನಾಟ್ ಹ್ಯಾವ್ ಬಿನ್ ಪಾಸಿಬಲ್ ವಿದೌಟ್ ಸಪೋರ್ಟ್ ಆಫ್ ಅವರ್ ಸ್ಪಾನ್ಸರ್ಸ್ ಆ್ಯಂಡ್ ಡೋನರ್ಸ್. ಇಲ್ಲಿದೆ ನಮ್ಮ ಸಪೋರ್ಟರ್ಸ್: ಆಟ ಐಸಿರಾ, ಡಾಕ್ಟರ್ ರತ್ನಾಕರ್ ಶೇರಿಗಾರ್ ವರ್ಜೀನಿಯಾ, ಭಾಸ್ಕರ್ ಶೇರಿಗಾರ್ ಮೆಸಚೂಸೆಟ್ಸ್, ಆಟ ಬೊಳ್ಳಿ, ರಾಜೇಶ್ ಸಾಲಿಯಾನ್ ಮ್ಯಾಸಚೂಸೆಟ್ಸ್, ಡಾಕ್ಟರ್ ಶ್ರೀಧರ್ ಆಳ್ವಾ ಕ್ಯಾಲಿಫೋರ್ನಿಯಾ, ಡಾಕ್ಟರ್ ದಿನಕರ್ ರಾಯ್ ನ್ಯೂಯಾರ್ಕ್, ಶಿರೀಷಾ ಜೈ ಸೀತಾರಾಮ್ ಇಲಿನಾಯ್, ಬಿಸ್ನೆಸ್ ಸ್ಪಾನ್ಸರ್ ಸೈನಾ, ಎಂ ರಿಸಲ್ಟ್ ಇಂಕ್ ಕನೆಕ್ಟಿಕಟ್, ನೋ ಯೋರ್ ರೂಟ್ಸ್ ಫೌಂಡೇಶನ್ ಜಾರ್ಜಿಯಾ, ಥರ್ಡ್ ಐ ಮೆಡಿಟೇಷನ್ ಇನ್ಕಾರ್ಪೊರೇಟೆಡ್ ಟೆಕ್ಸಸ್, ಇವಾಲ್ವ್ ಮೆಡಿಕಲ್ ಸಿಸ್ಟಮ್ಸ್ ಮಿನೆಸೋಟಾ. Huge shout out and thanks so much to you all and a few more of our sponsors and donors that chose to be anonymous. ಈರನ ಸಪೋರ್ಟ್ ನನ್ನಲ್ಲ ಮಸ್ತ್ ಜನಕ್ಕೂ ಸ್ಫೂರ್ತಿ ಆವಡು ಆಟನ್ನು ಬೆಳಪಾವರೆ
ಪಂಡಿತ್ ವಿಶ್ಮಲ್ಪುವ. Well, we cannot forget our vibrant MCs, right? VJ Vinith Kumar, RJ Abhishek Shetty, Siddharth Shetty and Mithali Shetty, the sweet couple from Texas. என்ன ஊரில் டெக்ஸஸே ಅಂಚಾದ ಇರೆ ಮಾಂತರಗ್ಲ ನಮ್ಮ ಟೆಕ್ಸಸ್ ಸ್ಟೈಲ್ ಹೌಡಿಯಾ ಥ್ಯಾಂಕ್ ಯು. Thanks for the nice message and speech by ATA leaders Bhaskar Sherigar and Sirish Shetty. Behind the scenes, there are a lot of volunteers from ATA committee that relentlessly worked to bring this program. Tech committee, I know Prasanna, Prashant Kumar, Bhaskar Sherigar, Shubhash and a few other of our members who gave the voice over to the advertisements. There were many more, I guess. Likewise, our cultural committee, fundraising committee, executive committee for their ideas and planning, all ambassadors that constantly connect ATA to our members, the directors that guide us all throughout, etc. Like this, there were a lot of people that helped bring today's program to you. Please excuse me if we missed to acknowledge someone. Pukka year oridare. Niklen manta madapara apunde. Thank you all for watching the program today and wish for your continued patronage to ATA. ಬಲೆ ಮಾಂತರ್ಲ ಸೇರ್ತು ನಮ್ಮ ತುಳು ಭಾಷೆ ತುಳುನಾಡದ ಪೆರ್ಮೆ ಉರಿಪಾಕ ಪಸರಿಸಾಕ ಸೊಲ್ಮೆಲು. ಹಾಂ ಒಂಜಿಗಳಿಗೆ ಉಡುಪೆರೆ ಯಾನೇ ಮಲ್ತಿನ ಬೇಲೆ ಏದೇ ಎಡ್ಡಂಡ್ಲ ಯಾನ್ ಪಂಡೊಂಡೆ ಎಂಡ ಆ ಬೇಲೆಗೂ ಬೆಲೆ ಇಜ್ಜಿ ಈರು ಪನ್ಯ ಧನ್ಯವಾದಗೂ ಇರೆಗೆ ಧನ್ಯವಾದ ಪನ್ನರಾಪಜಿ ಇರೆಗೆ ಧನ್ಯವಾದ ಮಲ್ತನೈಕು ಧನ್ಯವಾದಗಳು. ಸೊಲ್ಮೆಲು ಪ್ರಕಾಶನ ಈರ್ನ ವೋಟ್ ಆಫ್ ಥ್ಯಾಂಕ್ಸ್ ಭಾರಿ ಸೊಕಾಣ ಓಲ್ಲಾ ಉಪ್ಲೆ ಇಂಚಲ ಇಪ್ಲೆ ಆಂಡ ತುಳುವೇರಾದ ಉಪ್ಲೆ ಅಂದು ಪನೊಂದು ಈ ಕಾರ್ಯಕ್ರಮ ಮುಕ್ತಾಯ ಮಲ್ಪುಗ ನಿಕುಲ್ ಮಾತೇರ್ನ ಪ್ರೋತ್ಸಾಹನೆಗೆ ಧನ್ಯವಾದ. ಅಮೇರಿಕಡೆ ಒಂಜಿ ತುಳುಕೂಟ ಒದಿತಂಡೆ ಅಖಿಲ ಅಮೇರಿಕ ತುಳುವೆರೆ ಕೂಟಂದೆ ಕಡಲ ದಾಟಿದ ಕಡಲ ಎರೆದ ಅಮೇರಿ ಕುಡಿತಿನ ತುಳುವ ಪೇಜೋ ಕುಳಿನ ಕನವುಂಜಿ ಕೂ